అది కాదు దాత వరపుతుంది ఇది దాదా వ్యాస్లిన్ పాడతాడు వ్యాస్లిన్ పాడాడు తారదల్ల ఓలు ఏరేగి ములేరు తెలిపారు నెయ్యితారా ఉండదు మా దాయికి పోనే అగులు ఇచ్చిరా భగవాన్ పే నీకు తిన్నారు ఎంకు తరకారి తింటారు ఎడ్డే కజిప్పు సరి అప్పు జగలి మంతుడా కదా అది మనము ఉంది తోటికి కిక్కాకుడా అందిరి కిక్కాకుడా అంది ఓ ಅಂದು ಗಾಡಿ ಹೊಡ್ನಾಗ ಹೆಂಗ ಕೂಡ ಶೀತಾಪ್ನ ಎತ್ತೊಂಡ ಎಂಚಿನ ಒಂಚು ಚೂರು ಕಮ್ಮಿ ಆಯ್ರಜ್ಜಿ ಮಾರ ಇತ್ತದ ಅಂಚನೆ ಉಂಡು ವಾತಾವರಣ ಬಲ್ಬು ಇಂಚು ಬಲ್ಬು ಆಯ್ತು ತಿಕ್ಕೊಡತ್ತೆ ಮೀಶೋಡು ಕೆಮನ್ ಫ್ಲಿಪ್ಕಾರ್ಟ್ ಅತ್ತು ಅವು ಅಂಗಡಿ ದೀಪೇರು ಅಕ್ಲು ಮಾನೆ ಮಂತಿತ್ತೇನೆ ಹಿಂಗ ಫ್ಯಾನ್ ಬೇರೆ ತಿಕ್ಕುಡು ಆನ್ಲೈನ್ ಹಾಯ್ ಹಾಯ್ ಹುಷಾರಿಜ್ಜಿ ತೆಮ್ಮ ಅಣ್ಣ ಸರ್ ಅವು ಇರೆ ಅಂಚಿಂಚಿ ರೋಲ್ ಒಂದು ಅವು ಅಂಚಿನ ತಿರ್ಗುದು ಇರೆ ಹಾಯ್ ಹಲೋ ಆಡ ಮನಸ್ಸು ಶೀತ ಶೀತ ಕುಡಿದಿಚ್ಚಿ ಅವೇನೆ ಕಣ್ಣ ಬದಿ ಓಡಿಯೇ ರಡ್ಡುಂಡೆ ಒಂದು ಜೂಲೈಗೆ ದಿ ಓಡಿಪಿದ್ದೆ ಅವಳು ತ್ರೆಡ್ಡಾ ನಾ ಒಂದು ಸಣ್ಣ ಒಂದು ಸಣ್ಣ ತರಕಾರಿ ಸಾಂಬಾರು ಎಂಗ್ಲೆ ಅವು ಅಕ್ಲಿಗೆ ನೇಯ್ತಾರೆ ಗೊಂಡು ಚುಕ್ಕ ಎಂಚ ಎಂಕ್ಲೆಲ್ಲ ಬರ್ಚಿ ಅಕ್ಲೆಲ್ಲ ಬರ್ಚಿ ಸಾಂಬಾರು ಶೀತ ಕಮ್ಮಿ ಆಯ್ತು ಜೀವನ ಕಾರಣ పొత్తుండే తోజుండి తోజుండి లైట్ అవు తోజుండి ఏరేగ్లా అంతే నిన్నోడు సారా ఇంకు కూరొట్టి ಫೇವ್ರೇಟ್ ಏನು ಕೂರೊಟ್ಟಿ ಫೇವ್ರೇಟ್ ಏನು ಈಗ ಈ ಶೀತ ಮತ್ತು ಬರ್ತಾರೆ ಜಪ್ಪುನಿ ತಿದ್ದು ಜಪ್ಪುನಿ ಹಿಂಗೆ ದಾದನ ಗೊತ್ತಿ ಹೌದು ಜಪ್ಪು ಲಿಂಬೆ ಭಾಜನ
ಹೌದಾದಿ ಎಲಿಯ ಅಂದಾದನ ಯಾನು ಫಂಕ್ಷನ್ ಫಂಕ್ಷನ್ ಇಲ್ಲ ಅಲ್ಲಿ ದಾದ ಬಂಡಿಜಲು ಫೋನ್ ಮಂತಿತ್ತೇರಿ ರಾಜಣ್ಣ ಪಾತೆರಂತ ಬಂಡಾಲ್ ಇತ್ತ ಬರ್ಪೇರಿಗೆ ಬಂಡಾಲ್ ಉಪ್ಪಿನಂಗಡಿ ಉಪ್ಪಿನಂಗಡಿ ಬಿಟ್ಟು ಹೋಯ್ದನ ದಾಯನ ಹೋಯ್ತ ಫಂಕ್ಷನ್ ಮದ್ಮೆದನ ಬರ್ತದೇನ ಕೋಡೆ ದಾಲ ಕೂಡ ನಿಂತಿಜಿ ಶಾರ್ಬಾರಿ ತಕೊಂಡ ಪೋದು ಬರ್ತೀನಿ ಇಲ್ಲ ಮನ್ಪೊಡು ಬಂದೇನಿ ಅವರ ಲೈವ್ ವರ್ಕ ಬಂದದ್ದು ಬೊಕ್ಕ ನಂಜಿ ಹೆನಸಿಜಲ್ಲ ಒಂಥರ ಮೈಂಡ್ ಸೈಜ್ ಹೊರ ತೋಜಿನ ఇంకి యూట్యూబ్లో ఛానల్ వచ్చి పంట డౌన్ అవుతుండత ఇంకో కోప వరుండే ఇంక వచ్చింది ఆండల తాಳ್ಮೆ ಕಳೆಯೋದಿಜಿ ತಾಳ್ಮೆ ಮೂಮೆಂಟ್ ಎಂಜಾಯ್ಮೆಂಟ್ ಮೊಬೈಲ್ ಹ್ಯಾಂಗ್ ಆಪಿನಿ ಸ್ಟಕ್ ಆಪಿನಿ ಐಕೆ ಇಂಕ ವೀಡಿಯೋ ಮನ್ಪೆರ ಆಪುಜಿ ವೀಡಿಯೋ ಮನ್ಪೆದ ಯೂಟ್ಯೂಬ್ ವೀಡಿಯೋ ವ್ಲಾಗ್ ಮನ್ಪೆರ ಆಪುಜಿ ಐಡಿ ಕಾರ್ಡ್ ಐಡಿ ಕಾರ್ಡ್ ನಮ್ಮನೆ ನಮ್ಮ ಬುಧವಾರ ಪ್ರಿಯಾಂಕಲ್ನ ಆವು ಪಾನ್ ಕಾರ್ಡ್ ಮಾತ್ರ ಇಂಚ ಅಮ್ಮನ ಅಪ್ಪನ ಕಾರ್ಡ್ ಪಾನ್ ಕಾರ್ಡ್ ಬರ್ಪು ನಮ್ಮ ಐಡಿ ಕಾರ್ಡ್ ಇಜ್ಜಿ ಎನ್ನ ಮಾತ್ರ ಎನ್ನ ಭಾರತಿ ಗಾನಿಗೆ ಬಂದುಂಡು ಎನ್ನ ಬುಧವಾರ ಪ್ರಾ ఆర్న ఓడిపోతున్న ఓటర్ ఐడిదా మా భారత్ ఓడిపోతున్నా హాయ్ శరత్ ఓకే ఏం చెల్లరు శోభా ఆ ఫంక్షన్ ఉల్లాలి హీర్ ఫంక్షన్ ఉల్లారు ದೇ నీ ఫేస్బుక్ దా ఇన్స్టాగ్రామ్ కూడా నెట్టిండు ఉల్లారా సందు ಪಕ್ಕಡೆ ಈಗೆಲ್ಲ ಮರ್ಲುಗಟ್ಟ ಬೇರು ಉಸ್ಸಾರುಲಕ ಈರೇನ್ ಚೊಲ್ಲರು ಇತ್ತದ ಒಂತೆ ಸಡನ್ ಶೀತ ಸ್ಟಾರ್ಟ್ ಆತು ನಿಂತು ಅಂತೆ ಲೈಟ್ ಆತು ಉಂಡು ಜಪ್ಪನ ಸೀನ್ ಉಂಡು ದೊಡ್ಡ ಧರ್ಮತ ಎದುರು ಬರ್ಪಿಚಿಯ ಒಂಥರ ಪಂಡ ಶೀತ ಹತ್ತಿಲಕ್ಕಾತಂದು ಕೋಲ್ಡ್ ಆತಂದು ಸರಿಜನ್ಲಕ್ಕಾತಂದು ಒಂದು ಟೆನ್ಷನ್ ಅದ ಗೊತ್ತಿದ್ದು ಬಂಡೆ ಪೂರ ಸರಿ ಜಂಚಾತಂದು ಹುಷಾರಿಜ್ಜಿ ಇವಾಗ ಶೀತ ಮುಂಕಟ್ಟೋದು ಟೆಂಕ್ ಸೆಕೆ ಪುರದೆ ಸೆಕೆ ಪುರು ಆದ ಮನಸ್ಸು ಮಾಡ್ತದೆ ಟ್ಯಾಬ್ಲೆಟ್ ಪಾಡ್ದೆ ಜಪ್ಪಲೆ ಟ್ಯಾಬ್ಲೆಟ್ ಇಜ್ಜಿ ಕಂದಿನ ಹೊರದ ಪೂರ ಹೆಂಗ ಶೀತ ಬರ್ತೇವೆ ದಿಂಜಿ ಹಿಂಗೆ ಶೀತ ಪೋತಿನಿಂದಿಜ್ಜಿ ಒಂಚೂರು ಕಮ್ಮಿ ಆದಿತ್ತು ಅಂತೆ ಒಂದು ಪಿದೆ ಬಯದ ಒಂದು ಗಾಳಿಗೆ ಇದಾದನ ಒಂಥರ ಚೇಂಜ್ ಆಗಿ ಇತ್ತೆ ಒಂತೆ ತರ ಕುತ್ತುರು ಕೆನ್ನಿ ಕುತ್ತುರು ಶೀತ ತೆಮ್ಮ ಈ ಕಾಸೆ ಜ್ವರ ಬರ್ತದೆ ಒಂದು ವಾರ ಜಪ್ಪುಡು ಮಾತಿಲ್ಲ ಹೆಂಗೆ ಜ್ವರ ಬರ್ಪುಜಿ ಹಿಂಗ ಆಸೆ ಜ್ವರ ಬರಡು ಬಂಡದು ಮೆಲ್ಲ ಪಾಡು ರಾತ್ರಿ ಇಂಚ ಫ್ಯಾನ್ ಪಾಡ್ಬೇಡ ಸೆಕೆ ಪುಡು ಎಂಕಿಜಿದ ಎಂಕಲ್ಲ ನಾಲಿಟ್ಟು ಮೆಲ್ಲ ಉಂಡು ಫ್ಯಾನ್ ಓಡು ಅಕ್ಕ ಎಂಜಿನ ಆಸೆ
ಅವನ್ಯಾಸ ಹೆಂಗೆ ಜ್ವರ ಬೈದಿನಿ ಅಜ್ಜಿ ಇದುಂಟಲ್ಲ ಒಂಜಿ ದಿನ ಜ್ವರ ಬೈಜಿ ಜ್ವರ ಬರೋಡು ನರಮನೆ ಕೊಂಚ ಜ್ವರ ಬರೋಡಿಗೆ ಎನ್ನ ಆಸೆ ಡಿಫ್ರೆಂಟ್ ದಾಯಿವರ ಅಂದು ಸತ್ಯ ಇಂಕ ಆಸೆ ಸತ್ಯ ಆಸೆ ಆಗಿಲ್ಲ ಅದನ್ನು ಗೊತ್ತಿಜ್ಜಿ ಜ್ವರ ಬರೋಡು ಜೊಪ್ಪೊಡಿಯಾನು ಜ್ವರ ಬಂದ್ರೆ ಮರದ ಅನಿಸಿ ಬಂದ್ರ ಜೊಪ್ಪೊಡು ಮಾತ್ರ ಜ್ವರ ಬರ್ಪು ಮಾರ ಜ್ವರ ಇಂಕ ಶೀತಲ ತೆಮ್ಮ ಅವೇ ಬರ್ಪಿದ್ದು ಕಿರಿಕಿರಿ ఇది ముట్టాను ఇంక జ్వర ఎంచుండు బండి నేను ಗೊತ್ತಿಚ್ಚಿ ಶೀತ ತೆಮ್ಮ ಓಕೆ ಗೊತ್ತುಂಡು ಜ್ವರ ಬದಲು ಗೊತ್ತಿಚ್ಚಿ ಗೊತ್ತುಬೋದು ಅಂದು ಸತ್ಯ ಜ್ಞಾಪಚಿ ಸರಿ ಕೋಲ್ಡ್ ಬರೋಡು ಗಡಿ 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 ಶೀತಾಡ ಕೋಲ್ಡ್ ಬರೋಡು ಎಣ್ಣೆದ ತಿನ್ನೋಡು ಗಡಿ ಗಡಿ ಒಂಚೂರು ಜ್ವರಟು ಚೊಪ್ಪನ ಅಂಜ ಒಂಜಿ ಸರ್ತಿ ಒಂಚರಿ ಜ್ವರ ಬತ್ತಿತ್ತಿನ ಇಜ್ಜಿ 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 ಪಂಡದು ಬತ್ತಿನ ಜ್ವರ ಉಂಡದ ಪೋರೆಗೆ ಇಜ್ಜಿ ಎಂಚಿನ ಮಂದ್ರ ಜ್ವರ ಹೋಗುಜಿ ಪಂಡ ಅಂಚೆತ್ತಿನ ಜ್ವರ ಮರ್ದಗಂಧನ ಬರ ಕಮ್ಮಿ ಇತ್ತಿಜ್ಜಿ ಅಂಚ ಇಡು ನಂಬರ್ ಜಾತಿಗೆನಾ ತಾಯಿಗಿರಿಗೆ ಐಟ್ ಇಜ್ಜಿರಡಾ ಐಟ್ ಇರು 2 ಮಂದಿ ಜರ ಉಂಡತೆ ಏರ್ನ ವಾಟ್ಸಪ್ಗೆ 2 ಮಂದಿ ಪುಡ್ ಬಂಡದ ಇಜ್ಜಿ ಇರು ಇಂಚ ಕಾಂಟ್ಯಾಕ್ಟ್ 2 ಮಂದಿ ಜರ ಅತ್ತಿಗೆನ ಪುದರ್ ಬಾರ್ದು ಜರ ವಾಟ್ಸಪ್ ನಾಡ್ಲಿ ಎಂಗುಲೇ ಪುರ ಬರ್ಪಿನಿ ಪಂಡ ಟೆನ್ಷನ್ ಆಪು ಹೆಂಗ ಆಸೆ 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 ಫಂಕ್ಷನ್ ಇಲ್ಲ ಅಲ್ಲಿಗೆ ಶುಭ ಇತ್ತೆ ವಾಟ್ಸಪ್ ಆಯ್ಬೇಕ ಅನಸಾಂಡ ಟಿಕ್ಕಾಡೆ ಕನ್ನಡ ಬಂದಾರ ಅರೆಗ್ಲ ಬಂತು ಕೊರ್ತುಡು ಕನ್ನಡ ಅರೆಗ್ಲ ಕನ್ನಡ ಬಂತು ಕೊರ್ತುಡಿ ಅವಾಗ ಕನ್ನಡ ವಾಟ್ಸಪ್ ಲೈನ್ ಬರ ಬರ್ಪೇರು ಹರ್ ತೂಪೇರಿ ಲೈವ್ ಲೈವ್ ತೂಪೇರಿಗೆ ವಿಡಿಯೋ ತೂಪುರ್ಗೆ ಪಂಡೇರು ಯಾಕಲ್ಲ ತೂ ಒಂದು ಪ್ಯಾನ್ ಒಂದು ಇದು ಮತ್ತೆ ಪೆದುರ ಮೇಲೆ ಬೇರೆ ಅವಳುಗಳೊಂದು ಮೆಸೇಜ್ ಬಂತು ನಾನು ಅಲ್ಲ ನೆಟ್ ಬತ್ತನ ಮೆಸೇಜ್ ಮೇಲೆ ಬರ ಗೊತ್ತಿಲ್ಲ ಜನಕ್ಕೆ ಏನು ಬೇರೆ ದಾದ ಮಾಡ್ಕೊಂಡು ತುಯ್ಯರೆ ರಾಡಿಟಿಕ್ ಊರ್ನೆ ರಾಡಿಟಿಕ್ ಸಿಕ್ಕಿಬೋದಲ್ಲ ಮನಸಾದ ಒಂದು ಮನಸಾದ ಅಂದು ಸಿಕ್ಕೆ ಚಂಡಿ ಸಿಕ್ಕೆ ಒಂದು ಸಾಂಡ ಅವು ಕನ್ನಡದ ರಾಜಣ್ಣ ಕನ್ನಡದ ಆ್ಯಪ್ ಉಂಡು ಆ್ಯಪ್ ಉಂಡು ಅಂದು ಆಟ
దాదా పోపుడు ఆట ఆట ఉండేవాళ్ళు శోభకు తూపేరే తూపేరే itu baidala itu baidala ಎಲ್ಲಿ ಚಿರತೆ ವನಿತಾ itu baidala ಒಂದು ಅರ್ಧ ಗಂಟೆ ಉಂಟು ವನಿತಾ ವನಿತಾ ಅರ್ಧ ಗಂಟೆ ಉಂಟು ಇಂಚೆನೆ ಬಕ ಪೂಪ ಜನ ಇಜ್ಜನ ಪೂಪಡ ಬರ್ಪು ಜನ ಇಕ್ಕಿ ಡೇ ತೂಕ ದಾದಾ అది పెంచిన ఒక ఇటు వైదల పాస్వాన్ ತುಯರೆ ತುಯರೆ ಮುದು ಜಾವು ನನ್ನ ಫೋನ್ ಆನ್ಲೈನ್ ಇದ್ದೇನೆ ಏದು ಗಂಟೆ ಹೊತ್ತು ಹೋಗ್ತಿನಾರು ಆನ್ಲೈನ್ ಇದು ಬರೋ ಇರ್ತೀಯಾರೆ ಇದೇ ಮಿಕ್ಸ್ ಆಯ್ತು ಅವರು ರಾಮುವರೆ 5 ఒక రాణి జిన్ని 5 ఒక ಚಾಯ್ಸ್ 3 ಚಾಯ್ಸ್ ಪೂರ ಬೇಕಲ್ಲ ಉಂಟು ಒಂದು ಅಮ್ಮ ಕೊಡ್ತೀನಿ ಅಂದು ಬೊಕ್ಕ ಪೋಲೆ ಅಂದು ಮನೆ ತಾಯಿ ಬೊಕ್ಕ ಪೋಪನೆ ಅಂಜೀಗ ಅಂತ ಬೊಕ್ಕ ಪೋಪೆ ಬತ್ತಿಲ ಕನ ಕೊಯರ ಬರಲಿ ಆತ ಗಂಟೆ 15 ನಿಮಿಷ ಅయింది ಅಂಜಿ 10 ಗಂಟೆ ಎಫೋಡಿ ಹಚ್ಚಿ ಅಮ್ಮ ಉಳ್ಳೆ ಬೈದಿ ಉಳ್ಳೆ ಅಮ್ಮ ನಾನು ಅಮ್ಮ ನಾನು ಅಮ್ಮ ನಾನು ಅಮ್ಮನವರು ಉಳ್ಳೆ ಎಲ್ಲ ಮಾಡಿ ಪಾಸ್ವರ್ಡ್ ಜರ್ಲ ನಾನು ಅಮ್ಮನವರು ಅವು ಮೆಲ್ಲ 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 ಬರೋಣ ಮೆಲ್ಲ ಭಾಷಣ ನಾನು ಅಮ್ಮನ ತುಯೇರೆ ಅಮ್ಮನ ಹೊರಳೆ ತುಯೇರೆ ಪಚ್ಚರಾಟಿ ಬಿಡುದ್ರೆ ಹೌದಾನಲ್ಲ ಆನ್ಸರ್ ಇಜ್ಜಿ ಟೈಪಿಂಗ್ ಇಜ್ಜ ಅಂದರ್ನ ಅದೇ ಬೋನ ಕಾಸು ಕೊಡು ಬಜ್ಜು ಎಲ್ಲ ಬಜ್ಜಿ ಆಮೇಲೆ ಪೋಬತ್ತ ಕಾರ್ ಬತ್ತು ನಮ್ಮ ಕೊಂಡ ಕಾರ್ ಬತ್ತರ ಪೇರು ಮಾತ ಅದರ ಊದು ಎಲ್ಲ ಬರೋಡು ಕೋಡೆ ಮಂಡೆ ಸಾಕಿ ಇಪ್ಪಲ್ಲ ಕಾರ್ ಬತ್ತರ ಅರ್ಜಿ ಕೊಡ್ತಾನೆ ಇದ್ದಾರೆ ಫಸ್ಟ್ ಆಯ್ತಾ ಬರ್ನೇ ಸರ್ತಿ ಅವೇ ಖಂಡಿತ ಬೇಗ ಫಸ್ಟ್ ಅವಾಗ ಬೋಳದ ಈ 5 ಗಂಟೆ ಬೇರೆ ಅಂದ ಬೇಗ ಆಗ್ಬಿಡು ಬಕ್ಕ ಬಾರ ಪಾಡ್ರ ಆಗ್ಬಿಡಿ ಹೆಣ್ಣು ಕಲನ ಬೋಳು ಕಾಸು ಮತ್ತೆ ಕಾರ್ ಬತ್ತೇರ ಅದು ಬರ್ಬಿಡಿ ನಮ್ಮಲ್ಲ ಮುಕ್ಕಾಲಿಚ್ಚಿ ಆ ಬತ್ತೇರಿ ಕಾಡ ಬಾಳೆ ಬೇಗ ಸಾಧ್ಯ
ಯಾನು ಅಮ್ಮನ ಅವಳು ಆ್ಯಡ್ ಸ್ಟಿಕ್ಕರ್ ಹಾಂ ಯಾನು ಅಮ್ಮನ ಅವಳು ನಿನ್ನಮ್ಮ ಯಾನು ಭಾರತಿನವರುಳ್ಳ ಅವನು ಕರೆಕ್ಟ್ ಬರ್ತದೆ ನಾನು ಭಾರತಿನ ಅವಳು ಉಳ್ಳವೈತಿ ಭಾರತಿನ ಅಲ್ಪ ಉಲ್ಲ ಬಲ್ಲೆ ಭಾರತಿನ ಉಲ್ಲ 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 ಎಂದು ಬಲ್ಲೆ ನಾನು ಭಾರತಿನ ಉಳ್ಳ ಉಲ್ಲ ಸೋಬಕ್ಕ ದಾದ ಕತ್ತಲೆ ಕತ್ತಲೆ ಫುಲ್ಲು ಯಾನ್ ಕತ್ತಲೆ ಕತ್ತಲೆ ಮದ್ದಿದ್ಯಾ ಶ್ರೀತಾದ್ರದ ಮುಂಚ ಏನಿಜ್ಜರೆ ಯಾನ್ ಕತ್ತಲೆ ಕತ್ತಲೆ ಗುಲ್ದೀನಿ ಇವಾಗ ದಾದ ಬಂದು ಶೋಭಜ್ಜ ಶೋಭಾ ಫಂಕ್ಷನ್ ಗೊತ್ತಲ್ಗೆ ಶೋಭಾ ಫಂಕ್ಷನ್ ಗೊತ್ತಲ್ಲು ಶೋಭಕ್ಕ ಒಳ್ಳೆಯದು ಫಂಕ್ಷನ್ ಗೊತ್ತಲ್ಲ ಉಪ್ಪಿನಂಗಡಿ ಫಂಕ್ಷನ್ಗೆ ವನಸರು ಇಲ್ಲ ಅಲ್ವ ವನಸ್ ಅಂತಂದ್ರೆ ಅಮಾಸೆಗೆ ಪುಣ್ಯಮೆಗೆ ಬರ್ಪಣಿ ಅಮಾಸೆಗೆ ಗೊರ ಪುಣ್ಯಮ ಗೊರ ಬದುಕೇನು ಅವ ಯಾನ್ ಮಾತ್ರ ಈ ಏಪಲ ಒಂಜಿ ದಿನ ಕೇಂದರ ನನ್ನ ಸೋಬಕ చూడవు ఎంకులు కీనువ అక్క సిప్పుదారి అందు సిప్పుదారి అందుకు ఏమి ఉంది
ಅನ್ನ ತಂಗಿ ಆತ ತೂವರೆಗೆ ಅನ್ನ ತಂಗಿ ತೂವರೆಗೆ ಬಾತ ಅವರಿಗೆ ಬಾತಂಗಿ ಅನ್ನ ತಂಗಿ ಅತ್ತು ಅಜ್ಜಿ ಐಡಿಡು ಉಂಡಿ ಅಜ್ಜಿ ಐಡಿಡ್ಜ ಅಂದಿತ್ತು ಬೈದು ಎಂಕಿ ಇನ್ನ ಅನ್ನ ಅಪ್ಪನ अपने एज आती जी शोभा का जस्ट 27 वनित कदाद कजिपू तम्मलत्त अन्नलत्त कोरी रोटिಗೆ ಶೋಭಗ ದಾದಾ ಕೋರಿ ರೊಟ್ಟಿ ಸಂತೆ ಬಾರೆ ಕಿರಿಕಿರಿ ಈ ತೆಮ್ಮ ಬೇರೆ ತರಬೇನೆ ಕೃಷಿ ಬೊಕ್ಕ ದೀಪತೆ ಬೇತೆ ದಾಲತ್ ಕ್ರಶ ಕೃಷಿ ಶೋಭನ ಕೃಷಿಗೆ ಮಟನ್ಗೆ ಹಿಂಗೆ ತರಕಾರಿ ಮೇಲೆ ಅಂಚನ ಒಂದು ಹಿಂಗೊಂಥರ ಮೈಂಡ್ ಸರಿ ಚೆಲ್ಲಗಾತು ತರಕಾರಿ ಮಟನ್ ಸೂಪರ್ ಓಲ ಅವಲ್ಲ ಚೀನಡುಲ್ಲನ ಊರು ಬತ್ತಾಡ ಚಿಪ್ಪು ಏರಿಗ ಆಯ್ಗ ನೆತ್ತ ಕಾವ್ಯ ಪೊಪ್ಪಲತೆ ಆಯ್ತಾ ಬರೀಟ್ ಒಂಜಿ ಫ್ರೂಟ್ಸ್ದ ಮಾತುಂಡು ಆಯ್ತಾ ಅಂದರೆ ಅಂಜಿ ಕಂಪ್ಯೂಟರ್ಡ್ ಲೆಕ್ಕ ತೆಪ್ಪರೆ ಬತ್ತಿನ ಲೋಡ್ ದಬ್ಬರ ಅವೇ ಬರೋದೆಪ್ಪು ಗಾಂಡ ಮುಟ್ಟದ ಕೋರಿ ಪುಳ್ಳಿ ಮುಂಚಿ ತಿಂದರ ಮೂಕುರ ದಾದೆ ಜಪ್ಪರೇಜ್ ಹಾಕ್ಲಿಗೆ ಆಕಳಿಗೆ ಕಾಂಡೇನೆ ಇಲ್ಲಡ ಬರ್ತದೆ ಜಪ್ಪುದು ಇಂಡಿಯಾ ಬರೋದಿಲ್ಲ ನೆಕ್ಸ್ಟ್ ಪೋರ್ಟ್ ಕೊಚ್ಚಿ ರಾಗಿ ಮುದ್ದೆ ಜೋಳ ಮುದ್ದೆ ನೋಡು ನೈಟು ವನಿತ ಪೋಯ್ನಾ ఉల్ల ఇంక రెడ్డిషన్ ఎంత వచ్చిపోనియా ఏర్లు ఇచ్చారు అందు వనిత ఏర్లు ఇచ్చారు పగేలకి బరకమన్నాక పగేడు ఇంక పుస్తక పూజ ఇన్న ఉండని దాదా తాగు పోపును ఆటగా హీనా హాయ్
హనీ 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 హాయ్ ఎంచొల్లరు వనితక్క అనుల్లే అక్క లైక్ డన్ థ్యాంక్ యూ ఈయన సారీ అని ಥ್ಯಾಂಕ್ ಯು ಅನಿ ಹುಷಾರಿಲ್ಲ ತಲೆನೋವು ಶೀತ ಏಲಿಜ್ಜೇರು ಎಲ್ಲ ಪ್ರಕಾಶ್ ಬತ್ತೇರು ಎಲ್ಲೋ ಈರು ಪಾತೇರು ಜರ್ ಏರು ಪಾತೇರು ಜೇರು ಪ್ರಕಾಶ್ ಅನ್ನ ಇದನ್ನ ಅಕೌಂಟ್ ಪೋದು ಫಾಲೋ ಮಲ್ಪಲೆ ಹೌದಾ ನೀವು ಹೇಗಿದ್ದೀರಾ? ನಾನು ಅದೇ ಕೋಲ್ಡ್ ಆಗಿದೆ, ಸ್ವಲ್ಪ ಶೀತ ಆಗಿದೆ, ತಲೆನೋವು ಕೋಲ್ಡ್ ಆಗಿದೆ, ಇದ್ದೇನೆ ಹಾಗೇನೆ. ಯಾನು ಶೋಭಕ್ಕದ ಮಾತ್ರ ಪಾತೆರುಡಿ ಅಂದಿಯಾ ವನಿತಾ ಆಡ ಪಾತೆರ್ನ ಬರ್ತಿ ಸೋಬಾಡನ ಪಾತೆರ ನಮ್ಮ ಪಾತೆರ್ಗ ಬಟ್ ಆರೇಡ ಪಾತೆರ್ಜಿ ಇದು ಎರಡನೇ ಪಾತೆರ ಎಂಗೆಲ್ಲ ಪಾತೆರುಚಿ ಎಲ್ಲೋ ವನಿತಾ ಅಂದ ತಮ್ಮಯ್ಯ ನನ್ನ ವನಿತಕ್ಕನ ಪಾತೆರೋಡು ಬೊರ್ಚಿ ವನಿತ ಪಾತೆರೋಡು ಚವ ಆಯ್ ವನಿತ ಪಾತೆರ್ಚಿ ಆಯ್ಗೆ ಬೋಡನಾಗ ಬೊಡ್ಚನಾಗ ಇಂಚಿಗರು ಪಾತೆರ ಬಿಡ್ಚಿ ಮನಿ ಪೂಜ ಆಯ್ನತಿಗೆ ಪಾತೆ ಅಲ್ಡಂಡೆ ಪಾತೆರಡು ಸೊಬಕ್ಕೆ ಫುಲ್ ಅವಾಯ್ಡ್ ಮಲ್ಪುನ್ ಮಾರ್ರೆ ಮೋಕೆಜ್ಜಿ ಬೊಡ್ಚಿ ಮಾರ್ರೆ ಟೋಲ್ ಸಡ್ಡ ಅಮಾಸೆಗೆ ಪುನ್ನಮಿಗೆ ಬರ್ಪುನಿ ಅಮಾಸೆ ಪುನ್ನಮ ಗೊರ ಬರ್ಪುನಿಗೆ ಅವರೇ ನಾನು ಅವರದ್ದು ಇದಕ್ಕೆ ಕುಡ್ಲ ಮಂಗಳೂರು ಬಂಡಿ ಹೋಗಿದ್ದೆ ಲೈವ್ಗೆ. ಆವಾಗ ಮೆಸೇಜ್ ಆಗ್ತದೆ, ಅವರ ಗಾಡಿಯಲ್ಲಿ ಹೋಗ್ತಾ ಇರ್ತಾರೆ. ಹಾಯ್ ಅಧ್ಯಕ್ಷರು, ഞാൻ പാത്തേർച്ച് പായന് പാത്തേരാണ് എങ്ങളെ പാത്തേരന ആപ്പ് ജയകു ಎಂಚು ತೆಮ್ಮ ಶೀತ ತರೆ ಬಿಟ್ಟು ಎಂಕ್ ನೈಸಿ ಪರ್ದು ಸಾಕಾಪುಲಿ ವನಿತ ನೈಸಿ ಪರ್ಪೆತೇನು ನೈಸಿ ಪರ್ದು ಹೊರ ಮಾತ್ರ ಬೊಕ್ಕ ಕೂಡ ಸ್ಟಾರ್ಟ್ ಆಪು ಅನ್ನಕ್ಕೆ ದಾದ ಕಜಿಪು ತರೆ ಕುತ್ತುಲು ಅವು ಶೀತ ಎಂಚಿನ ಶೀತ ಕಮ್ಮಿ ಏನು ಕಾಪರ್ ಪುಂಡ ಅಬ್ಬಾ ನನ್ನ ಸೋಬಕ್ಕದು ಬೋರ್ಡಂದು ಡೈಲಿ ಬರ್ಪೆ ಆರು ಇಂಡೈರೆಕ್ಟ್ ಅದು ಎಂಡ ಡೈಲಿ ಬರ್ರೆ ಬಂಡಿನ ನಿಗಲಿ ಗೊತ್ತಾ ಅಪ್ಪಜಿ ಅರ್ನ ಮೋಕೆ ಉಂಡು ಅಕ್ಕಿ ಬಂಡಿನದ ಬಲ ಬಂಡದು ವನಿತಾ ವನಸ ಅಂಡದ ಅದೇ ಕಜಿಪು ಇಂಕ್ ಮಟನ್ ನಿಕ್ ಮಟನ ಇಂಕ್ ತೌತೆ ಬದನೆ ತುಗುಸಲೈ ಬಟಾಟೆ ಕ್ಯಾರೆಟು ಮೂಲಂಗಿ ತರಕಾರಿ ಭಾರತಿ ದಾದಾ ಕಜಿಪು ಸಾಂಬಾರ್ ತರಕಾರಿ ಸಾಂಬಾರ್ ಅಲ್ಲಿಗೆ ವನಿತಾಗ ಕೋರೊಟ್ಟಿಗೆ ಲೈಕ್ ಡಾನ್ ಉಮೇಶ್ ಗೌಡ ಓಲರ್ ಮಾರ್ರೆ ಇರಿನಿ ಅಂದಿ ಇನ್ನು ಲೈವ್ ದಿಕ್ಕಿ ಶಂಕ್ ಇದು ಬೈಜಾರ ಲೈವ್ಗೋ ಲೈಕ್ ಡಾನ್ ಥ್ಯಾಂಕ್ ಯು ಉಮೇಶ್ ಗೌಡ. ಹೆಲೋ ಶೋಭಾ ಈ ಜನ ಅಪೂರ್ವ ಏರು ಉಮೇಶ ಆರು ಜನ ಅಪೂರ್ವ ಆರ ಹತ್ತಿದ ಪೂ ಅದು ಬೋತೇರು ಉಮೇಶ್ ಹತ್ತಿದ ಪೂ ಆತೇರು ಗಮ್ಮತ್ತು ಬರೋಡ ವನಿತ ಬರೋಡಗೆ ಶೋಭಕ್ಕ ಈ ಭಾರತಕ್ಕೂ ಏಜಾತ್ 45 ಕಾಲಿಪ್ಪಲಿ 46 ಪಪ್ಪಗಾತಿಂದ ದೀಪೆ ಕುಸು ತರ್ತು ಪಾಟ್ರುಂಡು ಈ ಭಾರತಿಗೆ ಲೈವ್ಗೆ ಬರಿಯರ ರೋಗ ನೀ ಬರ್ತಿ ಕೋಡೆಯನು ಲೈವ್ ಬೈಜಿ ಯಾನಿರೇನು ತೂಯೆ ಗೊತ್ತಾನೆ ಕೋಡೆ ಬಗ್ಗೆ ಯಾನ್ ಇತ್ತಿಜಿ ಕಾಂಡೆ ಅಂಕಲ ಅಕ್ಕನ ಮಗನಕಲು ಬೋಂದಿಳ್ಳು ಸ್ವಾಮಿ ಬಾರ್ದಿತ್ತೇರು ಅಕ್ಕಲು ಕೋಯರ ಚಾಡೆ ಪೋಯಿನಿ ಅಂತ ಚಾಡೆ ಪೋದಿತ್ತೆ ಎನ್ನ ಪೊಪ್ಪಗು ಪರಬೇನಾ
ಅನ್ನ ಬಾಯಿ ಒಲೆರು ಆರು ಒಲೆರು ಗೊತ್ತಿ ಬರುವೆರು ಯಾನೇ ಆಂಟಿ ಪನ್ಪನಿ ಕೋಡೆ ಇಜ್ಜಿ ಇಜ್ಜಿ ಯಾನ್ ಕೋಡೆ ಇತ್ತಿಜ್ಜಿಯ ಕೋಡೆ ಗಿಡ ಪೈರೆತ್ತಿನ ಶಬರಿಮಲೆ ಪೈರೆತ್ತಿನ ಅಕ್ಕನ ಜೋಕುಲು ಪಾರ್ದಿತ್ತೇರು ಅಂಚೆ ಪೋದಿತ್ತೆ ಆರು ಬಾಲೆಗೆ ಬಾಲೆ ಉಂಡು ಹೋಗೋತ್ರ ನೀಕು ಬಾಲೆ ಉಂಡು ఆంటీల లెప్పులే సూంటీల లెప్పులే ఇంక అక్క ఉండు అಲ್ಲಿಗೆ ಉಪ್ಪತ್ತರ ಡ್ಯಾಂಡ್ ಪಗು ಪಗು ಅಜ್ಪಾವ್ ಆತ ಹಾಂ ಸರಿ ಏಪ್ಪ ಹೊರ ಹೋದೆ ಹಿಂಗೆಲ್ಲ ಕರೆಗೆ ಹೊರ ಹೋರ ಸರಿ ಮನ್ಕೊಡ ಪ್ರಸಾದ ಮಾತಕ ಅಂದನಿ ಪ್ರಸಾದ ಮಾತ ಸರೀಟವರ ಕೇಂದವರ ತೂಡು ಅಲ್ಪ ಪಾಡ್ಲ ಉಂಡ ಪಂಡದು ಅವೇನು ಪೂರ ಗೊತ್ತಿಜ್ಜ ಹಾಂ యక్షగానడుల్ల మీరు వీడియోగ్రాఫీ యక్షగాన పోతారా వీడియోగ్రాఫీ శోభక్క బాలే అంది అబ్బా ಭಾರತಕ್ಕ ಈರು ಗಡಿ ಶೋಭಾಕ್ಕಗ್ ಬಾಲೆ ಉಂಡು ಪಂದು ಏನನ್ನು ಎಮೋಷನಲ್ ಅದು ಡ್ಯಾಮೇಜ್ ಮಲ್ಪಡ್ಚಿ ಮಾರೆ ಅತ್ತೆ ನಾನು ಇತ್ತಿನೇನೆ ಪಂಡಿನ ಮಾರಯ್ಯ ಅಲ್ಲೇ ಬಾಲುಂಡು LKG ಓಪಿನ ಬಾಲುಂಡು ನಾನು ಮಗಿ ಉಳ್ಳೆ ಗೊತ್ತುಂಡಾ ಅನ್ನೊನ್ನೆ ಒಲ್ಲೇರಿ ಇರು ಗ್ಲಾಸ್ ಪತ್ತಂಗೆ ಕಾತುಕೊಳ್ತಾರ ಅನ್ನೊನ್ನೆ ಒಲ್ಲೇರು ಬರ್ವೇರು ಪೇಪರ್ ಫೈಲ್ ಬರ್ಯಾರ அண்ணையா ஆறு மாளுள்ளேரு ஏறு மாளுப்பு மாளேருப்பு போயிட்டு இல்லேரு please this is to health alcohol ಬರೋದಕ್ಕ ಪ್ರಾಬ್ಲಮ್ ಸಾಲ್ವ್ ಅಂಡ ಇಜ್ಜಿಯ ಶೋಭಾ ಎಂಕ್ ಅವೇ ಮಂಡೆ ಬೆಚ್ಚ ಎಂಕ್ ಇಂದೆ ತನೋಡ ಎಂಕ್ ನೆತ್ ಈ ಯೂಟ್ಯೂಬ್ಗೆ ಎಂಕ್ ತನಕ ಬರ ಒಂದು ಇಜ್ಜಿ ಎಂಕ್ ಒರ್ಚಿಂದೆ ತರೆಲ್ಲ ಒಂದು ಸೈಡ್ ಕೂತುನು ಎನ್ನನಗ ಮಸ್ತ್ ಟೆನ್ಷನ್ ಪರ್ಪುನಕ್ಲೆ ತೂವರ ಅಪ್ಪಜಿ ಎಂಕ್ಲ ಆಪುಜಿ ಪರ್ಪುನಕ್ಲೆ ತೂಂಡ ಆಯ್ಕೆ ಪರ್ಪುನಕ್ಲೆ ತೂಂಡ ಆಪುಜಿ ಪರೋಲಿ ಎಡ್ಡೆ ತೂವರ್ಚಿ ಬರ್ಲಿ ಪಾತಿರ್ಲಿ ಅಂದವಿ ತೂವರ್ಚಿ ಹಾಂ ಆರ್ ಕಾಂಡೆ ಬೋದು ಓಡವ ಬಿನಿ ಅಂದ್ ಕಾಂಡೆ ಬಿನಿ ಏರಿ ಹಾ ದಾದೆ ಓದಿಕ್ಕಿದೆಯೇ
ಹಾಂ ಅಂದೆ ಎಂಚಿನೇ ಓಮಲಿ ಮಾರ್ಯಾರು ನಸೀಬ್ ಬೋಡಿಯ ಕಾಸಿತ್ತಿನಕ್ಲೆ ಬೊಕಲ ಬೊಕಲ ತಿಕ್ಕೊಂದು ಅವೇ ಆಂಡಲ ಒಂಜಿ ಶಿ ನಸೀಬಿಯೇ ಎಂಕಲೆ ನಸೀಬಿಜ್ಜಿ ಎಂಕಲು ಇಂಚೆನೆ ಕುಲೊಂದು ಗೋರು ಐಕೆ ಪಂಪಿನ ಜಾಸ್ತಿ ದೇವೇರೆ ಕೈ ಮುಗ್ಗೆರ ಬಲ್ಲಿ ಜಾಸ್ತಿ ನಂಬರ ಬಲ್ಲಿ ತಯದ್ದು ದೇವೇರು ಜಾಸ್ತಿ ಗುಂಡಿಗೆ ಬಾಡ್ನು ಮಿತ್ತು ತೆರ್ಪು ಸೇರ್ ನಮ್ಮನ್ ದಾದಾ ಯಾನ್ ಐಕೆ ದೇವೇರನೆ ಬಿಡ್ದುಡ್ತೀನಿ ಹಾಂ ಅಮ್ಮೆಡೆ ಪಂತೆ ಬಾರು ಮಾರ್ದು ಮಲ್ಪದೆ ಸೋಬಕ್ಕ ಬಂಡ ಮುಗಿಂಡು ಪರ್ಪನಕ್ಕರೆ ಎಂತುವರೆ ಅಪ್ಪುಜಿ ಪರ್ರೆಗಾಪುಡ ಅಮ್ಮೆರ್ ಬಂಡಿ ಎನ್ನ ಬೋಡಾಂಡ ಬುಡ್ಪೆ ಬಾರು ಬಿಡ್ಪುಜಿ ಬಂದು ನಿನ್ನೊಂದು ಬೋಡ ಬಿಡ್ಪೆ ಬಾರು ಬಿಡ್ಪುಜಿ ಅಮ್ಮೇರು ಬಂಡಿ ಅಮ್ಮೇರು ಕರೆಕ್ಟ್ ಬಂಡಿರು ಮಾತ್ರ ದೀಪಕ್ ದೀಪು ಎನ್ನ ಇನ್ಸ್ಟಾ ಉಲ ಇಜ್ಜಿ ಎನ್ನ ಕುಸಲ್ಡ್ ಲೈವ್ ಲ ಬರ್ರ ಇಜ್ಜಿ ದಾಯಗ್ ಎನ್ನ ಇನ್ಸ್ಟಾ ಉಲ ಇಜ್ಜಿ ನಾ ಕುಸಲ್ಡ್ ಲೈವ್ ಲ ಬರ್ರ ಇಜ್ಜಿ ದಾಯ ಬರ್ಪು ನೋಡ್ಚಿ ದಯಂದ್ ಬಂಗೇರ ಹಾಯ್ ನಾನು ಪೂರ್ಣಿ ಅಕ್ಕನ ಲೈವ್ ಇತ್ತೆಲ್ಲ ಉಳ್ಳೇರು ಲೈವ್ ಅಂದ ಅವಲಿ ಮಾರ್ರೆ ಏರ್ ಪರ್ಪೇರು ಅಲ್ಲೇ ಮ್ಯಾಟ್ರಿಮನಿ ಬತ್ತನು ಪೋಯರು ಏನು ಅನ್ನೆ ಬತ್ತಿತ್ತೇರು ಅಂಜಾರ್ಡ ಪಾತ್ರ ಅಂತ ಬೇರೆ ಆವಲ್ಲದೆ ಶೋಭಾ ಅಕ್ಲೆಗೊಂತೆ ಪೊರ್ತು ಉಂತೆರದಾನೆ ನಾನು ನಿಗಲ್ನ ಮರ್ಲುಡು ಇಜ್ಜವೆ ಓಲ ಬರಡೆ ಇಂಕ ದಾನಿ പൊന്നുണ്ട് അല്ല പൊന്നുണ്ടുಗೆ പൊന്നു പൊറിച്ചിಗೆ പൊന്നನ್ನು ಬಿಡಿಗೆ ದಯಾನಂದ ಬಂಗೇರ പൊന്നನ್ನು ಬಿಡ್ದಾನ್ പൊന്നു പൊറിച്ചിಗೆ ಕ್ಯಾನ್ಸಲ್ ಯಾಪ പൊന്നാതെ ಬರೋಡಿಗೆ ನನ್ನ ಕೈತಲ್ಲಿ ಸೈಲೆಂಟ್ಗೆ ಪೊನ್ನನೇಶ್ವರಪ್ಪನೇಜ್ ಬ್ರಹ್ಮಚಾರಿ ಅಪ್ಪನ ಬ್ರಹ್ಮಚಾರಿಗೆ ನನ್ನ ಪೊನ್ನಿಜ್ಜಿ ಓನ್ಲಿ ಬ್ರಹ್ಮಚಾರಿ ನನ್ನ ದಾದ ಎತ್ತನ್ನೆಲ್ಲ ಜಪ ಓಂ ಅವೇಡ್ ಜಪ ಮಾಡ್ಲ ಅರೆಗ್ ಗೌಡೆದಿ ಬುಡ್ಚಿಗೆ ಒವ್ವಾಂಡ ದಾನೆ ದಯಾನಂದ್ ಒವ್ವಾಡ ದಾನೆ ಎಂಕ್ ಜವಾಬ್ದಾರಿ ಉಂಡು ಇಲ್ಲದ ಬೊಕ ಆ ಜವಾಬ್ದಾರಿ ಬಿಡ್ದು ಮುಲ್ಬಾದದು ಪೊನ್ನುಕೇನೊಂದುಲ್ಲಾರತ ಎನ್ನ ಹಸ್ಬೆಂಡ್ ಬಂಗೇರ ಆಂಡದ ಅರ್ಜೋರುಲ್ಲೇರು ಹಸ್ಬೆಂಡ್ ಬಂಗೇರಿಗೆ ಏರ್ ಜೋರುಲ್ಲೇರು ಬಂಗೇರದ ಎಲ್ಲ ಬಂಗೇರ ಅಲ್ಲ ಅಂದು ಶೋಭನ ಕಣ್ಣನ್ನಿಲ್ಲೇರತ್ತ ಬಂಗೇರಗೆ ದೀಪು ಈ ಬಂಗೇರನ ಅಂಜಲಿ ಕಾಪುಜ ಮಿರ್ಚಿ
ಅಲ್ಲಿಗೆಲ್ಲ ಕಂಡನಿ ಬಂಡ ಮಸ್ತ್ ಇಷ್ಟಗೆ. ಎನ್ನ ಡೈಲಾಗ್ ಪಲ್ಲೆ ಕನ್ನಡ ಡೈಲಾಗ್. ಅವೇ ಬನ್ನತ್ತ ಯಾನ ಬಂಗೇರ ಈ ಬಂಗೇರಗೆ ಅತ ಶೋಭಾ ನಿಕ್ಕ ನಿನ್ನ ಕಂಡಂಡ ಮಸ್ತ್ ಮೋಕೆತ ಎಂಕ್ ದಾನಿ ನಿಗಡ ಅಂಚ ಪಾತೆರ್ರೆ ಬಂತಿಜಿ ಎಂಚ ಮಾರಯ ಎಂಚ ಬಂಗೇರದಕ್ಕಲು ಎಡ್ಡೆ ಮನಸ್ದಕ್ಕಲು ಫ್ಯಾಮಿಲಿ ಮ್ಯಾನ್. ಶೋಭಾಗಲ್ನ ಕಂಡನಿ ಬಂಡ ಮಸ್ತ್ ಇಷ್ಟಗೆ ಅತ ಶೋಭಾ ಪಂತೆ ಇಷ್ಟ ಮಲ್ತದ ಕೊರ್ಲೆಂದು ಡೌಟ್ ಆರ್ ಮಲ್ಪುನಿ ಅಂದ ದಾದ ಒಳ್ಳೆ ಓ ಅದು ಅನ್ನಜ್ಜಿ ಶೋಭಕ್ಕ ಇನ್ಸ್ಟಾ ಐಡಿ ಸೆಂಡ್ ಮಲ್ಪಲೆ. ಶೋಭನ್ ಇನ್ಸ್ಟಾ ಐಡಿ ಸೆಂಡ್ ಮಲ್ಪಡಿಗೆ ಏಲೆಜ್ಜೆ ಬರ್ವೀರಿಯೇ ಪರೆಬು ಸೈದು ಪರ ಬಿತ್ತ ಬರ್ಪುಜಿ ಇತ್ತೆ ಇಜ್ಜಿ ಇನ್ಸ್ಟಾ ಮಂಗೆ ಮಲ್ಪುನು ಬುಡ್ಚಿ ಅಂಚ ಬಂಗೇರ ದಗುಲು ಎಡ್ಡೆ ಮನಸ್ಸು ದಗುಲು ಬಂದು ಇಜಿನತ್ತ ಅಂದದ ಕೋಡೆ ಇಜ್ಜಂಡ ಇರು ಇಜ್ಜಿ ಅವು ಪಂಡೆತೆ ನಕ್ಕನ ಜೋಕುಲು ಮಾಲೆ ಪಾಡ್ದೇರು ಅಂಚಾಕುಲು ಕೋಡೆ ಸಬರಿ ಮೇಲೆ ಪಾರ ಅವಲೆತ್ತೆ ಬಾ ಕಲ್ತಿರು ಬತ್ತಿಕ ಸಾಕಾಡಿ ಒಂಚೂರು ಇಲ್ಲದ ಒಂಚೂರು ಬೇತಾರೆ ಅಂತ ಇರ್ತೇನೆ ಬಕ್ಕ ಅವಲ ಒಟ್ಟಿಗೆ ಈತ ಜನ ಉಳ್ಳಿರು ಮಾರ್ರೆ ಮೂರು ಜನ ಆರು ಬುಲ್ತಂದು ಬೋಪೇರು ದಯಗೆ ನಮ್ಮ ಅನ್ನೇ ಇಜ್ಜಿರತೆ ಬರ್ವೀರಿ ಬಾಯಿಗೆ ಧನಂಜಯ ದಾನಿ ದಯಾನಂದ್ ಬಂಗೇರ ಕುಟುಂಬದಕ್ಕಲು ಬಂಗಾರದ ಮನಸ್ದಕ್ಕಲು ನನಾಯಿಜಿ ಪಾತೆರ ತಿನಿಕ್ರಾಜ್ ಹಾಯ್ ಎಂಜೊಲ್ಲರು ರೆಸ್ಪೆಕ್ಟ್ ಕೊಡುಗೆ ಡೈಲಾಗ್. ಆ ಒಂದಿನ ಬುಡ್ದು ಬಿಡೋಡು ಬಿಡುಗೆ ದಾಯ ಟೆನ್ಷನ್ ಮಂತೊಂದುಪ್ಪುನು ಅವೇ ದಾಯ ಟೆನ್ಷನ್ ಪೆಜ್ಜಿ ವನಿತ ಏಪ ಉಡುಪಿಗೆ ಬರ್ಪಿನು ಮ್ಯಾಟ್ರ ಮೆನಿ ಉಂಡುಗೆ ಒಂಜಿ ಜನತ ಚೈಂಡ್ ಬ್ಲ್ಯಾಕ್ ಮಾಲೆ ಉಂಡು ಈರು ಒಂಜಿ ಜನತ ಚೈಂಡ್ ಬ್ಲ್ಯಾಕ್ ಪಂಡ ಅರ್ಥ ಐಜಿ
ಒಯ್ಕಲ ಟೈಮ್ ಬರೋಡತಿ ಇತ್ತೆ ಬೇಜಾರು ಮಲ್ತಿನ ದಾದ ಪ್ರಯೋಜನ ಇಜ್ಜಿ ನಮ್ಮ ಆರೋಗ್ಯನೇ ಹಾಳಾಪುನು ಕರೆಕ್ಟ್. ಮಂಡೆ ಬೆಚ್ಚ ಮಂತಗುಲ್ಲ ನಮ್ಮ ಆರೋಗ್ಯನೇ ಹೋದ ಆರೋಗ್ಯ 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 ಭಾಗ್ಯ ಉಪ್ಪೊಡು, ಆರೋಗ್ಯವೇ ಭಾಗ್ಯ. ಅಪ್ಪ ಭಾರಿ ತೆಕ್ಕದಾನೆ ಭಾರಿ ಡಲ್ಲುಲ್ಲರು ದಾದ ಪ್ರಾಬ್ಲಮ್ ಶೀತ ತಿಂದಿಯೇ ಶೀತ ತೆಮ್ಮದು ಡಮ್ಮು ಕಟ್ಲಕ್ಕ ಅವನು ನೆಂಕ್ ದಮ್ಮು ಕಟ್ಲಕ್ಕ ಒಂದು ಟೆನ್ಷನ್ ಮಲ್ತಿನ ಫಂಕ್ಷನ್ ಆಲಾಪುಂಡು ಟೆನ್ಷನ್ ಮಲ್ತಿನ ಫಂಕ್ಷನ್ ಆಲಾಪುಣಿಗೆ ಹಿಂಗೆಲ್ಲ ಟೆನ್ಷನ್ ಇಜ್ಜಿ ಫಂಕ್ಷನ್ ಆಲ ನೈಂಟಿಲ ಬರ್ಚಿ ಎಗ್ ಸಿಸ್ಟಿಲ ಬರ್ಚಿ ಕಪ್ಪು ಮಚ್ಚೆ ಉಂಡು ಒಂಜಿ ಜನತ ಮೋನೆಡು ಏರಡ ಮಾರ್ರೆ ಊಲ್ ಮಾರ್ರೆ ಕಪ್ಪು ಮಚ್ಚೆ ಏರ್ನ ಮೋನೆಡು ಪುರು ಶೋಭನನ ಕೆಮ್ಮ ಗೆಡ್ಡೆ ಅಪ್ಪನಿಗೆ ಆ వడుగులాడు ఖుషిటి ఉప్పుడు అతే దేవేరు అనేటు బరెత్తిండ అప్పుడు ఇజ్జింద ఇంచని ఉప్పుడు అతే ವಿಷಯ ದೇವಿರ್ ಬರೆದ್ದು ಇತ್ತೆರಡ ಅಡೆಗ ಅప్పుడు ಅಂದು ವನಿತಾಲು ತೊಂದಲೇರು ಉಲ್ಲಾಲ್ ಉಲ್ಲಾಲ್ ವನಿತ ಉಲ್ಲಾಲ್ ದೇವೇರಿ ಕೊಟ್ಟ ದೃಷ್ಟಿ ಒಟ್ಟಿಗೆ ಓಲಿಯ ಓಂಡು ಏಪ ಬರ್ಪುನು ದೇವರು ಕೊಟ್ಟ ದೃಷ್ಟಿ ಕೊಟ್ಟು ಯಾರು ಶೋಭಗ ಅಂದ ಏರಿಗೆ ಅಂಚ ಕಾಸು ಕಟ್ಟಿ ಅಂಚ ಕಾಸು ಖರ್ಚು ಮಾಡ್ತಾನ ಏತು ಪೊನ್ನುಲ್ಲ ತಿಕ್ಕುವೇರು ಕುಡ್ಲಾಡು ಅವ ಪುರ ನರಕೈ ಈರಿ ಉಡುಪಿಗೆ ಏಪ ಬರ್ಪುನು ಪನ್ನಿತಕ್ಕ ಈರಿ ಆನ್ ಪನ್ನಿ ಮಲ್ತಿ ಜರತ ಕರಾಟೆ ಫೈಟ್ದ ಸ್ಟೈಲ್ಡ್ ರೆಡ್ ಕೈ ಒಟ್ಟಿಗೆ ಪಾತದು ಒಂಜಿ ಜನ ದೀಪಿ ಪಾತದ ಅಂಚನ ಅವಲ್ಲ ಮದಿಮೆದ ದೇವೇರಿ ಕೊರ್ನಿ ಬಲ್ಲಿ ಬಂದೇವೇರಿ ಕೊರ್ನಿ ಕಣ್ಣು ತಾಗ್ಯರ ಬಲ್ಲಿ ದೇವರಿ ಕೊರ್ನಿಗೆ ಅವಲ್ಲ ಮದಿಮೆದ ಫೋಟೋ ಅವ್ ಮ್ಯಾರೇಜ್ ದ ಪಿಕ್ ಅಜ್ಜಿನ ಪಂಡ ದಾದ ಶೋಭಾ ಮದುವೆದ ಪಿಕ್ಗೆ ಅಲ್ಲ ಯಾನ್ ಏಪ್ರಿಲ್ದು ಅಲ್ಲ ವನಿತ ಏಪ್ರಿಲ್ ಬರ್ಪುನು ಎಂಕ್ಲೆಗೆ ಇರೇನು ತೂವೋಡು ವನಿತಕ್ಕ ಅಲ್ಲಿ ಇನ್ಸ್ಟಾಗ್ರಾಮ್ ಬಂತದ ಜಾಲಿಗೆ ವನಿತಾ ಐಕ್ ಬಂದ್ಪುನ್ ಶೋಭಾ ಬಾಲೆ ಬಲೆ ಮುಂಬೈಗೆ
ಅಂಚ ಬರ್ಚಿ ಎಲ್ಲ ಲಕ್ಕ ತಲೆ ಬುಡ ದುಡ್ನಾಪು ಬೆರ್ಕ ಮುಂಬೈಗೆ ಎಲ್ಲ ಬರ್ಪೆ ವನಿತ ನಡೆಗೆ ಎಲ್ಲ ಬರ್ಪೆ ಮುಂಬೈದು ಓಲಿ ವನಿತ ಕೈರು ಅಮ್ಮ ದಾದಾ ತೊಟ್ಟ ಓಪನ್ ಮಾಡ್ತೇನೆ ಕಮ್ಮೆನ ಬರೋದೊಂದು ಪ್ರಸಾದನಾ పోయి పిక్ ప్యాడ్లే నమ్మడనే ఇప్పుడు పోయి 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 వన్ తేపలే పొలాని పోయి యాన్ పని పుజి కమ్మె వరదుండు యాను పన్నిని యాను ధర్మగు ತಿಕ್ಕೇರಳ ಪೋಪುಜಿ ಕುಸಲ್ ಪನ್ನಿನಿ ಯಾನು ಈತ್ ಎಲ್ಲಿಯಾರ್ದು ಇರತರ್ ಮುಟ್ಟ ಅಂಡು ಇದ್ದ ಮುಟ್ಟ ಯಾನು ಉಲ ವಿಷಯ ಪೋತುಜಿ ನಾನು ಅಲ್ಲ ಪೋಪುಜಿ ಅವು ಎಡ್ಡಿ ಗ್ರೇಟ್ ಇರು ವಸಾಯಿ ಕುರ್ಲಾ ಪನ್ವೆಲು ಶಿವನ್ ಮುಳ್ಳು ತಾನೆ ಓಲಾಂಡ್ ಪಲ್ಲೆ ವನಿತಾ ಯಾನ್ಲ ಭಾರತಕ್ಕಲ್ಲ ಬರ್ಪ ಪೂರ ಬಲೆ ಎಸ್ಗೆ ಪೊಯ್ ಪೊಯ್ ಪೂರ ಪೊಯ್ ಗಮ್ಮತ್ ಮನ್ಪ ವನಿತಾ ಪನ್ಪುಜಿಗೆ ದಯ ಪನ್ಪುಜ ಬಗ ಬರ್ಪುನೆ ಎಂಚ ಇಂಗು ಏಪ ಬರಡು ಎಂಗುಲೇ ಬರಡು ಹೆಂಗ್ ಗೊತ್ತುಂಡು ಅಲ್ಪ ಅಂದು ನಿಗೆಲೆ ಪನ್ಪೆ ಹಾ ಎಂಗ್ಲೇ ಪನ್ಪಲ ಹಾಲು ಆಯ್ಗೆ ದೀಪು ಪನ್ಪು ಜಾರ್ ದೀಪು ದೀಪಗಿಜ್ಜಿ ಎಗುಲ್ ಮಾತ್ರ ಪೋಪುನಿ ಯಾನು ಮುಂಬೈದು ಉಪ್ಪುನು ಅಗರ್ವಾಲ್ ನಗರಿ ನಿಯರ್ ಫೈರ್ ಸ್ಟೇಷನ್ ಬೇದಗ್ಲು ಜೋಡಿ ಇಪ್ಪನಗ ತೂನಗ ಬೇಜಾರಾಪುಂಡು ದಾದ ಮಲ್ಪರೆ ಆಪುಂಡು ಅದೇ ತೀರುಂಡು ಎಂಕು ಅದೇ ದಾಲ ಮಲ್ಪರೆ ಆಪುಜಿ ಮದಿಮೆ ಆತಿನಕ್ಲೆ ಜೋಡಿ ನೀದು ಬನ್ಪುಂಡು ಆಸುದುಲಗೆ ಅಯ್ಯೋ ಜೋಡಿಗೂ ಮಣ್ಣು ಬಾರದು ಬೇಜಾರು ಮಲ್ಪಡ್ಚಿ ಪೊನ್ನು ದಿಕ್ಕುಂಡು ಮೂಜಿ ಜನ ಬರ್ಪ ಯಾನು ಅನ್ನನ್ನೇ ಬಾರದಕ್ಕ ಮದಿಮೆ ಮಾರ ಟೆನ್ಷನ್ ಮನ್ಪೋಚಿ ಎಂಕಲ ವನಿತ ಬಂಡಲತ ಹಾಲು ಪಂಡ ಆಪು ಇದು ಸತ್ಯ ಈರಿಗೆ ಮದಿಮೆ ನೋಡದೆ ಇರ್ನ ಬಡಿದಿಲ್ಲ ಅಲ್ಲ ಇಲ್ಲ ತಮ್ಮನ ಪೋಡಾವೆ ಇರ್ನ ಬಡಿದಿಲ್ಲ ತಮ್ಮನ ಸಾರಿ ಧನಂಜಯ್ ಆ ಬಡಿದಿಲ್ಲ ಒಟ್ಟಿಗೆ ಪೋದು ತಮ್ಮನ ಪೋದು ಬಲೆ ಕರೆಕ್ಟ್ ಜೋಡಿ ತಿಕ್ಕುನಿ ಚಪ್ಪಲ್ಡು ಮಾತ್ರ ತಿಕ್ಕಿನೇನು ಗುಡಿಸಿ ಸರಿ ಮಲ್ಪೋಡು ಗುದ್ದಿ ಸರಿ ಮಲ್ಪೋಡು ಅವಂದಿಜಿನಲ್ಲ ಯಾಂದಾದಮ್ಮ ಲವರ್ ಬಾಯ್ಯ ಹೆಣ್ಣು ಪನ್ಪುಜೇರ್ ಆ ಯಾಂದಾದಮ್ಮ ಬಾಯ್ಯ ಹೆಣ್ಣು ಪನ್ಪುಜೇರ್ ಅಪ್ಪ ಕಂಚೇನೇತ ಒಲ್ಪ ಹಾಪುಂಡು ಇರ್ನ ಇಲ್ಲ ಬೊಂಬಾಯ್ಡು
ಈರು ಮೋಕೆದ ಬ್ರೋ ಆರು ತಮ್ಮನ ಪಾಡ ಏರು ಕಂಜಿಸ್ ಏರು ವನಿತನ ಇಜ್ಜಪ್ಪ ಆಲು ಐಟು ಬತ್ತ ಅಲಜ್ಜಿ ಆಲು ಇತ್ತೆ ಯಾನ್ ಪೋಪೆ ಬಂಡಲ್ಲ ಲೆಪ್ಪಲ್ ಬಲ್ಲೆ ಬಂಡದು ಮದುವೆ ಆಯ್ಬೇಕ ಬಲ್ಲೆ ಅಂದು ತಮ್ಮನಾಗ ಒಟ್ಟಿಗೆ ಕಣ್ಣವರು ಒಟ್ಟಿಗೆ ಬಲ್ಲೆ ಅಲ್ಲ ಎಲ್ಲಡು ತಮ್ಮನುಂಡು ಅವಾಗ ನಮ್ಮ ಮಾತಪೇ ಈ ರೈಕೋಸ್ಕರ ಎಲ್ಲ ಮದುವೆ ಆವಡು ಧನಂಜಯ್ ದಯಾನಂದ ಧನಂಜಯ್ ನಿಖಿಲ್ ತೂಲೆ ಅನ್ನು ಶೋಕಿತ್ತಂಡ ಪೊನ್ನು ಶೋಕಿಪ್ಪುಜಿ ಪೊನ್ನು ಶೋಕಾಂಡ ಆನು ಶೋಕಿಪ್ಪುಜಿ ತೂಲೆ ಬೋಡಾಡ ಅವಂದು ಅವು ಕರೆಕ್ಟ್ ಆನ್ಲ ಪೊನ್ನ ವ್ಯತ್ಯಾಸ ತೂಯರೆ ಬೋಂಡ ಮದುವೆನೆ ಆಪುಜೇರು ಆತಿಜಿ ಎಂಕಿ ಟೆನ್ಷನ್ ಆಸೆ ದಾದ ಮಲ್ಪುನು ವನಿತ ಇರೆನ್ನ ಇಲ್ಲ ಮಲ್ಪ ಈರು ಪೋನಾಗ ಪಲ್ಲೆ ಪನ್ಪಾಲ್ ಇತ್ತೆ ಕುಲೊಂದು ಪಂಡ್ರೆಜ್ಜಿ ಇತ್ತೆಜ್ಜಿ ಪೋನಾಗ ಏರ್ಲೆಜ್ಜೆ ಇರ್ಬೇಕು ಎಂಕುಲೇನ ಭೂತನ ಅಂದೆ ಲೈಫ್ ಈಸ್ ದಾದಾ ಅನ್ಪ್ರೆಡಿಕ್ಷನ್ ಅನ್ಪ್ರೆಡಿಕ್ಟೇಬಲ್ ಎಂಡ ಪಾತ್ ಎಂಡ ಪಾತೆರನ್ನ ಕಲೆಗೆ ಅನ್ಪನ್ಪುಜಿ ಅಂದು ಎಮ್ಮೆ ಪನ್ನದ ದೀಪು ಪಾತಿರುಜಿನೊಂದು ಎಂಕ್ ಗೊತ್ತುಂಡು ದೀಪು ಪನ್ಪುಜಲಾಲ್ ಭಾರತಕ್ಕ ವನಿತಕ್ಕ ಶೋಭಾ ಭಾರತಕ್ಕ ವನಿತಕ್ಕ ಶೋಭಕ್ಕ ಪೋಪುನು ಚೂರು ವರ್ಕ್ ಉಂಡು ಶೋಭಕ್ಕ ಮಿಸ್ ಯು ಒಳ್ಳೆ ಬೇಜಾರಿಗೆ ಬೇಜಾರೆ ಮಾರಯ್ಯ ಬುರ್ಚಿ ಇತ್ತೆ ಪೊನ್ನು ಬುರ್ಚಿ ಆನಗ ತುಕ ನನ್ನ ಪಾತೆ ರುಚಿ ಪನ್ಪುನ ಕಲ್ಲೇಡ ಯಾನ್ ಪಾತೆ ಇರ್ಬೇಕ ವನಿತಾ ಉಂತ್ಲಿ ಬೊಕ ಏನಡ ದಾದ ಮಲ್ಪರೆ ಆಪುಜಿ ಪಾಪ ಮಾರ ಈ 90 ಬರ್ಪನ ದಯಾನಂದ ಒಂಜಿ 90 ಬಗ್ಗೆ ಬಾಡ್ಗನ ಶೋಭನ ದಂಡುಪಾಲ್ಯ ಬರ್ಪುಜಿತ ದಂಡುಪಾಲ್ಯ ಇಜ್ಜಿ ಉಂತ್ಲೆ ಓಯ್ ಶೋಭನ ದಂಡುಪಾಲ್ಯ ಇಜ್ಜಿ ಆಕುಲು ದಂಡುಪಾಲ್ಯ ದಕ್ಕಲು ಓಲೇರು ಅಜ್ಜಿ ಓಮಯ್ಯ ಒಕ್ಕನೂಲು ಬೊಕೆಂಚಿನ ಕೆಲವಿತ್ತ ಮಾಲುಂಡ ದಾದೆ ಮರ್ಲಿ ದಂಡುಪಾಲ್ಯ ಇಜ್ಜಿ ಅಂದು ದಯಾನಂದ ಯಾಲ ಇರ್ಲ ಪರ್ಕ ಟೆನ್ಷನ್ ಪೊಚ್ಚಿ కొంచెం 90 పత్కులుగా ಉಪವಾಸ ಕುಲ್ಲೆ ಮದುವೆ ಆಪುಂಡು ಮನಸ್ಸು ರುಚಿ ಅಂದಿ ಋತ ಪತ್ತಲೆ ಮಾರ್ರೆ ಕಂಚುಪುಲಿ ಅಭಿಸುವರ್ಣ ಬತ್ತೇರು ಏಯ್ ಪಲ್ಲ ಮಾರ ತರಬೇನೆ ಶೀತ ದಯೋ ದೇವರೇ ಕೂಡ ಸ್ಟಾರ್ಟ್ ಆಗ್ತದೆ ಹೆಂಗೆ ಮಕ್ಕ ಇಂಚಲ್ಲ ಅಭಿಸುವರ್ಣ ಬತ್ತೇರು ಹಿರೇಗೆ ಜೋಡಿ ಆಂಡು ಅಲ್ಲೇ ಪ್ರಕಾಶರೇ ತುಲೆ ದಂಡುಪಾಲ್ಯ ಪೋಡಿದು ಬಲ್ತುಂಡು ಬರತಕ್ಕ ಆವಾಜ್ಗೆ ಅವಂಚೆನೆ ಅದ ನಾ ಮಂಚೆಲ್ಲ ಹಾಕೊಂಡ ನೇ ಪ್ರಕಾಶ ಹಿರೇಗೆ ಜನ ಬಿಡತ್ತ ಅಲ್ಲೇ ಅವಳು ಅಭಿವರ್ತೀನಿ ಪರಬ್ಸೈದನ್ಗೆ 90 ಪಾಂಡ ಓಲು ಪಾತಿರದವು ನೇ ಪರ್ನಗ ಮೈಂಡ್ ಕರೆಕ್ಟ್ ಉಪ್ಪೊಡಿ ಯಾನು ಇಂಚ ಉಲ್ಲ ಯಾನು ಸರಿ ಇಲ್ಲ ಮಾಡೋದು ಕರೆಕ್ಟ್ ಆಪಾರ ಒಕ್ಕಡಿ ಪರ್ತಿನಕುಲು ನಾಟಕ ಮಾಲುನ ನೇರ್ಪುನ ಹಬ್ಬದರ ಕಟ್ಟರ ಪುರ ನಾಟಕ
ఆయ్ అభి బాయ్ నే అభికి దాది ಗೊತ್ತುನೆ ಪೈಂಟರ್ ಅವೆ ಆಲ್ ಪೈಂಟಿಂಗ್ ಅಪುರ ಮನ್ಪೇರಾರು ಆಯ್ ಅಭಿ ಮುಲ್ತನ ಕೈಕಂಬ ಕೃಷ್ಣಪುರ ಕಾಟಿಬಲ್ಲ ಪೂರ ಗೊತ್ತು ಪೂರ ಕೊಡಿ ಒಪ್ಪೇರು ಆಲ್ ಪೈಂಟಿಂಗ್ ಪೂರ ಮನ್ಪೇರು ಅತ ಅಭಿ ಇತ್ತೇನೆ ಸರಿ ವೈಸ್ ವರ್ಕ್ ಫುಂಡು ಬೊಕ್ಕ ಚೇಂಜ್ ಅವ ವಾಯ್ಸ್ ಇಜ್ಜಿ ಮಾರ್ ನಾಲೆಡ್ಜ್ ವಾಯ್ಸ್ ಮಾತ ಕರೆಕ್ಟ್ ಉಪ್ಪು ನಮ್ಮ ಅಂಚಪ್ಪಡು ಎಡ್ಡೆಡುಪ್ಪಡು ಓ ಅಂದ ದಾಲೆತ್ತನಾರೆ ಪಲ್ಲೆ ಮಾರ್ರೆ ಅವೇ ಪೈಂಟಿಂಗ್ ದ ಮಾತ ಆರ್ಟಿಸ್ಟ್ ಯಾರು ಅತ ಬಿ ಆರ್ಟಿಸ್ಟ್ ಅತ ಆಯ್ ಆರ್ಟಿಸ್ಟ್ ಅದ ಅಭಿ ಜ್ವರನೇ ತಲೆಬೇನೆ ತಲೆಬೇನೆ ಶೀತ ತೆಮ್ಮ ಪೂರ ಉಂಡು ಸಂತೆ ಇಂಕ್ ಪಲ್ಲೆ ದಾದಿ ಕಜಿಪು ಸಾಂಬಾರಿಯ ಶೋಭ ಇಂಕ್ ಸಾಂಬಾರ್ ಬಾಯ್ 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 ದಯಾನಂದ ಪುಬ್ನ ಆಂದ್ ಮಾರ್ರೆ ಪೋರೆ ಏಪ ಗೆಜ್ಜೆಗಿರಿ ಮೇಲ ಏಪ ಗೆಜ್ಜೆಗಿರಿ ಮೇಲ ದಾದ ಮಲ್ಪು ಇರು ದಾಲ ಮನ್ಪಡ್ಚಿ ಕುಲ್ಲು ಅಂತೆ ಆರಾಮ್ಸೆ ಮಂಡೆಗೊಂಚೂರು ಚಂಡೆ ಕುಂಟು ಪಾರ್ದು ಕುಲ್ಲ ಅಮಗೊಂದು ಮಂಡೆ ತಂಪಾಪು ಕುಂಭಮೇಳಕ್ಕೆ ಹೋಗುನಾ ಸ್ಟಾರ್ಟ್ ಆಂಡ ಕುಂಭಮೇಳ ಅಲ್ಪ ಆನಿ ಕುಂಭಮೇಳಡು ಆಲ್ತಿಕ್ಕದಾಲು ಏರಲ್ಲ ಮೋನಾಲಿಸ ಆಲ್ತಿಕ್ಕದಾಲು ನಾನು ಈ ಮೇಲಡು ಏರ್ತಿಕ್ವೇರು 90 ಪಾಟ್ಲಿ ದಯಾನಂದ್ ಪರ್ಪು ಜರಿಗೇರು ದಯಾನಂದ್ ಪರ್ಪರ ಇತ್ತೆ ಉಂಡವು ಅವು ಇತ್ತೆ ಹತ್ತು ಕುಂಭಮೇಳ ಏತ ವರ್ಷಗರ ಸ್ಟಾರ್ಟ್ ಆಪಿನಿ ಅತ್ತ ಬಿ ಹೋಲ್ತ ಕುಂಭಮೇಳ ಯಾಂತಿಕ್ಕುವೆ ಸ್ವಲ್ಪ ಜ್ವರ ಬರ್ಪುಂಡು ಎಂಕ್ ಕೋಡೆ ನೈಟ್ ಶೀತ ಹತ್ತುಂಡು ತೇ ಜೈದೆ ಅಂದ ಎಂಕ್ಲ ಅಂಚೆನೆ ಶೀತ ಆಪುಂಡು ಎಂಕ್ ತರೆ ಕುತ್ತೊಂದುಂಡು ಕುಡ್ಲಡಗೆ ತರೆ ಕುತ್ತುಂಡು ಶೀತ ಆಪುಂಡು ಕಫ ಉಂಡ ಅಂತಿಗಲ್ ಅಲ್ಪ ಬ್ಲಾಕ್ ಆಯ್ಲಕ್ಕ ದುನ್ನ ದುನ್ನ ಉರಿ ಉಂಡು ಸಿಪ್ಪರ್ ಪುಂಜೆಪ್ಪುನು ನೈಸಿಪ್ಪರ್ರೆ ಬಲ್ಲಿಗೆ ಮಾರ್ರೆ ಎಡ್ಡೆತ್ತಿಗೆ ನೈಸಿಪ್ ಚಳಿ ಜೋರುಂಡು ಕಾರ್ಕಳ ಬೈಲೂರುಡು ಓ ಕಾರ್ಕಳ ಬೈಲೂರು ಅನಿಕಲ್ಲ ಕಾರ್ಕಳನಾ ಕಾರ್ಕಳ ಅಂಚದ
ಏನು ಯೂಟ್ಯೂಬ್ ಚಾನಲ್ ಮನ್ಪುಲ ಮಾರ ದಯಾನಂದ ಯೂಟ್ಯೂಬ್ ಚಾನಲ್ ಮನ್ಪುಲ ಅಪಗಾರ ಪೊನ್ನು ದಿಕ್ಕು ಇನ್ಸ್ಟಾಗ್ರಾಮ್ ಮನ್ಪು ಎಡೆಡ್ಡೆ ಪೋಸ್ಟ್ ಪಾಡು ಬೆಲೆ ಮಾತ್ರ ಬಿಸಿ ರೋಡ್ಡು ಎಂದಾ ಗಂಟೆ ಆಯ್ತಾ 9 ಅಕ್ಕ ಪೊನ್ನಸೆ ಪುಟ್ಟ ಬಿಡಿಸಿ ಪ್ಲೀಸ್ ಅವ ಮಾರ ಪೊನ್ನನ ಪುಟ್ಟ ಅವಜ ಓಕೆನಾ ಕಾರ್ಕಳ ಬೈಲೂರು ಉಲ್ಲರಾ ಕಾರ್ಕಳದ ಬೈಲೂರು ಉಲ್ಲರಾ ಅಂದಗೆ ಶೋಭ ಇಲ್ಲ ವನಿತನಕ್ಕೆ ಮತ್ತೆ ಏನೋ ಸುದ್ದಿ ಇಜ್ಜಿ ಶೋಭ ಇಲ್ಲ ವನಿತನಕ್ಕೆ ಸುದ್ದಿ ಇಜ್ಜಿ ತಲೆ ಕೂತಿನ ಅಡಿಗೆ ಒಂಚೂರು ತಲೆ ಕಿಂದಿ ಬರೋ ಕೂತೀನಿ ಇಂಕ ಬಾ ಎಂಚು ಜನ ಬಂದದ್ದು ವನಿತಾ ಇತ್ತೆದ ಪೊನ್ನುಲು ಸರಿ ಪೂಜಾ ಇಂಕ್ ಮದಿಮೆಲ ಬರ್ಚಿ ಪೊನ್ನುಲ ಬರ್ಚಿ ಐಕೆ ಬನ್ನತ್ತೆ ಚೌಲಿರ್ ಬೀಲೆ ಸರಿ ಆಪು సీతాపున ఒక మన పని చెప్పారట శోభ చోచా ಬೇಗನೆ ಚೋಚದು ಜಂದ್ ಎಂಬಿ ಖಾಲಿ ಎನ್ನ ವೈಫಿ ಇಲ್ಲಡುಂಡು ಪತಂಬರಡು ಬನ್ನಗ ಬುಡ್ದು ಪಿಂದ ಇದು ಯಾನು ಟಿವಿ ತೂಪುನಿ ಬಿಗ್ ಬಾಸ್ ಅಲ್ಲ ವನಿತಾ ನೀ ರಾಶಿಗೆ ಹೋಗಲ್ಲದ ದಾಯಿಗ ಟಿವಿ ದಾಯ್ತು ಟಿವಿ ಬಿಗ್ ಬಾಸ್ ನಮ್ಮ ರಕ್ಷಿತಾ ಶೆಟ್ಟಿನ ವಿನ್ ಮನ್ಪೋಡು ಪ್ರಕಾಶ್ ರಕ್ಷಿತಾ ಶೆಟ್ಟಿಗೆ ಓಟು ಪಾಡ್ಲವ ಜಿಯೋ ಸ್ಟಾರ್ ಹೋದು ರಕ್ಷಿತಾ ಅಂದ್ ಬರ್ಪುಂಡು ಐಕ್ 99 ಮನ್ಪುಲೇವೆ 99 ಮುಟ್ಟ ಒತ್ತುಲೆ ರಕ್ಷಿತಾ ಶೆಟ್ಟಿಗೆ ಓಟು ಪಾಡ್ಲೆ ಯಕ್ಷಿತ್ ಕುಲಾಲ್ ಯಾಂಚೂರು ಬಿಸಿ ಸಾರಿ ಶೋಭಕ್ಕ ಓಕೆ ಯಕ್ಷಿತ್ ಒಂಜಿ ಲೈಕ್ ಕೊದ್ದು ಪೋಲ ಮಾರಾಯ ಪೋನಾಗ ಬಿಗ್ ಬಾಸ್ ಈ ಕುಲ್ಲಿಯ ಅಂಚನೆ ಮನ್ಪುನ ನಿನ್ನಯ ಪಲಾವು ಬೇಗೆ ರಕ್ಷಿತನ ರಕ್ಷಿತ ಬಂದು ಬೇಪಾಡಿ ಬೊರ್ಚಿ ಓಕೆ ಎನ್ನ ಓಟು ಅಶ್ವಿನಿಗೆ ಔಟಾಗ ಯಾಕ್ಷಿತ್ ಅಶ್ವಿನಿ ಬರ್ಪುಜಲ್ ಮಾರೆ ಏನಕ್ಕೆ ಪೊಕ್ಕಡ ಬರಂದಿನಕಲೆ ಓಟು ಪಾಡ್ನು ರಕ್ಷಿತಗ ಬೈಗೆ ಓಟು ಬರಂದಿನಕಲೆ ದಾಯಪಾಡು ಮಾರೆಯ ಬರ್ಪಿರಿ ಗಿಲ್ಲಿಲ ರಕ್ಷಿತಲ್ಲ രണ്ട് ജനട്ട് ഒട്ട് ಬರ್ಪೇರು ಮಾತ್ರ ಎನ್ನ ಓಟು ಗಿಲ್ಲಿ
ಗಿಲ್ಲಿ ರಕ್ಷಿತ ಬರ್ಪೊಲಿ ಏರ್ಲೆಜ್ಜೆ ಅಮ್ಮ ಪೂರ ರಕ್ಷಿತ ಗೋಟು ಪಾಡ್ನು ರಕ್ಷಿತ ಗೋಟು ಪಾಡ್ನ ಅಕ್ಕಲು ಮತ್ತೆ ಕಮೆಂಟ್ ಮಂಪ್ಲೆ ಮೆಸೇಜ್ ಅಂಪಲೆ ಯಾನ್ ರಕ್ಷಿತ ಗೋಟು ಪಾಡ್ನ ಪಂಡದು ಬೋರಿಂಗ್ ಶೋಭಕ್ಕ ಮನಸ್ಸಾಂಡ యశగారంటున్నారు ನಾನು ಒಂಜು ವರಪ್ಪುನು ಜಿಯೋ ಹಾಟ್‌ಸ್ಟಾರ್ ಡೌನ್ಲೋಡ್ ಅಂಪ್ಲೆ ರಕ್ಷಿತ ಗೋಟ್ ಪಾಡ್ಲೆ ఈ రన్ను అన్న గోటు పాడినా ఎగులు పాడు జారే గోటు ఇంకా రక్షిత పడ్డ వెళ్ళి అతి గరువు ఉండి ఇంక పొన్నుండ పొన్నూరు എന്താ ഏസപ്പൊരു ಎಂಕ್ ಗಿಲ್ಲಿ ಬರಬಲ್ಲ ಅಶ್ವಿನಿ ಬರಬಲ್ಲ ಎಂಕ್ ಬರೋಡು ಪುಂಡ ರಕ್ಷಿತ ತೂಲೆ ಈರ್ತೂಲೆ ಅಲ್ಲಿಗೆ ಎತ್ತು ಜನತ್ತ ಇಡೀ ಕರ್ನಾಟಕನೇ ಅಲ್ಲ ನೆಟ್ಟುಂಡು ಸಪೋರ್ಟ್ ಆದುಂಡು ಎಂಚೆಂಚಿ ತಿನ್ನ ಮಲ್ಲ ಯೂಟ್ಯೂಬರ್ಸ್ ನಕುಲೆ ಅಲ್ಲೇ ಸಪೋರ್ಟ್ ಆದುಲ್ಲೇರು ಅಂದ ಸುರುಕು ಆ ಕಲ್ವನು ಚೇಂಜ್ ಮಲ್ಪುಲೆ ಬಿಗ್ ಬಾಸ್ ಸುದೀಪ್ ಆಯ್ ಸುದೀಪ್ ಉಂಡತ್ತೆ ಗಲ್ಗೆ ಗೋರ ಪಾತೇರ್ನ ಮಾರ ಪಾತೇರ್ನ ರಾಂಗ್ ಊರ್ದ ಬಂದಾಗ ದಾದ ಪಂಪುನ ಗಿಲ್ ಅಶ್ವಿನಿ ಮತ್ತೆ ಒಂಜೆ ನಮ್ಮ ಪಾತೇರ್ನೇ ಬರ್ತದೆ ಬೊರ್ಚಿ ರಕ್ಷಿತ ಬೋಡು ವೋಟ್ ಫೋರ್ ರಕ್ಷಿತ ಎಂಗೆಲ್ಲ ಫುಲ್ ಸಪೋರ್ಟ್ ರಕ್ಷಿತಾಗು ಇಕ್ಕಲಿ ಈರ್ ಪನ್ಪರತ ದಯಾನಂದ್ ನಮ್ಮ ಸಟಲ್ ಬಾಕ್ಸ್ ಇಲ್ಲೇರತ ಆರುಲ ಶಬ್ದ ರಕ್ಷಿತಾಗೆ ಸಪೋರ್ಟ್ ಮಾಡ್ತದಿಲ್ಲೇರು ನಮ್ಮ ಕುಡ್ಲ ಕಪಲ್ಸ್ ಇಲ್ಲೇರತೆ ನಾಲ್ಕು ಮುಸ್ಲಿಂ ದಾಕುಲು ಆಡ ತುಳು ಪಾತಿರು ಅಕುಲ್ಲ ಫುಲ್ ಪಟ್ಟು ಬಿದ್ರೆಡು ಮಲ್ಪೆ ಮಾತಬೋದು ರಕ್ಷಿತಾಗ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಬಕ್ಕ ವಿಶ್ ಅಕಲ ಒಂಜಿ ಉಂಡದ ಚಾನಲ್ ಅಲ್ಲ ಫ್ರೆಂಡ್ ಅಕುಲ್ಲ ರಕ್ಷಿತಾಗೆ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಇಡೀ ರೋಡ್ ಶೋ ಮಾಡ್ತಂದಿಲ್ಲೇರು ಅಕುಲು ಪಾಪ ಅಲೆಗೋಸ್ಕರ ಮಸ್ತ್ ಭಂಗ ಬರೋದಿಲ್ಲೇರು ಮಾರೆ ಇಡೀ ಊರು ತಿರ್ಗೊಂದಿಲ್ಲೇರು ರಕ್ಷಿತಾಗೋಸ್ಕರ ಪಾತ್ರಿ ಆಯ್ ಚಕ್ಕೆ ಆಯ್ಕ್ ನಮ್ಮದು ಬಾಸ್ ಇಪ್ಪೊಡು ತುಳು ರಕ್ಷಿತ ಬರೋಡು ಅಲ್ಲ ತುಲಾ ಎಂಗೆಲ್ಲ ವನಿತಾ ಮೆಸೇಜ್ ರಕ್ಷಿತ ಬರೋಡಿಗೆ ವನಿತಾ ನಾಕಲ್ಲ ಫುಲ್ಲು ಫ್ಯಾಮಿಲಿ ಡಾಲ್ ವನಿತಾ ಆಕಲೆ ಪೂರ ಸಪೋರ್ಟ್ ಮಲ್ಪರೆ ಬಂದ ಬಕ ಗಿಲ್ಲಿ ಹಂಚಿದ ಗೊತ್ತಾಡತೆ ಹಂಚಿದಾಕಲು ಐಕುಲು ಅಲ್ಪದ ಅಡೆಗೆ ಫಿಟ್ ಅರ್ಥಾಡೆ ನಮ್ಮ ಊರು ಗುಂಡತೆ ಏರ್ಬೋಡು ಅಕ್ಕಲೇನೆ ಕಾಣ್ಬೋಡು ಪಕ್ಕ ತಿಕ್ಕಿನಕ್ಕಲೆ ಗಾಯ ಪತ್ತ ಬೋಡು ಆಯನ ಇಲ್ಲ ಬೋದು ಅನ್ನ ರಕ್ಷಿತ ಹಂಚತ್ತು ಯೂಟ್ಯೂಬರ್ ಇಡೀ ಊರು ತಿರ್ಗುಂಡಾಲ್ ಓಲ್ಪೋಂಡಲ್ಲ ಒಂಜಿ ತಿಕ್ಕಂಡಲ್ಲ ಒಂಜಿ ತೂದು ಪಾತಿರ್ಬಾರ್ದು ಎನ್ನ ಫುಲ್ ಸಪೋರ್ಟು ವನಿತಾಗೆ ಇಂಕ್ಲೆಗೆ ಯಾನ್ ಈತು ಓಟ್ ಪಾಡೋದಿಲ್ಲ ಅವ ರಕ್ಷಿತ ಮಾತ್ರ ಎಂಕು ಮುರ್ಚಿ ಮಾರ್ರೆ ರಕ್ಷಿತ ಬಾಡ್ಲೆ ಪ್ರಕಾಶರ ರಕ್ಷಿತ ಬಾಡ್ಲೆ ಅಲೆ ಕುರ್ಚಿ ಅಲ್ಲ ಬಗತ್ತೆ ರಕ್ಷಿತ ಬಾಡ್ಲೆ ಯಾವಲ್ಲ ಸುಮಾರು ಗಂಟೆ ಬರೋದಿಲ್ಲ ರಕ್ಷಿತ ಗೋಟು ಪಾಡ್ಲೆ ಅಂತ ಬರೋದಿಲ್ಲ ಮಾತ್ರ ಅದಾದ ಗೊತ್ತು ಗ್ರೇಟ್ ಮಾತ್ರ ರಕ್ಷಿತ ಒಂಜಿ ಯೂಟ್ಯೂಬ್ ಮಂತದು ಆತೆಲ್ಯ ಪೊನ್ನು ಅಪ್ಪೆಗೊಂಜಿ ಇಲ್ಲಿ ಕಟ್ಟದ್ದು ಕೊರ್ಪು ಮಾಡಿ ಮುಟ್ಟ ಪಂಡ ಅಲ್ಲಿ ಎತ್ತು ಒಂಜಿ ಇತ್ತು ತುಲೆ ಇತ್ತದ ಪೊನ್ನು ಜೋಕುಲು ಏರಿಯೇ ಬೇಲೆ ಮಂತದ್ದು ಕಾಸ್ತಿದ್ದು ಇಲ್ಲಿ ಕಟ್ಟವೇದು ಅಕಡೆ ಶೋಕಿ ಮನ್ಪೆರೆ ಗ್ಯಾಂಡು ಕೆಲ ಪೊನ್ನಲಿ ಗಿಲ್ಲಿಗೆ ದಾದನ ಈ ಗಿಲ್ಲಿಗೆ ಬಾಡ್ಲೆ ಗಿಲ್ಲಿ ಸೋತಂದೆ ಬರ್ಪೆ ವನಿತಾ ಇರು ಎಂಪಿ ಓಟು ಕುಂತಲೆ ಎನ್ನ ಒಂಜಿ ಓಟು ಏರೆಗು ರಕ್ಷಿತ ಬಾರ್ದು ಬಿಡ್ಲೆ
ಈಸಾರಿ ತಿರ್ನ ಓಟು ದಾಂಡಲ ಅಲ್ಲಿ ವಿನ್ ಆವಡು ಆಂಡ್ ರಡ್ಡು ಸರ್ತಿ ಪಿದೇ ಪೋಯಿನ ಅಲ್ಲಿ ಮೂಜ ಸರ್ತಿ ಮಾತ್ರ ಅಲ್ಲಿ ಕಪ್ಪು ಹೋತಂದು ಪಿದೇ ಬರ್ಪಿನಿ ಅಂದ ತುಲೆ ಅಲ್ಲಿ ವಿನ್ನರ್ ಅಪ್ಪ ಅದು ಪಕ್ಕಕ್ಕೆಲ್ಲ ಉಲೆ ಉಲೆ ಸಟ್ಟಿಂಗ್ ಇಪ್ಪುಂಡು ಏರ್ಲ ತೂಪು ಜೇರಿ ಗೊತ್ತಿಂಚಿ ಮಾತ್ರ ಇಜ್ಜಿ ಯಾನ್ ದೇವಡು ನಟ್ಟು ಅತ್ತ ಈರ್ ನಟ್ಟರೆ ಕೊಂಚ ಪೊನ್ನೆ ತಿಕ್ಕುಜಿ ಬೊಕ್ಕ ಗಿಲ್ಲಿಗೆ ಓಟು ನಟ್ಟ ಓಟು ವಿನ್ನಾಪೇನಾ ಅಂದೆ ಅಂದದ ಏನಂದು ಸುರುಟು ಈರ್ತು ಇಂದ ತುಲ ಗಿಲ್ಲಿ ಸಯ್ಯಡೈತೆ ಗಿಲ್ಲಿಗೆ ಬೈ ಇಂಕ ಓಟು ಈರ್ ಪಾಡ್ಬೇರು ಈ ರಕ್ಷಿತಾಗ ಪಾಡು ದಯಾನಂದ್ ಸುರುಟು ಅಂಚಿತಿರಾಗಲೇ ಓಟು ಪಾಡ್ನೇಕ್ ಮನಿ ಪದ್ದೆ ಕುಲ್ಲ ಮುಡ್ಚವು ಅವು ಅಂಚಿ ಆ ಗಿಲ್ಲಿ ಬತ್ತನ ಇಲ್ಲ ಬರ್ಪೇನ ತುವರ ಆತ ಬೇಜಾರುಂಡು ಪೊನ್ನುಂಡ ಅಂಚ ಪಂಡ ಇರ್ ಮದುವೆ ಆಪಿನಲ್ಲ ಮಿತ್ತು ಬೇಜಾರಾಗ್ಬಿಡು ತಿಕ್ಕಿನಾಕಲ್ಲ ಪೂರ ಬೇಜಾರಾಪುಂಡ ಅಂಚ ಮಂತಿರೇಡ ಅದು ಬರ್ಪು ಸೇರಿ ಪೊನ್ನುಂಡು ಬಿಗೆರ್ನ ಮಿತ್ತು ಪೊನ್ನುಲೆ ಬೇಜಾರುಂಡು ದಾಲಾಬ್ಜಿ ಬಂದು ಮಲ್ಪಲೆ ಮಾರೆ ಬಿಗ್ ಬಾಸ್ ಗಟ್ಟದಕ್ಲೆ ಗಟ್ಟದಕ್ಲೆ ಮಾತ್ರ ಪಂತಿ ನಾವು ನಮ್ಮ ಮಕ್ಳಿಗೆ ಹತ್ತು ಆಂಡಲ ತೂಕ ಪಂಡದು ಒಂಜಿ ಪೋಪಿನಿ ಮಾರೆ ಐಕ್ಲು ಪೊಯ್ ಪೆಟ್ಟಿಗೆ ಆಯ ಒಂಜಿ ಕ್ಲಾಸ್ ತೆತ್ತೊಂದಿಗೆ ಮಲ್ಲ ಮಾಸ್ಟರ್ ಲಾಕ ಸುರುಟ ಆಯ ಸರಿ ಇಲ್ಲ ಆಯ ಗೊತ್ತಿಜ್ಜಿ ಕೂಡ ಬಾಕಿ ತಿನ್ನಕ್ಲೆಗ್ ಭಾಷಣ ಮನ್ಪರ ಬರ್ತಿ ಅಕಲ ಸಟ್ಟಿಂಗ್ ಉಂಡು ಯಕ್ಷಿತಕಲ ಎಂಕ್ಲ ಬೆಚ್ಚ ಪುಂಡು ಇಂಬೆರ್ರಿ ಅಪ್ಪಲ ತುಂಡ ಬಿಗ್ ಬಾಸ್ ಇತ್ತಿನೇನು ಬರ್ಬುನತ ನಾನು ಒಂಜಿ ವಾರ ಉಂಡು ಎಂಕುಲು ಏರ್ನ ಗೊಬ್ಬನ ಇಷ್ಟ ಆಪುಜಿ ರಕ್ಷಿತನ ಗೊಬ್ಬನ ಇಷ್ಟ ಆಪುನ ಐಕು ಯಾನ್ ಸುದೀಪುಡ ಪನ್ಪೆ ಗಿಲ್ಲಿನ ಗೆಂದಲೆ ಬಂದು ಬಾಕ ಸುದೀಪು ಸಂಬಂಧದ ಆಯ್ತ ಒಟ್ಟು ಗುಂತಿಲೆ ಬೊಕ್ಕ ಮಲ್ಲ ಜನ ಆಪರ್ ಓಟು ಗುಂತಲಿಂದ ನಿಕ್ಲಿಗೆ ದಾದ ದಿಕ್ಕುಜಿ ನಿಕುಲು ಬೆಂದಿಂದ ನಿಕ್ಲೇಗು ಆಂಡಲ ಒಂಜಿ ಎಂಟರ್ಟೈನ್ಮೆಂಟ್ ఇప్పుడు ಜೋಲಿ ಬರ್ಚಿ ಮಾರೆ ಸಾವು ಬಲ್ದು ಬಿಗ್ ಬಾಸ್ ಪೂರ ಪತ್ತೆನ್ನ ಲೈಕ್ ಅಜ್ಜಿ ಒಲೆಲ್ಪ ನಿನ್ನ ಸುರುಟು ಬುಡ್ಚಿ ಮಾರೆ ಒಂದು ಹೆಸರು ಪ್ರಜ್ವಲ್ ಶೆಟ್ಟಿ ಪ್ರಜ್ವಲ್ ಹಾಯ್ ಪ್ರಜ್ವಲ್ ಬಿಗ್ ಬಾಸ್ ಅಂತಲೇ ಪಕ್ಕಡೆ ಎಂಕ್ ಪೊನ್ನು ತಿಕ್ಕನ ರಕ್ಷಿತನೇ ಬರಡು ಯಾನ್ ಪಾತೆರ್ಜಿ ಯಾನು ತಪ್ಪಲ ಆಯ್ಜಿ ಇಷ್ಟಲ ಆಯ್ಜಿ ಪ್ರಜ್ವಲ್ ಶೆಟ್ಟಿ ಪ್ರಜ್ವಲ್ ಹಾಯ್ ಯಾಕ್ಷಿತ್ ಒಂದು ಲೈಕ್ ಕೊರ್ನೇ ಜತಾ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಲೈವ್ ಬತ್ನಾಕಲು ಒಂದು ಲೈಕ್ ಕೊರ್ಲೆ ಮಾರ್ರೆ ಮಾಲ್ದಾರಿ ಜರದ ಆರು ಓಡಿ போயிருந்து ಗೊತ್ತಿಜ್ಜಿ ಮಾಲ್ದಾಡ್ಜು ಮಾಲ್ ಮಾರ್ರೆ ಬತ್ತಾರ ಮಾಲ್ ಮಾರ್ರೆ ಬೈರ ಬಿಗ್ ಬಾಸ್ ಬಿಡ್ಲೇ ನಮ್ಮ ಕಷ್ಟ ಸುಖ ಬಾತಿರ್ಗ ಬಂದ್ರಿ ನಜ್ಜು ಉಂಡು ಪ್ರಜ್ವಲ್ ಶೆಟ್ಟಿ ಹಾಯ್ ಯಕ್ಷಿತ್ ನಜ್ಜು ಉಂಡು ಪ್ರಜ್ವಲ್ ಶೆಟ್ಟಿ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಶೋಭಕ್ಕ ಕೊದ್ದೆಲುಂಡ ನಿನ್ನ ಅಜ್ಜಿ ಉಂಡು ಪ್ರಜ್ವಲ್ ವನಸಂಡ ಎಂಕೊಂದು ಶೀತ ಅದು ಬಾರಿ ಬಂಗಾಂಡ ವನಿತಾ ಉಂಡು
ಅವನ ಆಟದಂತ ಒಂಜಿ ಕೊದ್ದಿಲ್ ಬಂಡ ಕೊದ್ದಿಲ್ ಮಾರೆ ಒಂದೊಂದು ಎರಡನೇ ಸರ್ತಿ ಪಾಡ ಮರ್ಪೇರತ ಆ ಶೋಕಾಬಿನದ ನಿಂಗೆ ಮಸ್ತ್ ಇಷ್ಟ ಮಾರೆ. ಎರಡನೇ ಸರ್ ಫಸ್ಟ್ದ ಸಾರೆ ಬೊಕ್ಕದ ಕೊದ್ದೇಲು ಟೇಸ್ಟಿ ಟೇಸ್ಟಿ ಊಟ. ದಿನೋಲೆತ್ತೆ ನೈಸ್ ಇಪ್ಪರ್ದು ಜಿಪ್ಪುಡು ಮಾರ ತರಬೇನೆಗೆ ಸೀತಾಫಲದ ಅಂಚ ಎಂಟು ಪುಳಿ ಗಜ್ಜಿ ಮಸ್ತ್ ಇಷ್ಟ. ಆ ತೆಲುಗು ಪಾದ ಆ ವೈಟ್ ಸಾರಿಗೆ ಶೋಕ ಕರಚಿಕಾಲಿ ಪಾಪ ಬಂಗದಾಲಿ ಬಡೆ ವೇದಿಕ ಅಲೆ ಫಸ್ಟ್ ಬರಡು ದೇವೇಡ ನಟ್ಟು ನೊಕ್ಕ ಯಾನ ಕುಸಲ್ಗೆ ಬನ್ನಿ ಸರಿಯಕ್ಕ ನಮ್ಮ ಊರಿಗೂ ಎಮ್ಮೆದ ವಿಷಯ ಮತ್ತು ನಂದು ಬೈದೇರು ಏರು ಪ್ರಜ್ವಲ್ ಬಂಡದು ಮೇ ಪಜ್ಜತ್ತು ನಮ್ಮ ಇಲ್ಲದ ಪಜ್ಜತ್ತವು ಪ್ರಜ್ವಲ್ ಶೆಟ್ಟಿ ಒನ್ನುಲು ಪೂರ ಬೊಲ್ಲಡು ಪೋತೀರು ಮಾರ್ರೆ ದಾಯಿ ಪೊನ್ನುಗೇನು ನೀರು ಮಾರಿ ಸಾವು ಗಟ್ಟದ ಮತ ಏನ್ ಓ ಇರ್ನ ಫ್ರೆಂಡಾ ಅಭಿನ ಫ್ರೆಂಡಾ ಹೋಲ್ತಾ ಹೋಲಿಪು ನಬಿ ಆನ್ಲವರ ಬತ್ತಿದ್ದೀರಿಲ್ಲ ಏನೋ ಲೈವ್ ಫಸ್ಟ್ ಮತ್ತೆ ಬರ್ದಿದ್ದೀರ ಪ್ರಜ್ವಲ್ ಒಂದು ಕೆಜಿ ಬಂದು ಬೇಜಾರು ಮನೆ ಅಕ್ಕ ದಿಕ್ಕುನು పొర్తుకు దిక్కుండతే ఇదే పొర్తు దిక్కుండ పొర్తానగ ఏರಿಗೆ పొన్ను ದಯಾನಂದಾಗ ಪೊನ್ನುಜ್ಜಿಗೆ ಉರುಡು ಪೊನ್ನುಜ್ಜಿಗೆ ಪುರ್ಬೊಲ್ಲಡ ಹೋತಾಗೆ కొంచెం పొన్ను దిక్కు చేత అయితే అలా వనిత పడింది పూర పొన్నులు బొల్లడ పోతాయి కొంచెం పొన్ను దిక్కుచింది. పొన్ను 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 ಒನ್ನು ಹೆಣ್ಣು ಮನೆ ಅಜ್ಜಿ ಹೊಡೆಬೋತುಂಡು ಅಜ್ಜಿ ಬತ್ತನ್ನು ಸರಿಯಾತಿತ್ತೆ ಅದನ್ನ ಒಂಜಿ ಪೊನ್ನು ಇತ್ತಂಡ ತೂಲೆ ಮಾರ್ರೆ ಸೋಬಕ್ಕ ನನ್ನ ಮೀನಿನೆಟ್ಟು ಬಿಗ್ ಬಾಸ್ದ ಪೂರ ಗೊತ್ತ ಗಟ್ಟದಕ್ಕ ಹಾತೇರನ್ನ ಲೈವ್ ಬರೋಡ್ಚವೆ ಅದು ಬಚ್ಚಾಬಿ ಅಜ್ಜಿದ ಪಲ್ಲೆ ಅಂದ್ಯ ಆಕಲ ಸಂಬಂಧ ಹಾಕಲು ಬರ್ತೇರಿ ಮನೆ ಒಕ್ಕರ್ನಲ್ಲಿ ಓಮಯ್ಯ ದೂಜ ಪೂಜಾರಿ ಹತ್ತು ಡೈಪರ್ ಒಕ್ಕರ್ನೂಲು ಪೂರ ಬತ್ತಿತ್ತೇನೆ ಯಾನ್ ಪಾತೇರು ಜಿ ಬಿಗ್ ಬಾಸ್ ಅಲ್ಲ ಇತ್ತ ಪಾತೇರಿ ನೀರು ಎಗ್ಲು ಬುಡ್ದಿತ್ತ ಇತ್ತೆ ಪಾತೇರಿ ಎಟ್ಟು ಕಂಟಿದ್ದ ಉಂಡು एमत दालाव आजना तुले वरा तुले मेरी नि बೈಚೇರತ ಅನ್ನ ಪೂಜಾರಿ ಓಲ ನಾಡ್ರೆ ಪೋತೆರ ಪೊನ್ನನು ಆಂಜೆ ಬಿನ್ ನಾಡ್ರೆ ಪೋತುನ ಪೊನ್ನನ್ ಇನ್ನು ಯಾರು ಇಜ್ಜೇರು ಮಾರೆ ಇಜ್ಜಿನ ಬರ್ಪೇರೆ ಅಪ್ಪಲ ಬಕ ಇಜ್ಜಿ ಸಾವು ಕೈಂಜು ಸಾವು ಬಿಕ್ಸು ಐಕು ಮುಳು ಪೆಟ್ಟು ಮಲ್ಪನೆಗೆ ಓಟು ಬಲ್ಪನೆಗೆ ಕಡಿಮೆ ಆದಿಪ್ಪೊಡು ಪೂರ ದುಂಬೆ ಅಗ್ರಿಮೆಂಟ್ ಅದು ಬರ್ಪುಡು ಅತ್ತೆ ಅಕ್ಷಿತ್ ಅಂಚ ಪನ್ ಬರತ್ತ ಮೇರೆ ಅಕ್ಷಿತ ಮಾತ ಇಜ್ಜಲ್ಲ ಅಲ್ಲಿಗೆ ಮಾತ ಒಬ್ರು ಗೊತ್ತಿಜಾತ ಆಟದ ಹಾಲು ಗೊಬ್ಬಲತ ಶಿತಾಜಿ ಏನಿಜ್ಜೆ ಅತ್ತ ಹಾಲು ಎಗ್ದಿಲ್ಲ ಅಲ್ಲಿಗೆ ಹಾಲು ಎದುರು ಬಂದ್ಬಿಡಲ್ಲ ಹಾಲು ಒಂಜೆಲ್ಲ ತೆಂಗ ದಿಪ್ಪುಜಾಲು ಪಂಡ ಅಲ್ಪ ಅಲ್ಲಿ ಕೆಮರ್ ಉಂಡು ಪಂಡದ್ದು ಗೊತ್ತುಂಡು ಆಂಡಲ ಆ ಒಂಜಿ ವಿಷಯ ಪಾತೆರ ಕೆಮರ್ ಮತ್ತೆ ಅಲ್ಲಿ ಗೊತ್ತಾಗ್ಬಿದ್ದು ಅದಕ್ಕೆ ಏನುಂಡು ಅಂಡದು ಪೂರ ಫಸ್ಟಿಗೆ ಎಂದ ಆದಿಪ್ಪುಂಡ ಮಕ್ಕ ಇನ್ನಿತೆಲ್ಲ ಕೋಟೆದೆಲ್ಲ ಗೇಮು ಶುಕ್ರವಾರ ಆದಿಪ್ಪುನಿಗೆ ಶೂಟಿಂಗ್
ಏ ರೆಜ್ಜೆ ಉಳ್ಳಗೆ ಬಿಗ್ ಬಾಸ್ ಬಿಡ್ಲೆ ಮೇಲೆ ಅನ್ನ ರಕ್ಷಿತಪುರ ಮುಲ್ಬುರ್ಚಿ ಮುಳಿಯೇರ್ಲ ಚಪ್ರಿಲು ಇಜ್ಜೇರು ಒಂದು ರಕ್ಷಿತ ಇನ್ನು ಊರ್ದ ಪೊಣ್ಣು ಮಾರೆ ಅಂದಿಗೆ ರಕ್ಷಿತ ಊರ್ದ ఎవర అత్య వనిత ఎక్కడ పండేత చంచని అప్పుడా ఇంక ఎక్కడ పండేత బాకీ పారదినేజి గుంటల పారదినేజి ఏరే తిన ಊರ್ದ ಮಿತ್ತದು ರೇಗ್ಲ ಕೋಪ ಇಜ್ಜಿ ಎಂಕಿ ಶೋ ಇಷ್ಟ ಇಜ್ಜಿ ಪ್ರೆಸೆಂಟ್ ಮುಲ್ಪ ನೋಟಿಫಿಕೇಶನ್ ಮಾಡ್ತಿಜ್ಜಿ ಕುಡ್ಲೆ ಮ್ಯಾರೇಜ್ ಪಕ್ಕ పోయిరా వనిత అక్క పోయిరా ఇప్పుడు ఉల్లాలి ఉల్లాలి ವನಿತ ಅಲ್ಲೇನು ಬತ್ತೊಂದು ಪೋಲಿ ಮುಂಬೈಗೆ ರಕ್ಷಿತಾಗ ಬೋಡಾಂಡ ಅವಿತ ಆ್ಯಪ್ ಪೋದು ಓಟ್ ಪಾಡ್ಲೆ ಮೂಲು ಪನ್ನುಂಡು ಪಂದಿಜ್ಜಿ ಅಂಚ ಸಪೋರ್ಟ್ ಮನ್ಪುನ ಸೀದಾ ಪೋದು ಅಲ್ಪ ಪೋದು ಸಪೋರ್ಟ್ ಮನ್ಪುಲೆ ಎಂದು ಮೂಲು ನಮ್ಮ ಲೈವ್ ಮನ್ಪುನು ನಮ್ಮ ಕಷ್ಟ ಸುಖ ಪಾತಾರೆ ಅದಾ ಶಿತು ಪೊನ್ನು ತುಲಿ ಸೋಬಕ್ಕ ಪೊನ್ನು ತುಲಿ ಇಂಕ ಬುಡ್ಚಿ ಮಾರ್ರೆ పొన్ను కొంచెం పొన్ను తూలే మారే రక్షిత పొన్నుండా అదానందు కొంచెం పొన్ను ఎత్తున కొల్ల మది వేరే తీర్తు ಅವನಿ ಕುಂಟುಲ ಸರಿ ಪಾಡ್ನೆ ಜಂಜನುಂಡು శోభ గొంజి ಕೆಲಸ ಅಂಡು ಆಂಡ శోభ గొంజి ಕೆಲಸ ಅಲ್ಲ ಮದಿ ಮೇರ ಪೊನ್ನಾಡ್ರೆ ಇವಿ ಪೊನ್ನು ಓಡಾಂಡ ಇಲ್ಲದಕ್ಕಲ್ಲ ಪಲ್ಲೆ శోభ ಕಡೆ ಪಂದು ಪಂದು ಇಜ್ಜಿ ಬ್ರೋಕರ್ ಅತ್ತು ಪೊನ್ನು ತೂಪುನಿ ಒಂಜಿ ಲೈವ್ ಬಂದಾಗ ಪನ್ಪುನ್ ಮಾರೆ ಯೋಸಿತು ಒಂಜಿ ಪೊನ್ನು ತೂಲ ಮಾರ್ರೆ ಅಂದು ಓ ದೇವರೇ ಏರ್ನಂದವರ ಅಜ್ಜಿದಕ್ಲು ಪೊನ್ನು ಸೊಬಕ್ಕ ಪೊನ್ನು ಹೀರೋಯಿನ್ ಲೆಕ್ಕ ಉಂಡು ಪೊನ್ನು ಕುಸಲ್ಯ ಪಾಪ ಏನ್ ಪಾತಿರುಂಡಿದುಡಿ ಬೀಜರಾಣ ಮೇಲೆ ಬೀಜ ನಿನ್ನ ಅಜ್ಜಿಲ್ಲೆ ತಬಲಬೋದು ಸುರುಡೊಂಜಿ ಅಜ್ಜಿಲ್ಲೆತಲ್ಲ ಆರು ಲೈವ್ ಬುಲಿಪ್ಪೇರ್ಬೇಕ ದಾದೇಕ್ ಸುರುಡೊಂಜಿ ಅಜ್ಜಿಲ್ಲೆತಮಲ ನಿನ್ನಾನೆ ಅಜ್ಜಿ ಬೈಜ್ಜಿ ఆ ಜನಕ್ಕೆ ఒక్క నూలు ఓమ ఎడములు కట్టాలి బొక్క పొన్ను దిక్కు ఒక్క నూలు ఓమ ఎడదిక్కు ఓమ ఎన్ననే బైజేరత ఒక్క నూలు దారు
ಬುರ್ಚಿ ಬುರ್ಚಿ ಅಜ್ಜಿ ಅಂದ ಅಜ್ಜಿ ಬತ್ತನ ಪನ್ಪುಂಡು ಮದುವೆ ಆವಚ್ಚು ಬಾರೆ ತಾರಿಗಟ್ಲ ಅಂದು itu ఇప్పుడు కుశలి పూజ బర్రెకు దాదాతు దరిదరని అండి ಶೋಭ ಇನ್ನ ದಂಡುಪಾಲ್ಯ ಉಂಡು ದಂಡುಪಾಲ್ಯಕ್ಕೆ ಎಲ್ಲ ಒಂಜಿ ಪೊನ್ನು ನಾಡಲಿಗೆ ಪಲ್ಯ ಮಾರ ಪೊನ್ನಗು ಅಲಿ ಕಟ್ಟೋಡು ಬರ್ರಿಗದ ಅನಿ ಕಟ್ಟೋಡು ಉಂದಾ ಓಕೆ పొన్ను పోడండ లైవుడు పొన్ను పోడు పండ తిక్కువేరా ఏరాలో మీ సట్ట యాక్షిత్ పొన్ను మళ్ళీ దెత్తు పాడిన ముజి కాస్తకు ఇరవన్నీ పొన్నులు మళ్ళా దెత్తు పాడినకు మూజి కాస్తకు అర్చన ఫీలింగ్ రేపుని ಹೌದಾಗಿ ಅಕ್ಷಿತ್ ಅಂಚ ಬಂದಿನಿ ಪೊನ್ನುಲು ಮಲ್ಲ ದೆತ್ತು ಪಾಡ್ನಾಗ ಕಾಸ್ತಕಲಿಂದು ಮಾತೆಲ್ಲ ಒಪ್ಪೇರಾ ಮಾತ ಪೊನ್ನುಲು ಚೊಕ್ಕಿ ಅಂದು ಪೊನ್ನುಲು ಇಕ್ಕದಾದ ಮಂತದೇರು ನಿಜದ ಆನುಲು ಸರಿ ಇಚ್ಚ ಕೂತಾಡತ ಪೊನ್ನುಲು ಅಂಚಾಯರ ಕಾರಣ ಏರು ಒಂಜಿ ಆನತ ಆನ್ ಸರಿ ಇತ್ತನ ಪೊನ್ನು ಸರಿ ಪೂಜಾ ಆನುಲೆ ಅಂಚ ಮನ್ಪೇರು ಪೊನ್ನುಲು ಅಂದೆಕ್ ದಾತಪ್ಪು ಪಲ್ಲಗೆ ತಪ್ಪು ಏರ್ನ ಕರೆಕ್ಟಪ್ಪುನು ಅಂಚದಾಯ್ಕ ಪನ್ನಿ ಅಂದು ಅಂಚ ಪಂಡ್ರ ಪಂಡ ನಮ್ಮ ಅಮ್ಮಲ ಪೊನ್ನೆತ ಮೆಗ್ದಿ ಪೊನ್ನು ಅಮ್ಮ ಪೊನ್ನು ಎಂಗೆಲ್ಲ ಪುಟ್ಟನ ಜೋಕುಲ್ಲ ಪೊನ್ನುಲೆ ಅಕ್ಕ ಪುರ ಅಕುಲ್ ಪೊನ್ನುಲ್ಲತ ನಮ್ಮಲ್ಲ ಕನಿಪಿದೇಟ ಬಾಕಿ ತಕುಲು ನಮಕ್ ಪಂಡ ಎಂಚಾವು ಅಕುಲು ದೆತ್ತು ಪಾಡ್ನ ಅಕುಲು ಪಂಡದು ಪೂರ ಪೊನ್ನು ದೆತ್ತು ಪಾಡ್ನ ಅಕುಲು ದೆತ್ತು ಪಾಡ್ರ ಕಾರಣ ಏರು ಆನುಲು ಪೊನ್ನುಲೆನ ತೂಪಿನ ದೃಷ್ಟಿ ಸರಿ ಇಚ್ಚಿ ತೂಪು ಜನಿತೆ ಓಲ್ ಪೊಂಡಲ್ಲ ಕಣ್ಣು ಬಯರ್ದ ಪೊನ್ನುನ ಇದು ಕಣ್ಣು ತೂವೊಂದಿಲ್ಲಕನೆ ಅರ್ಬು ಕಟ್ಟಿಲಕನೆ ತೂಪೇರು ಏಕ್ಷತೆ ನಿನ್ನ ಮೆಗ್ದಿ ಪೊನ್ನತ ಅಕುಲು ದೆತ್ತು ಪಾಡ್ನ ಅಕುಲ್ಲ ಪನ್ ಒಂಜಿ ಪೊನ್ನು ಮಾತ ಲಗಡಿ ದೆಪ್ಪುನಿ ಪೊಕ್ಕಡೆ ಒಂಜಿ ಪೊನ್ನು ಬಂಡ 10 ಪೊನ್ನು ಒತ್ತಿ ಬಂಡ ಪೂರ 9 ಜನ ಪೊನ್ನುಲು ಹಾಳ ಇಜ್ಜದ ಈ ಒರಿ ಸರಿ ಇಲ್ಲ ಬಾಕಿ ದಾನ ಸರಿ ಇಲ್ಲೇದ ಅಂಚ ಪನ್ಪುನಂಡ ಪೂರ ಪೊಕ್ಕಡೆದ ನಮ್ಮ ಸೃಷ್ಟಿ ಸರಿ ನಾವು ಜನಕ್ಕುಲು ಸರಿ ಇದ್ದಿಂದಾಂಡ ಪಕ್ಕ ಒಂಜಿ ಪೊನ್ನಗಾಡ ಆನಗಾಡು ದಯ ಪನ್ಪುನು ನಮ್ಮ ಸರಿ ಇಲ್ಲ ನಾನು ಸುರುಟು ತೂಗೋಡು ಬೊಕ್ಕ ನನ್ನೊಂಜಿಕ್ ತೂಯರೆ ಪೋಡು ಸುರುಟು ನಮ್ಮ ತೊಚ್ಪೋವತ ಹಾಲು ಸರಿಜ್ಜ ಲಾಯ್ ಸರಿಜ್ಜ ಅಂದ್ ನಮ್ಮ ಬೇರಿ ನಮ್ಮ ತೂಗೋಡು ನಮ್ಮ ನನ್ನೊರಿ ಪಂಡ್ರೆ ಬರಲಿ ಅವರ ಅಂಚ ಪನ್ ತಪ್ಪದ ಪೂರ ಪೊನ್ನುಲು ಅಂಚ ನೆಂಚ ಇತ್ತೆಲ್ಲ ಕೆಲವು ಕೆಬಿಟ್ಟು ಇಂಕು ಕೇನುಂಡು ತೂಪು ಇಂಕೆಲ್ಲ ಇಲ್ಲದ
ಮುಟ್ಟದ ಕಂಡನಿ ದಾದ ಮಲ್ತಂಡಲ ಅಕ್ಲೆನ ಒಟ್ಟಿಗೆ ಜೀವನ ಮಲ್ಪದೇರು ಒಟ್ರಾಸಿ ಪಾತೆರೊಡ್ಚಿ ಪಕ್ಕ ಅವೊಂಜಿ ಪೊನ್ನು ಗಂಗಸರ ಬರ್ದು ಬತ್ತನ ಪೊನ್ನು ಏತ್ ಹಿಂಸೆ ಅನುಭವಿಸುವಲು ಪೆಟ್ಲ ತಿನ್ನೋಡು ಕಾಣ್ಲಕ್ಕದು ಅಡಿಗೆಲ ಮನ್ಪೋಡು ఆయన ಒಟ್ಟಿಗೆಲ ಇಪ್ಪೋಡು ಬನ್ನಗ ಪೋಡಿದ ಬಲಿಪೆರಾಂಡ್ ಏತ್ ನಮ್ಮ ಪೊನ್ನು ತಗ್ಗದು ಬಗ್ಗದು ನಡತಂಡಲ ಆನುಲೆಗೆ ಸರಿಗಟ್ಟಾಪುಜಿ ದುಂಬು ಪೆಟ್ಟು ತಿನ್ನೊಂದಿತ್ತ ಪೊನ್ನುಲು ಅರ್ಥಂಡ ದುಂಬು ಪೆಟ್ಟು ತಿನ್ನೊಂದಿತ್ತ ಪೊನ್ನುಲು ಆನುಲ್ಲ ಕೈಟ್ ಇತ್ತೆ ಒಂಜಿ ಮೇ ಮುಟ್ಟಾಡಿಗೆ ತಿರ್ಗ ದಿಪ್ಪು ಚೇರ ಅದು ಮುದಕಾಲಾಡು ಪಲ್ಲಕಗೆಂಡ್ರೆ ಇತ್ತೆ ಅಕ್ಲೆಗ್ಲ ಒಂಜಿ ಉಂತರ ಸ್ನಾನ ಮಾನ ಪಂಡದು ಉಂಡು ಅಕ್ಲೆಗ್ಲ ಪೊನ್ನುಲ್ ದೆತ್ತು ಪಡ್ನಕುಲ ಅತ್ತು ಪೊನ್ನುಲ ಮಾತ ದೆತ್ತು ಪಡ್ನಕುಲ ಅಂಡ ಪಕ್ಕ ಅಕಲಕ ಇಲ್ಲದ ಕುಲ್ಲ ದೆತ್ತು ಪಡ್ನಕುಲ ಅದಿಪ್ಪೋಡು ಅತ್ಯಕ್ಷತೆ ಇಂಚೊಲ್ಲ ಪಂಡೇಂದ್ರಜಿ ಎನ್ನಲ ಹೇಗೆ ಬರ್ತದೆ ಪೊನ್ನುಲ ಬಗ್ಗೆ ಎಂಕಲ ಬಗ್ಗೆ ನೀ ಎತ್ತು ಪಂಡ ಈತ ಜನ ಆನುಲ್ ಬತ್ತ ಎಂಕಲ ತಮಾಷೆ ಪಾತಿರೊಂದುಲ್ಲೇರು ಎಂಕ ಪೊನ್ನು ನಡ್ಲೆ ಎಂಕುಲು ಅಂಚನ ಸೀರಿಯಸ್ ಮಂತ್ ಪಾತಿರ್ದೋಡು ಎಂಕುಲ್ ದಯ ಸೀರಿಯಸ್ ಮನ್ಪುಜ ಅಕುಲು ಪಾತಿರ್ನು ಕುಸಲ್ಗು ಅವು ಎಂಕುಲು ಅರ್ಥ ಮಂತೊಂದುಲ್ಲ ಎಂಕುಲ್ಲ ಪಾತಿರ್ನ ಕುಸಲ್ಗು ಅವು ಕುಸಲಿಗೆ ಪೋಡು ಈ ಜಾಪಗೆ ಎಂಕ್ಲೆ ನೇರ್ಪಡ ಶೋಭಗ್ಲ ಒಲಿತಗ್ಲ ನೆರ್ತೊಲಿ ಈ ಜನ ಆಂಜ ವೆಂಚಿನಿ ಪೂರಕೇನು ಪೊನ್ನುಗೇನು ಒಂದು ಪಂತೊಲಿ ಇತ್ತುಲತ ಏರ್ಲ ಕೇಂಡೇರಾ ಮುಖದೇ ಪುಕ್ಕಡೆ ಯಕ್ಷಿತ್ ನಿಕ್ಕು ಒಂಜಿ ಪನ್ಪೇರು ಬೇಜಾರು ಮಲ್ಪೆರ ಬಲ್ಲಿ ನಿನ್ನ ಕೈಟ್ ಐನು ಬಿರಿಯಲು ಸರಿ ಉಂಡಾ ಸರಿ ಉಲ್ಲನ ಪನು ಬೊಕ್ಕ ಪೊನ್ನು ದಿತ್ತು ಪಾಡ್ನಾಕುಲು ಬೊಕ್ಕ ಪನು ನಿನ್ನ ಅಮ್ಮ ಅಕ್ಕ ಪೊನ್ನತ್ತ ಮೆಗ್ದಿ ಪೊನ್ನತ್ತ ಅಂಚೆನೆ ಪನ್ಪನ ಕರೆಕ್ಟ್ ಸುದೇಶ್ ಕೋಟಿ ನಮಸ್ತೆ ನಮಸ್ತೆ ಓ ದೇವರ ಓಲಿತ್ತರ ಮಾರೇರು ಹಾಯ್ ನಮಸ್ಕಾರ ದಾದಿ ಬಾರಿ ಬೇಜಾರುಳ್ಳಾರ ಇಜ್ಜಿ ಶೀತಾತನು ಬಾಕಿ ತಕ್ಲಿ ಪೊನ್ನು ನಿಕ್ಲೆಗ್ ದಾಯ ಬೆಚ್ಚಾಯಿನಿ ಬಾಕಿ ತಕ್ಲು ಬಂಡ ಮೂಲಿ ಯಾನ್ಲ ಪೊನ್ನುಲ್ಲ ಯಕ್ಷಿತ್ ಯಾನ್ಲ ಒಂಜಿ ಉನ್ನೆ ನಿನ್ನೆದುರು ಕುಲೊಂದು ಪಾತೆರ್ನಲ್ಲ ಯಾನ್ ಒಂಜಿ ಪೊನ್ನು ಎಣ್ಣೆ ಎದುರು ಕುಡಂಜಿ ಬಂದಾಗ ಎತ್ತು ಪಾರ್ನಲ್ಲ ಬಾಗ ಯಾಂದಾದ ಅಕ್ಕ ನನ್ನ ಲೈವ್ಗೂ ಈ ಲೈವ್ಗೆ ಬರಚ್ಚಿಂದು ಪನ್ಪುನ ಅತ್ತೆ ಅಕ್ಷಿತ್ತು ಈ ಪನ್ಪುನ ರಾಂಗ್ ಆತು ನೀನಿದಾನೆ ನಿಕ್ಕು ದಾದಾತು ನಂಚಿನ ನಿಕ್ಕು ಮೂಡ ದಾದಾತೀನಿ ನಿಕ್ಕು ಬೇಜಾರು ಒರ್ತಿರ ಬೇಜಾರಾನುಂಡತ ಈ ಒರ್ತಿರ ಜಪ ಆಲ್ ಸರಿ ಇಜ್ಜಿ ಬಂದು ಅಂದ್ ಎನ್ನ ಲವ್ ಇಂಚ ಮಂತದಲು ಎನ್ನಲ್ಡ ಪಾತೇರಿ ಅವು ಪನ್ನು ಪೂರ ಪೊನ್ನುಲೆ ಸರಿ ಇಜ್ಜಿ ಅಕುಲು ದೆತ್ತು ಪಾಟ್ನಾಕುಲು ಮೂಜಿ ಕಾಸ್ತಕುಲು ಪನ್ನಾಗ ಬೇಜಾರಾಪಜ ಇದು ಎಂಕುಲು ಈತು ಜನ ಆಂಜೋಳ್ಳ ಎಂಕುಲು ದಾಯಿಗೆ ಏರ್ ಬತ್ತು ತತ್ತದು ಪಾತೇರಿ ನಾನು ಎಂಕುಲ ಅವೆನ್ ಸರಿ ಸಮ ಅಂದು ಕೊಡುಪು ದಯ ಗೊತ್ತುಂಡ ಎಂಕುಲು ಅಕ್ಲಿನ ಅರ್ಥ ಮಂತ ಎನ್ನಾತು ಅಕುಲು ಅರ್ಥ ಮಂತೊಂದಿರಿ ಈತ ನೇಟ ದಯನಂದು ಬತ್ತೆ ಪಾಪ ಆರು ಕುಸಲ್ಲೆ ಪಾತೇರ್ನಿ ಎಂಕುಲ್ಲ ಕುಸಲ್ಗೆ ಪಾತೇರ್ನಿ ಇದು ಎಂಕುಲು ಕುಸಲ್ ಪಾತೇರ್ನ ತನ್ನ ಮಗಳು ಒಂಜಿ ಎಡ್ಡೆ ಆಪಿನಿ ಕುಸಲ್ ಪಾತ ಎಂಕುಲು ಬರ್ಪಿಂದ ಇಲ್ಲ ಇವಿಗೂ ಪಾತೇರ್ರೆ ಬೋರಿಯನ್ವರಿನ ಅರ್ಥ ಮಂತಂದ್ರೆ ಗೊತ್ತಾಯ್ಡ ಪೂರ ಟೈಮ್ಲ ತಿಕ್ಕುಜಿ ಒಂದೇ ದಿನ ನಮ್ಮ ಚಾನಲ್ ಕುಸಲಿಪ್ಪಡು ಇಂಚ ಗಲಾಟೆ ಉಪ್ಪರ ಬಲ್ಲಿ ಕರೆಕ್ಟ್ ಅಂದು ಕುಸಲಿಪ್ಪುಂಡು ಆಂಡ ನಿನ್ನ ಡೈಲಾಗ್ ಕುಸಲಿಜ್ಜಿ ಎಕರ್ದಿಂಚಿನ ದಾದನ ಬೆಚ್ಚಡುಲ್ಲೆ ಬತ್ತ ಏರ್ನನ ಬೆಚ್ಚಡು ಬರ್ತದ ಮೂಲುಲ್ಲೆ ಅತ್ತಂಡ ಏರ್ನನ ಬೇತೆ ಬೆಚ್ಚಡ ಮೂಲ್ದೆತ್ತಿನ ಆತೆ ಬಕ ಇಂಚನ ಎರಡು ಬಂದ ಎತ್ತಿನ ಅತ್ತಾಯಿ ಎಂಚಿನೇ ಎಂಕ್ಲೆಗ್ ಮಾತಾಡಲ್ಲ ಮನಸ್ಸು ಅರ್ಥ ಆಪುನೆ ಅಕ್ಷತೆ ನಿನ್ನ ಇಂಚ ತೂಜಿನಲ್ಲುಂಡತ ನಿನ್ನ ಪಾತಿರ್ಬತ್ತ ಐಟಿ ಆಗಿ ನಾನು ಪತ್ತುವೆ ಈ ಎಡ್ಡೆ ಜನ ಪಂಡ ನಿಕ್ಕದಾದ ಪಿದೈಡ ಅಂಚ ರಾಂಗ್ ಆತ ನೈಕಿ ಬತ್ತು ಮುಲ್ ಪಾತಿರ ನಿಕ್ ಪಾತಿರ್ದಲ್ಲಿ ನಿಕ್ಕು ಓಲ್ ಬೆಚ್ಚಾತ್ ನಾವೇನು ಅವಲೇದೆ ಪುಡಿತು ಮೂಲ್ ಬತ್ತು ಪೂರೆಲ್ಲ ಸೇರ್ಪದ ಪಾತಿರ್ನ ಶೋಭಲ ಒಂಜಿ ಪೊನ್ನು ವನಿತಲ ಪೊನ್ನು ಅಂದ ಅಪಗ ನಾಕುಲು ಪೂರ ಎಂಕುಲು ಬಟ್ಟಿ ತಿನ್ನಕು ಪೂರ ದೆತ್ತೆ ಬಂದ ಮೂಜಿ ಕಾಸ್ತಾಕುಲು ಅರ್ಥ ಮಂತಲ್ಲ ಅಕ್ಷತೆ ನಿಂದ ಈ ಎಡ್ಡೆಡೆ ಪನೊಂದುಲ್ಲ ಎಂಗ್ಲಪ್ಪ ಮರ್ಯಾದಕುಲತ್ತು ನಿಕ್ಕದಾಲ ಓಲಂಡ ರಾಂಗ್ ಆದ್ರ ಅಕಲ್ಲ ಪಾತೆರಡು ನೀ ಇಂಚ ಮಂತದಲ್ಲ ಒಂದು ಇದು ಶೋಕ್ ಪಾತೆರ್ದಿತ್ತಿನ ಲೈವ್ನು ಇಂಚ ಮಂತದ ಅಕಲ್ ಪಾತೆರೆ ಬಲ್ಲಿ ಮುಕುಲ್ ಪಾತೆರೆ ಬಲ್ಲಿ ಅಂದ ಅಕಲ ಬೈಡ ಅಕಲು ಪಾತಿರ್ವೇರು ಸಿಪ್ಪುದಾರ ಕುಸಲ್ ಮಂಪೇರು ಅಂದು ಇತ್ತಾರ ಶಿಪ್ಪುದಾರ ಮೊಲೆಗ ಪಾಪ ಮದುವೆ ಆತನು ಶೋಭಾಗು ಎನ್ನ ಕ್ರಶ್ ಎನ್ನ ಲವ್ ಎನ್ನ ಅಂಜ ಪಂಡ ಬಗ ಶೋಭ ಏತ್ ಪಾತಿರ್ ದುಡಿತನು ಅಲ್ಲಿಗೆ ಗೊತ್ತುಂಡು ಆ ಜನ ಕುಸಲ್ ಪಾತಿರ್ ಅದು ಆರೆಗ್ಲ ಗೊತ್ತುಂಡು ಅಲ್ಲಿಗೆ ಮದುವೆ ಆದ ಒಂಜಿ ಬಾಳುಂಡು ಒಂಜಿ ಅಲೆ ಸಂಸಾರ ಉಂಡು ಆ ಜನ ಅಲ್ಲೇನು ಮದುವೆ ಆರೆ ಬಿದ್ದಾರ್ದನ ಒಂಜಿ ಕುಸಲ್ ಒಂಜಿ ಪನ್ಪೇರಪ್ಪ ಈಗ ನಮ್ಮ ಬೊದ್ದು ಲಾಗಿವ್ನ
ತಪ್ಪತ್ತವು ಒಂದು ಈರು ಪಾತೆ ಚೂರು ರಾಂಗ್ ಆಂಡು ಅವೆನ್ ಬುಕ್ಕ ಅಂದಾರು ಪಾತೆ ರಾಂಗ್ ಅವು ಬೇಜಾರತೆ ಐಗಿನಿ ದಾದ ಆತುಂಡು ಅಂದ ಅವು ಏಕ ದಾದನ ಆತುಂಡು ಬಿದೇಗ ದಾದನ ಆತುಂಡು ಗಂಗಸರ ಬರ್ಪೆನ ಮಾರಾಯೆ ಯಕ್ಷಿತು ಒಂಚೂರು ಪರ್ಪನ ಬೆಸಂದ దాదాపు ఉప్పోడు ఇజరంచే పాతిరిజే ఆ ఇంచే ఏ పని పాతింద ఆని ఇంక బ్యాడ్ కామెంట్ ಬರೋದಿತ್ತು ಆತ ಶೋಭಾ ಒಂಜಿ ನಿಕ್ಕಲ ಗೊತ್ತಿಪ್ಪು ತತ್ತ ಪಾತಿರಂತಾರೆ ಬ್ಯಾಡ್ ಕಾಮೆಂಟ್ ಅಪ್ಪಗ ಆಯ್ ಅಕ್ಲಿಗೆ ಅಂಚಿನ ಉತ್ತರ ಕೊಡ್ತಿಜೆ ಆಯ್ ತತ್ತದು ದಾದದ ಬೇತೆ ಬೇತೆ ಪಾತಿರಂತಾರೆ ಪ್ರಕಾಶ್ ಅಕ್ಲು ಒಂಥರ ಎಂಕೊಂಜಿ ಬೇತೆ ಒಂಜಿ ವಾಟ್ಸ್ದೆತ್ತಲು ಪಾತಿರ ನಿಂತಿರ್ ಲೈವ್ ಹುಡು ಗೊತ್ತಾನೆ ಅಡೆಬಲ ಇಡಿಬಲ ಏತ್ ಅಲ್ಪತಶ್ವ ಮುಲ್ಪ ಮನಂತೆ ಅಪ್ಪಗ ಸಂತ ಯಕ್ಷಿತೆ ಇಂಕ ಅಕ್ಲಿಗೆ ಇಂಚ ಪಂತಿನ ಏತ್ತು ಅಕುಲ್ ಆಯ್ದಾಳ ಬಂತು ಅಕುಲ್ ಪಂತ ಎಂಕುಲೆ ಆಯ್ಗೆ ನೇರೊಂದಿತ್ತ ಪೊನ್ನುಲೆ ಆನುಲೆಗೆ ನೇರೊಂದಿತ್ತ ಆಯ್ಗೆ ಬೇವರ್ಸಿ ಇಂಚ ಪಂಟ ದಯಪಂಡ ಆಯ ಪಾತೆನರು ಹಂಗಿದ್ರು ಏರದಾದ ಅಂಚಿದಕ್ಕಲು ಅಂಚಿನಕ್ಲಿಗೆ ಯಕ್ಷಿತ್ ಅನಿ ಬನ್ನಾಗ ಬುಡ್ಲೆ ಅಕ್ಕ ಐಕ್ಲ ಹೈಡ್ ಮನ್ಪ್ಲೆ ಐಕಲ್ಲ ಪಾತೆರೆ ಬೋಡ್ಸಿ ಅಂಚಪ್ಪ ಅನ್ನೊಂದು ಇತ್ತಿನಾಯೆ ಇನಿ ಸಡನ್ ಅದು ಇಂಚ ಪಾತಿರಿ ಆಯ್ ಅಂಚ ಪಾತೆರು ಜೆ ಏರಿಗ್ಲ ಪನ್ಪುಜೆ ini dada nato dai ay ponnule matancha pankune aan ette dettu paadna pulu bujji kasta pulu anja incha paadu ay gola onchuru break up paadna dada nala onchuru kite pate ay kai pura ponnule ga nirpu de manpunu vorte annala barpini purregla anna nama arthamantu paaterna onchuru శోభ యానపుర ఇజ్జన వనితపుర లైవుడు ಕೆಲವು ಪೊನ್ನುಲು ಬರ್ಪೇರು ಐಟ್ ಏರಾಂಡ ಒಂಜಿ ಪೊನ್ನುಲು ಮಿನಿ ಬತ್ತಿತ್ತಿರ ನಾಲಂಜ ಜವನೆ ಅಕ್ಲೆಗ್ಲ ಅಂಚೆನ ತಾಪಿನಿ ಮೊಕ ಲೈವುಡು ದಾದ ಮಾರ್ರೆ ತಿಕ್ಕಿನಕ್ಲೆ ನೆರ್ಪೇರು ಬಂಡದು ಚೆನ್ನಲಿಗೆ ಪೆಟ್ಟು ಪುರು ಬರ್ಪುಜೆರು ಒರೆ ಪರದೋಪೇರು ಅಲ್ಪ ಪೊನ್ನುಲೆ ನೆರ್ಪೇರು ಪೂರ ಒಟ್ಟದು ಬತ್ತೆಡ ಲೈವುಡು ಏರಿಯ ದೆತ್ತೆ ಬಾರ್ನಾಗುಳೊಂದು ಪಡಬಿಡ್ಲೇಕ ಅದನ್ನ ಟೆನ್ಷನ್ ಇಟ್ಕೊಡಾರು ಅವಿ దయానంద్ పోయారా ಆಯ್ ಪಂಡಿನಿ ನಿಕ್ಕ ಅರ್ಥಮಂತ ಪಂಡಿ ನಿಕ್ಕ ತತ್ತದ ನಿರ್ತೀನಿ ಅಕುಲ್ಲ ನಿರ್ತಿ ರಕ್ಷಿತ್ ಅಕ್ಕಲ್ಲ ನಿಕ್ಕನೆ ತತ್ತದ ನಿರ್ತಿನತ್ ಆಯ್ ಕೇಣ್ಣೇಟ್ ಅರ್ಥ ಉಂಡು ಈ ಪೊನ್ನುಲೆ ಪನ್ಪ ತಪಗ ಆರು ಎಡ್ಡೆಡೆ ಬನ್ನಿ ಈರ್ತುಲು ಇರ್ ಬೇಜಾರು ಮನ್ಪರ ಬಲ್ಲಿ ಇರೇಗ್ಲ ಅಕ್ಕ ಅಮ್ಮ ಪೂರ ಉಲ್ಲೇರತ್ತೆ ಅಂಚನ ಅಕ್ಲು ಪೂರ ಅಂಚನೆ ಆಪೇರ ಅಂದ್ ಕೇನೇಟ್ ದಾತಪ್ಪು ಅವು ಏರ್ಲಕ್ಕೇನುವೆರು ಆಯ್ ಅಂದತ್ತೆ ಯಾನ್ಲಕ್ಕೇನುವೆ ಅವಳು ಶೋಭಲಕ್ಕೇನು ಎಂಕುಲಿ ಚಪಗ ಎಂಕುಲ್ ದಾತ ಪಂಡದು ಲೈವ್ ಏರ್ಪಲ್ಲ ಬರ್ಪಿನಾಗ್ಲಿ ಇಪ್ಪುನ ಎನ್ನಿಟ್ಟು ಹೊಸತ್ತು ಬಂಡದು ಏರ್ಲಿ ಇಜ್ಜೇರಿತು ಎನ್ನಟ್ಟು ಲಾಸ್ಟ್ ಒಟ್ಟು ಇಪ್ಪುನಕುಲೆ ಇಪ್ಪುನು ನಿಕ್ ದಾದ ಸುರು ಆತನು ಅಪ್ಪೆ ಅಕ್ಕನ ವಿಷಯ ಬುರ್ಚಿ ಮೂಡು ಅಪ್ಪೆ ಅಕ್ಕನ ವಿಷಯ ಬುರ್ಚಾತ ನನಂಜಿ ಪೊನ್ನನ ವಿಷಯ ಬೋಡ ಅಂದ ಯಾಕ್ಷಿತ್ ಅಪ್ಪೆ ಅಕ್ಕ ಬುರ್ಚಿತ್ತೆ ಆತ ಅವಾಗ ಈ ಕಡೆ ಪಾತೆ ನಾವು ಬೋಡಿತ್ತಿರ ನಿಕ್ ಅವು ಬುರ್ಚಿತ್ತಿನದ ಅವಲ ನಿಕ್ಕ ದಾಲ ಬೇಜಾರಿತ್ತು ನಿನ್ನ ಮನಸ್ಸು ದೀತೊಲಿತ್ತಿನದ
ಮೂಲು ನಟ್ರು ನಕಲು ಲಕ್ಕ ಪೊನ್ನುಂಡ ಬಂದು ಏರ್ಲ ಕೀಂಚಿರದ ಆಕ್ಚುಲಿ ಕುಸಲ್ಗೆ ಪಾತೇನೆ ದಾದಾಯರಂಡು ಈ ಇತ್ತೆ ಇನಿ ಬತ್ತತ ಕೋಡೆ ಲೈವ್ ಬೈಜಿ ಮುರಾಣಿಲ ಎಂಕ್ ಮಸ್ತ್ ಪೊರ್ತು ರಾತ್ರಿ ಮುಟ್ಟಲ ಕುಸಲ ಪಾತೇರ್ದು ಅಜ್ಜಿಲ ಬತ್ತದ ಪಾತೇರ್ದುಂಡು ಅಂಚ ಇಂಚ ಪಂಡದು ಮೂಲ ಅನ್ನು ಇತ್ತೀರ ಆರ್ಲ ಪಾತೇರ್ದೇರು ಶೋಭಾ ವನಿತ ಪೂರ ಪಾತೇರು ಪುನ್ನಾರ್ದು ಕೊರ್ಪ ಅಂಚ ಪಂಡ ಒಂಜಿ ಜಾಲಿ ಅವು ಅರ್ಥ ಆಂಡ ಒಂಜಿ ಜಾಲಿ ಪಾತ ಇಟ್ಟು ದಾಲ ರಿಜ್ಜಿ ಇತ್ತ ದೀಪು ಪನ್ಪುನೆ ಬರ್ಪೆ ಶೋಭಾ ಪನ್ಪೆ ಎನ್ನ ಕ್ರಶ್ ಬಂಡೆ ದೀಪು ಅಪ್ಪಗಾಲ ಕ್ರಶ್ ಆಪಿನ ಅವು ತಮಾಷೆಗೆ ದೇತೊಂದು ಪೋತೀನಿ ದಾದ ಮಾರಯ್ಯ ನಿನ್ನ ಚಿತ್ತರು ಬೇಜಾರನ್ನು ಪೋಚಿ ದಾಯಿರು ಶೋಭಾ ಬದ ದೀಪು ಬತ್ತದು ಶೋಭಾಗ್ ಮುರಾಂದಿಂಚಿ ಎನ್ನ ಕ್ರಶ್ ಶೋಭಾ ಇತಲ್ಲಿ ಮದುವೆ ಆತಿತ್ತಿನಂದ ಗೊತ್ತುಂಡ ಆಯ್ ಕ್ರಶ್ ಪಾಪಗೆ ಇದಾದ ಮಂತದ್ವಾ ಆಯಗಿನಿರ್ತವನಾ ಆಯ್ಲಿಗೆ ಇಂಚಿನ ಪನ್ಪುನ ಅಂಚ ಇಂಚ ಪಂಡದು ತಪ್ಪು ನಮಕ್ ಗೊತ್ತಾಪುಂಡು ಏರಿ ಸರಿ ಇಜ್ಜೇರಿ ಏರಿ ಸರಲೇರಿ ಬಂಡದುಂಡತ ನಮ್ಮ ಅವರೇ ದೂನಗನೆ ಅರ್ಥ ಮಂತನ್ವಾ ಇತೆನ್ನ ಲೈವ್ ಉಡು ಕೆಲವರು ಬರ್ತದೆ ಇಂಕ ಬಾಬಾ ಚಿನ್ನ ಯಾನ್ ಮುಡಿಯನಾ ಇಂಕ ಅಕ್ಕನೆ ತೂನಗ ಒಂದು ಸರಿ ಇಜ್ಜ ಬಂಡದು ಅದಂತ ಪಾತೇರಿ ಏರು ಇಂಕು ಸರಿ ನೆರ್ತಾಪಗ ಶೋಭಾ ಹೊಡೆಗಲ ಆನ್ ಜೋಕುಲು ಒಂಜಿ ಜನ ನೆರ್ತೇರ ಅಕ್ಲೆಗ್ ಅಪ್ಪೆ ಅಮ್ಮನ ವಿಷಯ ವಾ ಕುಸಲಿ ಅಪ್ಪೆ ಅಮ್ಮನ ವಿಷಯ ಏರ್ ಕುಸಲ್ ಬಂಡೇರು ಏರ್ ಪಾತೇರಿ ಇರ್ತೇವೆ ಅಪ್ಪೆ ಅಮ್ಮನ ವಿಷಯ ನೆಟ್ ಈ ಎಂಕಲ ಮೆಸೇಜ್ ಸ್ಕ್ರೋಲ್ ಬಂದಪ್ಪು ಯಾನ್ ಬೋಡ್ತನ ಬಾಯ್ಡ್ ಪಾತಿರೋದಪ್ಪೆ ಅಂಡ ಮೆಸೇಜ್ ಇಡ್ ಗೊತ್ತಾಪುಂಡತ ಏರ್ ಪಾತೇರಿ ಬಂಡದು ಏರ್ ಪಾತೇರಿ ಆರು ಎಕ್ಕ ಈ ಬರ್ಪೇರು ದುಂಬೇ ಆರು ಪನೊಂದುಲೇರು ಹೆಂಗೆ ಕೊಂಚ ಪೊನ್ನು ತಿಕ್ಕುಜಿ ಯಾನೊಂಜಿ ನತರಷ್ಟು ಹೆಂಗೆ ಮದುವೆ ಆಯ್ತು ಒಂಜಿ ಪೊನ್ನು ತಿಕ್ಕುಜಿ ಬಣ್ಣ ಮಲ್ಲ ವಿಷಯನಾ ಏರ್ಗೇನು ಜೇರು ಎಕಡೆ ಆಯ್ನೆ ಬಂಡೆ ಏರ ದೀಪು ಹೆಂಗೆ ಕೊಂಚ ಪೊನ್ನು ಇಜ್ಜಿ ಅನ್ನ ಪಪ್ಪಡೆ ಅನ್ನ ಬಾರ ಮಾರವೆ ಅಲೆಗೋಸ್ಕರ ಒಂಜಿ ಇಂಚಿನ ಕುಸಲ್ ತೆತ್ತುಂಡತ ಅವಿನ್ ಗಾತಿ ಮಂತ್ ನಮ್ಮ ದಾಯಕ ನಮ್ಮ ಮಕ್ಕಳೇ ನಮ್ಮ ಮನ್ಪುಲಕ ದಯ ಮನ್ಪುನು ನಮ್ಮ ಅವೇನು ಪೂರ ಅವು ಮಾತ ಬುಡೋಡಿ ಅವು ಮಾತ ರಾಂಗ್ ಪಾತೇರು ನಮ್ಮ ಬುಡೋಡು ಗೊತ್ತ ನಮ್ಮ ಎಂಚ ಪಾತೇರು ವಾಕುಲ್ಲ ಅಂಚ ಪಾತೇರು ತತ್ತದ ಪಾತೇರು ವೇರ ಬೊರ್ಚದಿನ ಪಾತೇರು ವೇರ ಓಕೆ ನಮ್ಮ ಲಾಕದುಂತುಗ ನೆಟ್ಟು ಬೊರ್ಚದಿನ ವಿಷಯನೇ ಬೈಜಾತ ತೂಕ ನೆಟ್ಟು ಏರ ಶೋಭಾ ಅವಡು ವನಿತಾ ಅವಡು ಪ್ರಕಾಶರ ಅವಡು ಒಂಜಿ ಪಾಲನೆ ನೆಟ್ಟು ಬ್ಯಾಡ್ ವರ್ಡ್ಸ್ ಬೈದುನಾ ಇಜ್ಜಿ ಅಪ್ಪೆ ಮೇಲೆ ನೆರ್ತಿನಾಕುಲ್ಲ ಇಜ್ಜೇರು ಅಕ್ಕ ಮೆಗ್ದಿನಾಕುಲ್ ನೆರ್ತಿನಾಕುಲ್ಲ ಜಾಜನ ಅಕ್ಕ ಬಂಡದೇ ಇಂಕಲ ಮಾತೆಲ್ಲ ಪಾತೇರು ಇದನ್ನ ಲೈವ್ ಬರ್ತದು ಗಂಗಸರ ಪರ್ದು ಬತ್ತಿ ಪನ್ಪುನ್ನಕಲ್ನ ಕೊಲ್ಲಕ ಆನ ಗಂಗಸರ ಪರ್ದು ಬತ್ತಿ ಪನ್ಪುಲಕ ಇದಾದ ಗಂಗಸರ ಪರ್ದು ಬಾತೇರ್ನ ಅಂಚಾಲ ಇದು ಪನ್ಯ ತಕ್ಕ ಏಕೆ ಎನ್ನಿಯ ನಾಯಡ ಅಂಚನ ಗಂಗಸರ ಬರ್ದು ಪಾತೇರ್ನ್ಯಾ ಯಾನ್ ದಾದ ಪಂಡಿನಿ ಗಂಗಸರ ಪರ್ತಿನ ಕಲ್ಲಕ ಪಾತೇರಂದಿರ್ಲೆ ಅಂಚನ ಪರ್ಪನೈ ಇಜ್ಜತ ಅಯ್ಯಾನು ಶೋಭ ಕಡ ಪನ್ಪೆ ಪೊಣ್ಣು ತೂಲಿ ಪನ್ಪೆ ವನಿತ ಕಡಲ ಪನ್ಪೆ ಅದೆಲ್ಲ ಗೊತ್ತುಂಟು ಅನ್ನನಲ ಬೇಜಾರು ಪೊಣ್ಣು ಬೇಜಾರು ಕುಸಲು ಪಾತೇರು ಬೇರು ಐಕ್ ಪಾತೇರ್ಲಕ ಆಪುಂಡು ಬನ್ನಿ ಏನ್ ದಾದ ಪಂಡೆ ಈ ಅಂಚನೆ ಗಂಗಸರ ಬರ್ದು ಪಾತೇರ್ನ ತಿಳ್ತದೆ ಅನ್ನದಲ್ಲ ಹೆಸರು ಬನ್ನ ಹತ್ತವು ಅಂಚನೆ ಗಂಗಸರ ಬರ್ದು ಪುಡು ಪರ್ತಿನ ಕಲ್ಲಕ ಪಾತೆ ಯಾಪಲ ಈ ಬೆಚ್ಚ ಪಾತೇರಿಂದಿನ ಇನಿ ಬರ್ತದ ಬೆಚ್ಚ ಪಾತೇರ್ಡು ಅಂಡ ದಾದ ಅರ್ಥ ಐಕ್ ಸೋಬಲಕ್ಕೆ ಏನು ಜಲ ಅಲ್ಲೇ ಆಯ್ಕೆ ದಾದನ ಆತು ನೀನು ఎన్నెల ఇవి గంగసర బర్పినాకులు బర్పేరా గంగసర పరందినాకులు బర్పేరా యాంతు ఎరపు చెక్కు పాతేరు నెట్టే అర్థాపు
ಶೋಭಕ್ಕ ಸರಿಯತೆ ಕುಸಲಿತ್ತಿನ ಮಾತ್ರ ದಾಲ ಇಜ್ಜಿ ಬಿಡ್ಲೆ ಅವನಿಗೆ ದಾದ ಆತಿಂದಾದ ಸಡನ್ನೇ ಪ್ರಾಬ್ಲಮ್ ಮಸ್ತು ಪುಣ್ಯಕ್ಷಿತ್ತು ತರಗೆ ಯಾ ನಿಜ ಲೈವ್ ಬರ್ಪುನಾಲ ಎತ್ತು ಕೋಡೆಲ ಬೈಜ್ಜೆ ಅನ್ನು ದಯಪಣ್ಣ ಎನ್ನನೇ ಮಸ್ತ್ ಪ್ರಾಬ್ಲಮ್ ಶೋಭಾಗ ಪಂತೆಯಾನು ಅಲ್ಲಿಗೆ వాళ్ళకి ఏంటి ಮೆಸೇಜ್ ಅಲ್ಲಿಗೆ ಆನ್ಸರ್ ಕೊಡ್ತೆ ವೈಟ್ ವಾಟ್ಸಪ್ ಪಂತೆಯಾನೆ ಬರ್ಪುಜಿ ಬನ್ನಿ ಬರ್ಪುಜಿ ಇಂದು ಏರಿಗ್ಲ ಬೇಜಾರಿತ್ತಿಲ್ಲ ಸಾರಿ ಈ ಮಾತೆರೆಗ್ಲ ಪನ್ನ ತಪ್ಪು ಪನ್ನಿ ಹಾಂ ಏನ್ ಬರ್ಪುನ ಬತ್ತಿಜ್ 2 ದಿನ ಅಂಡು ಲೈವ್ ಬತ್ತಿಜ ಅಕುಲು ಏನಕ್ಕೋಸ್ಕರನೇ ಕಾಪೇರು ಅನಿತಾಲ ಶೋಭಲ ಅಕ್ಕ ಇರ್ಬಲೆ ಇಜಿನ ಬೋರ್ ಹಾಕೊಂಡು ಇಜಿನ ಪಂಡ ಎನ್ನನೇ ಮೆಂಟಲಿ ನಿಜ ಬದ್ಲ ಏರ್ಲ ಪಾತೆ ಗೊತ್ತಾನ ದಯಪಂಡ ಹೆಂಗೆ ಅಂಚ ಉಂಡೆ ಎನ್ನ ಮೆಂಟಾಲಿಟಿ ಮಂಡೆನೇ ಸರಿ ಇಜ್ಜಿ ಟೆನ್ಷನೇ ಬೇದ್ದಂಡು ದಾಲ ಮಲ್ಪಲಕ್ಕ ಇಜ್ಜಿ ಮೈಂಡ್ ಪೂರ ಪೋತುನೆ ಎನ್ನ ಇಂಕ ಒಂದನ ದಾಲ ಇಜ್ಜೆ ಎನ್ನ ಮಂಡೆ ನಾ ದಾದ ಸಟ್ಟಾಂಡ ಮಾತ್ರ ಇಂಕ ಪೂರ ಸರಿ ಆಪಿಲ್ಲ ಎಕ್ಸಿತೆರೆ ಬುಡ್ಲಿ ಇದು ದಾದನ ಟೆನ್ಷನ್ ಉಳ್ಳರು ಡೊಬ್ರೇಜರಿಜ್ಜಿ ಎರೆಗಿಲ ಈ ಪನ್ನಿನೇಕು ಉತ್ತರ ಪುಣ್ಯತೆ ತೇವೆನ್ ಮಲ್ಲ ಮನ್ ಬಂದದೆಟ್ಟು ಅವೊಂದು ಶೈಲಿ ಮಾತ್ರ ಲಕ್ಕದಿಗೆ ನೈಟ್ ಪಾತೆರು ನಿತ್ತೆ ಅಂಚ ಇಂಚ ಬದೇ ಅಂದಾಲ ಆನ್ಸರ್ ಕೊಡ್ತು ಜತ ಕಾರ್ತಿಕ್ ಪುತ್ರು ನಾನು ಅಯ್ಯಪ್ಪ ಸ್ವಾಮಿ ಓ ನೀವು ಅಲ್ಲಿಗೆ ಮುಟ್ಟಿದ್ದೀರಾ ಸ್ವಾಮಿ ಆಯ್ತಾಯ್ತು ಹೋಗಿ ಬನ್ನಿ ಆಯ್ತಾ ಚಂದದಲ್ಲಿ ಹೋಗಿ ಬನ್ನಿ ಒಳ್ಳೇದಾಗ್ಲಿ ನಿಮಗೆ పడక బుడ్డే ఇచ్చే ఎంగద మనసులుండు ಎಂಕ್ ಮನಸ್ಸು ಯಾನು ಅವೆಲ್ಲ ಮನಸ್ಸು ದೀಪನಾಲ ಅತ್ತೆ ಅನ್ ಯಾನ್ ಮನಸ್ಸು ದೀಪನಾಲ ಅತ್ತೆ ಎಂಗ್ ಮಾತೆಲ್ಲ ಒಂಜಿ ಎನ್ನ ಮೆಗ್ಗೆನ ಗುಲಂಜೆನೆ ಹೊರ ಪಾತೆನ ಹೊರ ಎಂಕಲ ಮೆಗ್ದಿಲ್ಲ ಪತ್ತನ ಮುಲ್ಪ ಜಟ ಆಪುಣ ಅಂಚಾಪುಣ ಎಂಕಲೆ ಸೋರಿ ಯಾನು ಒಂಜಿ ಪನ್ನೆಕ್ ಈತ ಆಪುಂಡು ಗೊತ್ತಿಜ್ಜು ಮಾತೆರೆಗ್ಲ ಸ ಅಂಚೆನೆ ಗೊತ್ತಾಡ ಕುಡ್ಲದಕ್ಕಲು ಬಂಡದ ಅದ ಎನ್ನದ ಪೂರ ಪಿಲಿಕ್ಲೇಪುಂಡು ಊಟ ಆಯ್ತಾ ಆಯ್ತು ಕಾರ್ತಿಕ್ ಅವರೇ ಊಟ ಆಯ್ತು ನಿಮ್ದಾಯ್ತಾ ನಿಮಗೆ ಇವತ್ತು ಸಾಯಂಕಾಲ ಫಲಾರ ಅಲ್ವಾ ಇನ್ನು ಮಕರ ಸಂಕ್ರಮಣ ಆಗಿ 14 ತಾರೀಕು ನಂತರ ಬರ್ಲಿಕ್ಕೆ ಅಲ್ವಾ ಅಲ್ಲಿಂದ ಏನು ಪನ್ನಿನ ಸರಿಯ ತಪ್ಪ ಪನ್ನಿ ಮುಲ್ತುಲಿ ಒಂದು ಸ್ವಾಮಿಲ ಬತ್ತ ಲೈವ್ ಪಾತಿರೊಂದುಲ್ಲಿ ಎಂಕ್ ಮುಲು ಎಲ್ಲ ಲೈವ್ ಬರ್ರೆ ಆಪುಂಡ ಅಂಚ ಉಂಡೆ ಎಂಕ್ ಅವೇ ಮಂಡೆಡು ನೂತ ಒಂಜಿ ಟೆನ್ಷನ್ ಉಪ್ಪುಂಡು ಗೊತ್ತಾನ ಅವು ಒಂಜಿ ನಮಕ್ ಒಂಜಿ ಒವ್ವ ರೀತಿ ಕಾಡುಂಡು ಸಮ ಎಂಕ ಅತ್ತಾಪು ದಯಪಂಡ ಎನ್ನ ಪೊಸಿಷನ್ ಅಂಚೆನೆ ಉಂಡು ಎಂಕ್ಲ ಪೊಸಿಷನ್ ಪಂಡ ಊರಿದಾಲ ಪಾತೆರ್ ನವೇನ ಅಕಲ ಮಿತ್ತದ ಎತ್ತ ಕಟ್ಟೋಡು ಎಂಕ್ ಅಂಚ ಕೋಪ ಪ್ರಾಣ ಏನ ಒಂಚೂರು ಅರ್ಥ ಮಾಡ್ತಾನು ಅವೇನು ಇಂಚ ಮಂತನ ಎಲ್ಲ ನಮಕೇತ ಅಂಚ ಇಂಚ ಬಂದು ಅವೇನಡಿಗೆ ದಿದ್ದು ಎನ್ನ ಮಂಡೆಡೆ ಕೊರಿಯೋದು ಕುಲ್ಲು ಮ್ಯಾನ್ ನಮ್ಮ ಭಾರತಕ್ಕನ ಲೈವ್ ಏರ್ಪಲ ಕುಸಲಿತ್ತು ಡನ ಇಚ್ಚಿ ಲೈವ್ ಗ್ಯಾನ್ ಬಾಯ್ ಏನು ಪೋಪಿನಿ ಬುದ್ಧಿವಾದ ಇದೆ ಯಾನ್ ಪನ್ಪಿನಿ ಬುದ್ಧಿವಾದ
ఇజ్జి ఎన్న ఛానల్ ఫస్ట్ నుంచి జాలీ ఎత్తింది ఇప్పుడు ధనికిలే రామ్ రామ్ ఏం చొల్లారు గోకులకృష్ణ ఏం చొల్లారు భార్య అపురూప మారేరు భార్య అపురూప అది పోయారు మారే దానే సుమారు సమయం దించారు என்ன நோட்டிஃபிகேஷன் பார்த்து முட்டு செய்கிறீங்க ಒನಸಾಂಡ್ ಏರ್ನ ಭಟ್ರೆ ದಾದೆ ಉಂಡರು ತಾನೇ ಸುದ್ದಿ ಇಜ್ಜಿ ಇಲ್ಲಿ ಶೋಭಾ ಹಾಯಿಗೆ ಅಲ್ಲ ನಮ್ಮ ಗೋಪಾಲ್ ಕೃಷ್ಣ ಬತ್ತೇರು ಅಕ್ಕ ಪೊನ್ನು ತುಲೆ ತೂಕ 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 ಊರು ಮುಕ್ಕರದು ಮನಿ ಕೊಂಜಿ ಪೊನ್ನು ತೂದು ಮದುವೆ ಅಂತ ಕೊರ್ದೇ ಭೂಕಂಪ ಆವಾಡು ಪುಸ್ಸು ತಿಜ್ಜಿ ಇತ್ತೆ ಕಟ್ಟಿಳ್ಳು ಬೇಲಿ ಓ ಇದು ಕಟ್ಟಿಳ್ಳುಲ್ಲರ ಬೇಲೆಗೆ ಓ ಅಂದೆ ಓಕೆ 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 ದಾದೆ ಅಲ್ಲ ಪೂಜೆ ಉಂಡಾ ಕಟ್ಟಿಳ್ಳು ಕಟ್ಟಿಲು ಅಂದೆ ಹಾಂ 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 అదే అంది తీర్థకొర్రి ఓకే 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 ఆయన వావర్ ఆయన అయితారతే ఇని అయితారా ವರ್ಣಿಸ್ಪುರ ಅಂಡಿ ಇರು ನವುಲೆ ದೇವಸ್ಥಾನ ಡ್ಯಾಂಡು ಊರು ಭೂಕಂಪ ಆವರ್ದು ಹೆಂಗೆ ಮದುವೆ ಆಗೋಡು ಬಂದು ಆಸೆ ಉಂಡು ಬೊಕ್ಕ ಸೈತನೆಲ್ಲ ಬೇಜಾರಿಜ್ಜಿ ಅಂದವೇ ಎಲ್ಲೆ ಬಲೆಲ್ಲ ಹೋಗು ಆವು ಶೋಭ ಎಲ್ಲ ಬರ್ಪೆಯ ಮಸ್ತ್ ತರಬೇನೆ ಇಂಕ್ ಮಸ್ತ್ ತರಬೇನೆ ಬಂಡ ಪೂರ ಇಂಕ್ ಮಂಡೆಗೆ ಬತ್ತು ಬೂರ್ಲಕ್ಕ ಆತು ನಂಚಿನ ಒಂದು ಉಂಡೆ ಹಿಂಗಿತ್ತೆ ಆತು ಪ್ರೆಸರ್ ಉಂಡೆ ಹಿಂಗೆ ಆತು ಪ್ರೆಸರ್ ಉಂಡು ಜವಾಬ್ದಾರಿಯಿಂದ ಬಂಡ ಮಾತಲ್ಲ ಒಂಜೆ ಲೆಕ್ಕಟ ನಿಜವಾದ ಏನು ಲೈವಿಗೂ ಪೋಪುನೆ ನೆತ್ತು ಹ್ಯಾಂಡಲ್ ಆಫ್ ಹರಿತಕ್ಕನ ಚಾನಲ್ಗೆ ಹೊರ ಬತ್ತಿನ ಹೊರ ಬೊಕ್ಕ ಬರಂದೆ ಇಪ್ಪರೆಗೂ ಮನಸ್ಸು ಬರ್ಪುಜಿ ಸೋಬಡ ವನಿತಡ ಅನ್ನಂದಲ ಪಾತೇರ್ಜಿನ ಮನಸ್ಸೇ ಸರಿ ಆಪುಜಿ ಅವ ಅಂಚೆನೆ ಎಂಕ್ಲು ಅಂಚಿನ ಒಂಜಿ ಅಟ್ಯಾಚ್ಮೆಂಟ್ ಉಪ್ಪುಂಡು ಗೊತ್ತಂಡೆ ಅಕ್ಕ ಮೆಗ್ದಿ ಅನ್ನೆ ಮೆಗ್ಗೆ ಪಂದ್ ಅಂಚಿನ ಒಂಜಿ ಇಂದು ಭಾವನೆ ಉಂಡತೆ ಅವು ನಿಜವಾದ್ಲ ಅಂದು ಇರ್ ಪಂಡಾರತೆ ಅವು ಏರ್ಲಾತೆ ನಮ್ಮೊಂಜಿ ಇಷ್ಟ ಮನಸ್ಸು ಎಂಕುಲು ಒಂಜಿ ಓವೆನ ಅಂಡಲ ಎಂಕ್ಲೆಗ್ ಪಂಡ ಎಂಕಲ ಪಾತಿರ್ವೇರು ಒಂಜಿ ಎಡ್ಡೆ ಭಾವನೆ ಉಂಡತೆ ಅಕ್ಲಿನ ಬುಡ್ದು ಆ ಟೈಮ್ ಆನಗುಂಡತೆ ಲೈವ್ ಮೀನಿ ಬತ್ತಿಜಿನ ಅಂತ ಮಂಡಲ ಹಾಳಾಪುಂಡು ದಾಯ ಬಲ್ಲೆ ಶಾಯಿನಿ ಲೈವ್ ಇಜ್ಜಿ ಮಾರಾರ್ ಬೈಜೇರು ಪಾತಿರುದಲ್ಲಿ ಕುಸಲ್ ಪಾತ ಒಂಜಿ ಟೈಮ್ ಪಾಸ್ ಆಪುಂಡು ಇತ್ತೆ ಶೋಭತುಲೆ ವನಿತಾ ಗಂಡ ಮೊಬೈಲ್ ನಂಬರ್ ಇಜ್ಜೆಂಡ ಎನ್ನ ಶೋಭಗೆ ಏನು ನಂಬರ್ ಉಂಟು ಕೋಡೆ ಲೈವ್ ಬೆಚ್ಚ ಬಾತೆರಿಯಲ್ಲ ಯಾನ ಬರ್ಪುಜಿನ ಲೈವ್ಗೂ ತೂಪುನೆ ತೂಕ ಇರ್ಲ ದಾಗ ಮೆಂಬರ್ ತೂಕ ಬಂಡ ಅಂಡ ಯಾನ್ ಒಂಚೂರು ಪ್ರಾಬ್ಲಮ್ ನಿತ್ತೆ ದೆತ್ತೆ ಯಾನ್ ಅಲೆಗ್ ಮೆಸೇಜ್ ಬಂತ ಇಂಚ ಅಂಡ ಎನ್ನ ಪ್ರಾಬ್ಲಮ್ ಅಂಡ ಪಂಡ ಯಾನ್ ಅಂಚ ಒಂದೇ ಒಂದಾಪುಂಡು ಗೊತ್ತಾನೆ ಒಂಜಿ ಮನಸ್ಸು ಒಂಜಿ ಖುಷಿ ಆಪುಂಡು ಪಾತೆರ್ದು ಇಲ್ಲದ ಕಲ್ಲಕ್ಕ ಪಾತೆರ್ಲಕ್ಕ ಆಪುಂಡು ಒಂಜಿ ಪಾತೆರ್ನೈತೆ ದಿನ ದೆಪ್ಪುಡು ಬಂದು ಮಸ್ತ್ ಆಸೆ ಉಂಡು ಪುರೆಗಳು ಮದುವೆ ಆದ ಅದು ಎಂಕುಲು ಪಾತಿರೋದಿಲ್ಲ ಅದೇ ಕೊಂಚ ಮದುವೆ ಬಂಡು ಬೆಚ್ಚ ನಮ್ಮ ಇಲ್ಲದ ಕಲ್ಲ ಕಾತಿದ್ದು ನಿಜ ಇತ್ತು ತುಲೆ ನಮ್ಮ ಮೇರು ಅನ್ನೊಂದೆ ಬೈಜೇರು ಅವಳು ಪ್ರಕಾಶರು ಏತು ಕೇಂಡೇರು ಅನ್ನೊಂದೆ ಓಲೇರು ಅನ್ನೊಂದೆಲ್ಲ ಅಂಡ ಒಂಜಿ ಬತ್ತದ ಪಾತೆರ್ದಿತ್ತಿರತ್ತೆ ಒಂಜಿ ಇಜ್ಜೆರ್ನ ಅಂಡ ಒಂಜಿ ಇಲ್ಲದ ಒಂಜಿ ಮೆಂಬರ್ ಆನಿ ಒಂಜಿ ಇಲ್ಲಡ ಬರಂದಿಲ್ಲ ಕನೆ ಅಂಚ ಫೀಲಿಂಗ್ ಆಪುಂಡು ನಮ್ಮ ಆಮೇಲೆ ಫೀಲಿಂಗ್ ನಮ್ಮ ಅಂಚ ದೆತ್ತೊಂದ
ಗೊತ್ತಾನೆ ಎನ್ನ ಲೈವ್ 4 ಜನ 5 ಜನ ಬರೋಣ ಎಂಕುಲೆ ಇಪ್ಪಾಡು ಅಂಡ್ ಎಂಕುಲು ಪಾತೆರೊಂದುಲ್ಲ ತೇರೆದ್ರೆ ಫೋಂಡ್ ಪಾತೆರನ ಒರಿ ಪಾತೆರಡು ಲೈವ್ ಇಡಂಡ ಮೆಸೇಜ್ ಮಂದಿರ ನಾನು ಓದ್ದು ಬರೋದಿಲ್ಲ ಒಂಜಿ ನಿಕ್ಲೆ ಒಂಜಿ ಅರ್ಥ ಆಪುಂಡು ಪಾತೆರ್ದು ಆ ಒಂಜಿ ಖುಷಿಯೇ ಬೇತೆ ಓಲಿ ಆಚೆ ನೀನು ದಾನೆ ಬೈಜಿಂದು ಗೊತ್ತಿಜ್ಜಿ ಈ ಜನ ಬರ್ಪೇರಾರು ಈ ಜನ ಬರ್ಪುಂಡ ಆ ಜನಕ್ಕೆ ರಾಧಾತನ పొన్నున్నరే పోతారా ఆదిపోయే పొన్నరే పోతారా అక్క తెలిపొడిచి టెన్షన్ లే పొన్నుతూ లేక ఇరికి దేవి రెండే మల్పేను ಪ್ಲೀಸ್ ಅಕ್ಕ ಇರಿಗೆ ದೇವರೆಡ್ಡೆ ಮಲ್ಪಡು ಆವು ಮಾರ ತೂಕ ಎಂಕೊಲ್ಲ ಪೂರ ಒಂಜಿ ಪ್ರಯತ್ನ ಈ ಸರ್ತಿ ದಯಾನಂದ ಗೊಂಜಿ ಪೊನ್ನು ತುಪ್ಪುನ ಶೋಭಾ ಯಾನ್ ವನಿತಾ ಪ್ರಕಾಶರ ಈಗಲ ಒಂಜಿ ಪೊನ್ನು ನಾಡ್ಲೇವೆ ತಿಕ್ಕನ ಒಂಜಿ ಓಲ್ಲ ತಿಕ್ಕನ ಒಂಜಿ ಆಯನ ಕೈತಲ್ಕೊಂದು ಗುಡ್ಲೆ ಮಾರ್ರೆ ಒಂಜಿ ಮದಿಮೆ ಆವಾಡು ಹೊರ ಮದಿಮೆ ಆವಾಡು ದಾದ ಶೋಭಾ కాయ ఉన్నదా ఏప ಯಾರು ಕಷ್ಟಪಚ್ಚದು ಇಪ್ಪಂದು ಶೋಭಾ ಓಲೇರಿ ಅನ್ನ 80 ವರ್ಷದ ಅಜ್ಜಿ ಉಂಡು ಯಾವ ಅವೇನು ಬರ್ತದ ಅದ ಜನ ಅದ ಕೈ ತಗ್ಬಿಟ್ರದ ಅದೇ ನಾಯಿಗೆ ಒಟ್ಟಾಗುತ್ತೆ ಮದ್ಮೆ ಆವಡದ ಕೊಂಚ ಕೊಂಚ ಮದ್ಮೆ ಅಂತ ಕೊರ್ರ ಇಂಕೊಲೊಂಜಿ ಏತೊಂಜಿ ಸಾಹಸ ಮಾಡ್ತಂದುಲ್ಲ ಏತೊಂಜಿ ಮೂಲೊಂಜಿ ಏತದು ಮಾಡ್ತಂದುಲ್ಲ ಮದ್ಮೆ ಆವಡೊಂದು వనిత అన్నని దాదు పిలుపును బాగుంది తడవనే మరి పోయింది అని ವನಿತಾ ಓಲೇರಿ ಜತ್ತಾರ ವನಿತಾ ದಾದನ ಗೊತ್ತಿಜ್ಜಿ ಸುತ್ತಿಜ್ಜಿ ಮನಿ ಪೂಜಾರು చెప్పాయలప్పాల ఈత బేగోడే అక్క పోవచ్చి ఇంక పొన్ను పందులకావు యానంచెనే కుల్లడావు నాడుగా ఓకే ఓకే బాయ్ భారతక్క శోభా వనిత దయానంద
ಪುನಃ ಬಾಯಿಗೆ ಆಗಲು ಅರ್ಕಡಿ ನಮ್ಮಲ್ಲ ಬಿದ್ದಾಡ್ಗ ಪುರ್ತಾಂಡದ ಈಗ ಕೊಂಚ ಮಾತ್ರೆ ಪರಡು ಮಾರ ಶೀತದ ತೆಮ್ಮದ ತರಬೇನೆದ ತರೆ ಕುತ್ತೂರು ಓಪೇನೆ ನೀಸಿಕೊಂಡದು ನಿಂಗೆರೆ ಹಿಂಗೆ ಮಾತ್ರೆ ತರಬೇನೆ ಚೂರು ಬರ್ಪೆ ಮಾತ್ರೆ ಬರ್ದರ್ಪೆ दादे बाय बाय ಚೂರು ಮಾಡಲಿ ತರಬೇನೆ ಕಮ್ಮಿ ಮಸ್ತ್ ತರಬೇನೆ ಅಂದಿ ಅಕ್ಕ ಬೇಜಾರಿ ಜೊತೆ ತಾಯಿಗೆ ಈ ಬೇಜಾರಿಜ್ಜಿ ಮಾರ ದಾಯಿಗೆ ಬೇಜಾರು ಬರಲೆ ಐಟು ಬರ ದಾದಾಯರುಂಡು ಮೈಕ್ ಬರ ದಾಲವರಿಜ್ಜಿ ನಮ್ಮ ಬೇಜಾರನ್ನ ಬರ ಅವೇರು ಬರ ಸೀರಿಯಸ್ ಆಯ್ತನ ದ್ವೇ ಇಜ್ಜಿ ನಮಗೆ ಬೇಜಾರಿಜ್ಜಪ್ಪ ಹೆಂಗ್ಲೆ ಬೇಜಾರ್ದ ನರನೇ ಇಜ್ಜಿ ಬೇಜಾರು ನರನೇ ಸೈತು ಗೊತ್ತು ಯಾಪನೆ ಸೈತ ನರ ಅಲ ಬರ್ತೀನಿ ಲೊಕೇಶನ್ ನಮಸ್ಕಾರ ಅಲೆ ತುಲೆ ಇತ್ತೆ ಬರ್ತೀನಿ ಆ ಜನ ಯಾಕಂದ್ರೆ ಇಂಚು ಕಾತದಿತ್ತೀರಿ ಮಾರ ಅಂಚನಂತಲೇ ಬರ್ಪ ಲೈಕ್ ಕೊರ್ಲೆ ಮಾರ ಬಕ್ಕ ಬಾತಲ್ಲಿ ವನಿತಕ್ಕ ಇಂಕುಂಡ ದಾದೆಪ್ಪು ನೀರೆ ದಾದೆಪ್ಪುನು ಈ ಪುಂಜು ದಾದ ನಿಲ್ಕು ನಿಲ್ಕು ತೂಪಿನಿ ಯಾನು ತೂಕ ಬಂಡದು ಬಾ ದೇವರೇ ಶೀತಾಯಿ ಹುಷಾರಿಜ್ಜಿ ಮಾರೆ ಉಂಡು ಬಲೆ ಒಂದು ತೋಪುಡ್ಬಾರ್ದು ದೀಲೆ ತೋಪುಡ್ಬಾರ್ದು ಹೋಳಿಗೆ ಪುಂಜುಗುದಾದ ಸ್ಪೆಷಲ್ ಸಾಂಬಾರು ತರಕಾರಿ ಜೋಕ್ಲೆಗೆ ತಿಂದ್ರೆ ತೇರೆಗಿಡ ಅವು ಒಂದು ಇಂಜಿನೆ ಕೊಡನೆ ಥರ ಇತ್ತು ಅಚ್ಚರಿ ಮನ್ಪುಡ ಅಂದು
ಈಜಿನಲ್ಲ ಅಂಚ ತಲವಾ ಕುತ್ತು ನಿಂಕು ಬೋ ಕುತ್ತಿನ ಟಾಯ್ ಜಿಂಕ್ తరదెత్తి బరికి ಹುಡುಗೆ ಇತ್ತ చెప్పునಗ తరదెత్తి ఆ బరికి దీపిన్ ఒక దాదమంతు బరికి దీపు ಕೊರ್ರೊಟ್ಟಿಗೆ ಪರಿಹಾರ ದಾದಂಡು ಚಾ ಅಕ್ಕ ಮರ್ದದೆತ್ತೊಂದು ಜಿತ್ತಂಜಿ ಮಾತ್ರ ನೈಸಿಪ್ಪದೆತ್ತೊಂಡೆ ನನ್ನ ತೋಡು ಎಲ್ಲ ಕಾಂಡೆ ದಾದಾಪುನೊಂದು ಪ್ರಕಾಶ್ ಪೋಯಿನೆ ನೀರುಂಡು ಓಕೆ ಬಾಯ್ ಗುಡ್ ನೈಟ್ ಪಾಪ ಎಕ್ಕರ ದಿಂಚಿ ಕೇನು ತಿರುಗೋತೀರಿ ಬತ್ತಿನ ದಿಂಚಿ ಪ್ರಕಾಶ ಕೇ ನೀರೇನಿ ಅನ್ನು ಅನ್ನೆ ಓಲೇರು ಅನ್ನು ನೀರು ಯಾರಿಗೆ 90 ಬತ್ತೊಂದು ಕಾತು ಕಾತು ಸಾಕಾಡು ಬೊಕ ಆ ಜನ ಬರ್ಂಡು ಯಾರು ಬೊಕ ಎಕಡೆ ಇದು ಬರ್ಬಿಡ್ದು ಬನ್ನಿ ಪೋಪೆ ಬಾಯ್ ಎಲ್ಲ ಬರ್ಪೆ ಅಂದು ವನಿತಾ ಟಾಟಾ ಬಾಯ್ ದಯಾನಂದ್ ಎಲ್ಲ ಮೀಟಕ ಬಾಯ್ ವನಿತಾ ಶೋಭಾ ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್ ಟಾಟಾ ಸಿ ಯು ಪಂಜು ಬಾಯ್ ಗುಡ್ ನೈಟ್ ಬಾಯ್ ಅಂಜವೆ ಓಯ್ ದೂರ పోదిత్తరియే మాల్ కాలేడు అందు పాపారు బర్ని దీది సాకండి గొత్తుని కార కడ్డి బురెత్తును సోబత్తలు గుడ్ నైట్ మాల్కు దాదండి బాల్కి ఇత్తుని ఇత్త దాలేచి లోటాకిలే దూర పోతుండు పొన్ను నాడ్రిగా అందు ఎంకులు మీరు బరందినేకి ఆళ్ళ ప్రకాశ్ ಎಲ್ಲ పనిపుని పాప దయానందుకు పొన్ను నాడ్రి ఈ జన్న ఫారిన్ ఇడీ కోయట్టుడు ఈ మరడు తిరిగొందుండ దాదన ಅಕ್ಕ ಇದಕ್ಕೆ ಬೇಜಾರಿಜ್ಜತೆ ಬೇಜಾರಾದ ಪಲ್ಲೆ ಪ್ಲೀಸ್ ಅಕ್ಕ ಎಂಕ್ ದಾಯಗೆ ಬೇಜಾರು ಎಂಕ್ ದಾಲ ಬೇಜಾರಿಜ್ಜಿ ಆರು ಅಲೆ ಬತ್ತೇರತ್ತೆ ಅನ್ನ ಮೀನು ಅರೆ ಪೊನ್ನು ನಾಡುವೇರು ಆರು ಪೊನ್ನು ನಾಡ ಕಮಿಷನ್ ಎಂಕ್ಲೆ ಕಮಿಷನ್ ಕೊರಡು ಪೊನ್ನ ಮದ್ವೆ ಹತ್ತಿನೇಕ್ ಈ ಜೀರ್ ನಾಟ್ರೆ ಪೋತಿನತ ದಯಾನಂದಕ್ಕೆ ಪೊನ್ನು ನಾಟ್ರೆ ಪೋತಿನತ ಎಂತೂ ಲೆಕ್ಕ ಏತ್ ಕ್ಯಾರ್ವಲ್ ಫಿರ್ದುಲೆ ಬೊಕ ಮಸ್ತ್ ಕ್ಯಾರ್ವಲ್ ಪೇರು ಕುವೈಟ್ ಇಜ್ಜಿ ಪೊನ್ನು ಉಪ್ಪು ಬರಿಟ್ ಒಂಜೊಂಜಿ ಉಪ್ಪು ಅದೇ ತಿಕ್ಕಡ ಪೊನ್ನು ಅನ್ನ ಎಗ್ ಮಾಡಿದ್ದು ಬೇರೆ ಇತ್ತು ಏತು ಪೊನ್ನವಳು ಒಟ್ಟಿಗೆ ಟೋಟಲ್ ಪೊನ್ನು ಏತವಳು ಪ್ರಕಾಶರಿಗೆ ಒಂದು ಪ್ರಕಾಶರಿಗೆ ಒಂದು ಪೊನ್ನು ಬೋಡ ಟೋಟಲ್ ಪೊನ್ನು ಏತು ಬೋಡ್ ಬರಲಿ ಮೂಜಿ ಪೊನ್ನು ನಾಲ್ ಪೊನ್ನ ಮುಂಬೈ ಉಂಟು ಮೂಜಿ ಪೊನ್ನ ನಾಲ್ ಪೊನ್ನ ಏತಾವು ಪ್ರಕಾಶ ಅದು ಸ್ಪೆಷಲಿ ಏತು ಬೋಡು ಪೊನ್ನು ಏತು ಬೋಡು ಸೂಗೆ ಬರೋಡು ಬಕಮಂಡಜ್ಜಿ ಸಚಿನ್ ಸಚ್ಚು ಬೋರ್ಮಂಡೆ ಎಂಕೊಂಜಿ ನಾಲ್ ಇಪ್ಪ ಬೋರ್ಮಂಡೆ ತಪ್ಪಲೆ ಯುವರ್ ಚೀಟರ್ ಅಲ್ಲ ಶೋಭಾ ಬತ್ತಿಂತುಲ ಬೋರ್ಮಂಡೆ ಕಾಕ ಬಲ ನಿಕ್ಕೆ ಬ್ಲೂ ಕೋರಿ ಜನ ಬರ್ರ ಜೈಡು ಬೂರೊಂದುಂಡು నేను చెన్నాను శోభ సచ్చి బత్తే ఆ ఇజ్జి మారి ఇద్నెడ్డల ఇజ్జి మారి ఓడిపోತೀನಿ సచ్చు ಬೋರ್ಮಂಡೆ ಎಂಕು ಕೋರಿಲ್ಲ ರೊಟ್ಟಿಲ್ಲ ಪೆನ್ನು ಬೇನಾ ಪೆನ್ನು ಬೇಡ ಗೀತಾ ಬತ್ತೇರು ಅಲೇ ಗೀತಾ ಒಂದು ಯಾರುಂಡ ಪರ ಅವತ್ತು ಕುವೇಟ್ ಅಕ್ಕ ಅಕ್ಕನ ಮರಳು ಬರ್ತುದು ಗೀತಾ ನೇ ಗೀತಾ ಉಳ್ಳೆ ರಾಪರ ಪೂರ ಕೋರಿ ರೊಟ್ಟಿ ಕೋರಿ ಮಾರ್ರೆ ಯೂಟ್ಯೂಬ್ಡು ಬೇಸಿಗೆ ರಜೆ ಹಾಗೆ ಒಂಚು ತಿಂಗಳಾಡಲ್ಲ ಈಗ ಬರೋದೆ ಬೇಸಿಗೆ ರಜೆಗೆ ಪೆನ್ನು ಬೇಡ ಸಚ್ಚು ಕೊಂಚ ನಾಲ್ ಬೋರ್ಡ್ಗೆ ಬರೀತಾ ಅಲ್ಲೇ ಗೀತಾ ಪೂಜಾರಿ ದಯಾನಂದ ಕೊಂಚ ಪೊನ್ನು ನಾಡ್ಲಿ
ವನಿತಾ ಗೀತಾ ಒಂಜಿ ಲೈಕ್ ಕೊರ್ಲಿ ಸಚ್ಚು ಒಂಜಿ ಲೈಕ್ ಕೊರು ಚಿ ಅರೆಗ್ ಮದುವೆ ಆತನು ಇಜ್ಜಿ ಮಾರ ಎಲ್ಲೆ ಪ್ರಾಯದಾವು ಈ ಪೊನ್ನುದು ಆಯ್ಜಿ ಅಲ್ಲೇ ಗೀತಾ ಅರೆ ಕೊಂಚ ಪೊನ್ನು ಬಡಿಗೆ ಏಯ್ ದಾನೆಯ ನಿನ್ನ ಗೀತಾ ಪೂಜಾರಿನ ಒಲ್ಲ ತೂತಿಲ್ಲ ಕೊಂಡು ಆನಿ ಗೊತ್ತುಂಡ ಎಂತ ಹೆಸರು ಹೆಸರು ಎಂತ ಗೀತದು ಆವತ್ತು ಹೇಳಿದು ಎಂತ ಹೆಸರು ದೀಕ್ಷಾ ಗೊತ್ತುಂಟ ಯಾರಂತ ದೀಕ್ಷಾ ಅದು ಹೆಂಗೆ ಬರ್ಚಿ ಬರದಕ್ಕ ಉಪ್ಪಟಿ ಜಾಂದ್ ಅಂಚ ಬಂಡ್ರೆ ಮಾಲುಂಡಗೆ ದೀಕ್ಷಾ ಎಸ್ ದೀಕ್ಷಾ ಮುಲ್ಪುಂಡವೆ ಪೊಣ್ಣು ದೀಕ್ಷಾ ಉಂಡು ಏರೆಗಾವು ದೀಕ್ಷಾ ಏರೆಗಾವು ಭಾರತಕ್ಕ ಹೆಂಗೆ ಕೊಂಚ ಪೊಣ್ಣು ತುಲಿ ಆಂಡ್ ಯಾನಿತ್ತು ಟೋಟಲ್ ಯಾನೊಂದು 10 ಪೊಣ್ಣು ಕಾನಪ್ಪ ಎದುರು ಉಂತವೆ ಏರಿ ಬೂಡ ಕುಲ್ದೆ ತೊಲ್ಲಿ ನಿಕ್ಕಲ ಬೂಡ ಈಲಲ್ಲ ಮರಿಟು ಅನ್ನ ಎಕ್ಕಡೆ ಬರೋಡಿತ್ತು ವಾ ಇದೀಗ ಸಚ್ಚು 42 ಅವದು ಸಚ್ಚು ಈ ಓಲ ಬರ್ಚಿ ಸಚ್ಚು ದಯಾನಂದ ಗೊಂಜಿ ಪೊನ್ನು ನಾಡು ಬೊಕ ದಾಲ ಬರ್ಚಿ ಬೊಕಲಿಕ್ಕೆ ಏನ್ ಆಡುವ ಸುರೂಕ್ ದಯಾನಂದಗ ಅವಡು ಅನ್ನಗ ಒಂದು ಮೆಗ್ಗೆ ಓಡೆ ಹಾಪಿನಿ ಅನ್ನ ಅವಡು ಹೈಟ್ 6 ಫೀಟ್ಗೆ 26 ಫೀಟ್ ದಯಾನಂದಗ ರಡ್ಡು ಕೊರ್ಲೆ ರಡ್ಡು ದಯಾನಂದ ಕೊರ್ಲೆ ದಾದೇನು 10 ರಡ್ಡಾವು 10 ರಡ್ಡಿಗೆ 10 ಬಾರಿ 10 ರಡ್ಡ ಇರೋದಾದ 10 ರಡ್ಡ ಇರುವ ಸರಿಯಾಡು ಹೈಟ್ 6 ಫೀಟ್ ವೈಟ್ 85 kg ಎಷ್ಟು ಬಿಲ್ಲವ ಬೊಕ್ಕ ಪೂರಾ ಭಾರತ ಅಕ್ಕ ಗೊತ್ತ ಅಂದು ಬಾರ ಅಂದು 35 ರಡ್ಡು ಉಂಡಾಗ ಮಾಲ್ಗಾಡಿ ಇರಿನ ಕಾತದು 35 ರಡ್ಡು ಸಚ್ಚ ಒಂಚರ ದಯಾನಂದ ಗೊಂಜಿತ್ತು ನಾಡ್ರ ಕೊರು 10 ರಡ್ಡು ಪೊನ್ಯಾವು 10 ರಡ್ಡ ನಿಕ್ ತಾದ ಮಾರ ಸಾಲೆ ಮನ್ಪನಿ ಸಾಲೆ ದಿದಾನ ಮದಿ ಮೇಲೆ ಈರೇ ಮಲ್ತು ಕೊರ್ಪಾರ ಮರ್ಲಿ ಎಂಕ್ ಅನ್ನು ಬ್ರೋ ಇದಕ್ಕೆ ಏಜೇತು ಅರೆಗಿರ ತೈನು ಪ್ರಕಾಶ್ ಮಮಾಲ್ ಪರ್ಕ ಅನ್ನ ಅಲ್ಲ ಇರಿಗೇತಿಗೆ ಅರೆಗಿರ ತೈನು ಭಾರತ ಕಡೆ ಒಂದು ಸೆಟ್ ಮಲ್ಪರೆ ಪಲ್ಲೆ ದುಂಬೇ ಪಂದು ಮಾಲ್ದ ಪಾಟಿ ಮಲ್ಪುಗ ಆವ ಲಾರಿಡ್ಗಾರಪ್ಪ ಅನ್ನ 20 ವರ್ಷ ಇಲ್ಲಿಗೆ ದಯನ್ನ ಬಲೆ ಕುಲ್ಲುಗ ಎಕ್ಕಡ ದಿಂಚಿ ಕಾತಿತ್ತೆ ಕಂದಿನಾರು ಕೂಡ ಇರಾಗ 20 ವರ್ಷತೆ ಅಕ್ಕ ಸಾಪಟಿಯಾ ನಾನು ಸಾಪಟಿ ಆಯ್ ಎಂಕಿರುತ್ತೇಲ್ ನಮ್ಮ ಪರ್ರೆ ಗುಲ್ದುಗ ಪ್ರಕಾಶ ಮಗಲ್ಲ ಏರ್ಬಾತೇನು ಎಂಕ್ಲೆನು ರಾಷ್ಟ್ರಪತಿ ರಡ್ಡು ಉಂಡು ಏರೆ ಕೊಡು ಮೊದಲು ಬಂದವರಿಗೆ ಮೊದಲ ಆದ್ಯತೆ ದಯಾನಂದಗೂ ವನಿತಾ ಕೋರಿ ರೊಟ್ಟಿ ಕಲ್ಪೇರಂತಲೇ ಪೆತ್ತ ಗೊತ್ತೆ ಬೊಕ ನಮ್ನೆ ಫಾಸ್ಟ್ ಮೆಸೇಜ್ ಓಡಿ ಹೋಗ್ಬಿಟ್ಟು ಮನೆಗೆ ನಮ್ಮ ಮರಡಿ ಭಾರತಕ್ಕ 45 ಓಲ್ಡ್ ಮಾಡೆಲ್ ನಾಯಿ ಪಲ್ಪುತ್ತೂಲಗೆ ಸಜ್ಜು ನಿಕ್ಕ ಗೊತ್ತುಂಡದ ನಮ್ಮವರ ಕುಲ್ಲುಗ ಪ್ರಕಾಶ ಕುಲ್ಲೆ ಏತಕ್ಕ ಪೊನ್ನು ಲೈವ್ಗೂ ಬರ್ತೀನಿ ಪೆಟ್ಟಿಗೆ ಸುರಾಂಡು ಮಗನ್ನ ಅಲ್ಲೇ ದಯಾನಂದ್ ಆಸ್ಪತ್ರೆ ತುಂಡಿಗೆ ಯಾವಾಗ ಕೇಳಿ ಏರ್ ಕೇಟ್ ಗೊತ್ತೀನಿ ಸಚ್ಚು ನಾಲ್ ಪುಂಡಿಗೆ ಆಸ್ಪತ್ರೆ ತುಂಡಿಗೆ ಮೊದಲು ಬಂದವರಿಗೆ ಆದ್ಯ ಈರಿ ಫಸ್ಟ್ ಕೈ ಜರ್ಪುಲೆ ಈರು ಬಲೆ ನಮ್ಮ ರೆಡಿ ವನಿತಾ ಉಪ್ಪಡಿಗನಲ್ಲಿ
ಪೋಲೆ ಗುಲ್ಲೆ ಅಲ್ಕಂತ ಬರ್ಪಲ್ಲ ಪಾಟ್ ಏ ನಮ್ಮನ್ನು ಸಚ್ಚುನು ಬಿಡ್ದು ಬರ್ಪುನ ನೀಗುಲು ಸಚ್ಚುಗಿಜ್ಜ ಓ ಚೋಬು ಉಂಡು ಚೋಬು ಬತ್ತಿತ್ತು ಪೋಂಡು ಬೆಚ್ಚಾಡು ಓ ಗೀತಾ ಮೇಡಮ್ ನೀವು ಎಲ್ಲಿ ಹೋಗಿದ್ದು ಗೀತಾ ಮೇಡಮ್ ಇದ್ರಿ ಈಗ ಎಲ್ಲಿ ಹೋದಂತ ಗೊತ್ತಿಲ್ಲ ಈಗೆಲ್ಲ ಸಚ್ಚು ನಿಂಗೆ ಬೇಡವಾ ಇವತ್ತು ಅಲ್ಲಿ ಪಾರ್ಟಿ ಆಗ್ತಾ ಉಂಟು ದೀಪು ಇಲ್ಲಪ್ಪ ಪಾರ್ಟಿ ಆವೊಂದುಂಡು ಅವಳು ಒಂದಿದ 2 ಗ್ಲಾಸ್ಲ ಬೊಕ್ಕ ಐಸ್ಲ ಅಲ್ಲ ಅಂದು ಮಾರ ಏನನ್ನ ಪುರ್ದು ಪಾರ್ನ ಪೂರ ಕಕ್ಕದು ಹೋಗು ಬೇಗ ಪೋ ಅಲ್ಪ ಖಾಲಿ ಅವು 3 ಗ್ಲಾಸ್ ಮನೆ ತಕ್ಕ ಓಲಾರು ಹೊರಚಂಡೆ ಯಾರು ಅಲ್ಪ ಮಾಲ್ ಸರ್ವಿಸ್ ಮಂತಂದಿಲ್ಲ ಅಲ್ಲಿ ದೀಕ್ಷಾಲ ಬರ್ತೀನಿ ತೇಳ್ತಂದು ಪೂರ ರೆಡಿ ಹೆಂಗ ಸ್ವಲ್ಪ ತರ್ಮಾವ್ಗೆ ಗೀತಾ ಅಲ್ಲೇ ತೆಲಿಗುನು ಗೀತಾ ಸಚಿನ್ ಹಿರ್ಮಾಲ್ ಬರ್ಪಾರ ಅಲ್ಲೇ ಬರ್ಪಿಜ ಸಚ್ ಬರ್ಪಿಜಾರ ಯಾನ್ ಬೋಂಡ ನೀರ್ದು ಮುರುಕು ಹಾಂ ಯಾನ್ ಬೋಂಡ ನೀರ್ದು ಮುರುಕು ಓ ನಡುಟುಲ್ಲ ನಾ ಪರ್ನ ಮಾಲ್ ಪರ್ಪುಜ ಮಧ್ಯ ಮಧ್ಯದಲ್ಲಿ ಬರ್ಪಿಗೆ ಚೂಚೂರು ಕುಲೊಂದು ಅಲ್ದಾದ ಅರಿನೇ ನಕ್ಕದು ಬರ್ಪುನ ವನಿತ 3 ಗ್ಲಾಸ್ ಬೊಕ್ಕ ನೀರು ಬೊಕ್ಕ ಐಸ್ ಕೋರಿ ರೊಟ್ಟಿ ಚಕ್ಕುಲಿ ಹೊರಡುಗೆ ಬತ್ತಿನ ತುಳಿ ರೆಡಿ ಉಂಡು ಉಪ್ಪಡು ಯಾನ್ ರೆಡಿ ವನಿತಾ ಬೇಗ ಬೇಗ ಅಂತದಿಲ್ಲ ವನಿತಾ ಪೂರ ಅಕಲ್ ಪರ್ದು ಪಾಡಂಚಿ ಪಾಪ ಯಾಕಂದ್ರೆ ಕಾತದ ಗುಲ್ದೇರಿ ಪ್ರಕಾಶ್ ಪರ್ದು ಖಾಲಿ ಆ ಕಡೆ ಹೌದಾದ ವನಿತಕ್ಕನ ನಂಬರ್ 1 ನಂಬರ್ ಮೂಜಿದಾದವು ವಿಷಯ ಪಂಡ ಮೆಸೇಜ್ ಫಸ್ಟ್ ಮನ್ಪುನೀರು ಅಕಲೆ ಗೊಂಜಿ 2 ಮೆಸೇಜ್ ತೆ ಕಂಚಿನ 2 ಟೊಪ್ಪಿ ಬರೋಡು 3 ಟೊಪ್ಪಿ ಮುಟ್ಟ ಬರೋಡು ಆಲ್ ಮೈನ್ ಕಿಂಗ್ ಲೇಟದ ಡಾನ್ ಎನ್ನ ನಂಬರ್ ಬೋಂಡು ಮೂಜಿ ಅವಂಚಿರಿ ಚಕ್ಕುಲಿ ಹಿಂಗೆ ಆತನಿಗೆ ಆ ಡಬ್ಬೆ ಹಿಡ್ದೀತಿನ ತಂಚ ಬೇಗ ಬಲೆ ಬೊಕ್ಕ చెప్పు ಹಾಲು చెప్పు ನಿದ್ರೆ ಹಬ್ಬಗಲೆ ಪ್ರಕಾಶ್ ಬೋ ಒಲ್ಪ ಗುಲ್ಲುಗ ಸೋಬಕ್ಕ ಬೋದು ಬೋರಿಂಗ್ ಈ ಕ್ರಸ್ ಬಂದ ಅಲ್ಲಿ ರಸ್ಕ್ ತಿನ್ರ ಬ್ಯಾನ್ ಕ್ರಸ್ ಬಂದ ಅಲ್ಲಿ ರಸ್ಕ್ ತಿನ್ರ ಬ್ಯಾನ್ ಗಡ್ಡೆಂಡು ಮಾರ್ರೆ ಏಪದ ವನಿತಾ ಬಾಲ ತಿಂದು ದಕ್ಕದಿನ ಗುಡ್ ನೈಟ್ಗೆ ಗೀತಾ ತರದ ಗಟ್ಟೆಡು ಕುಲ್ಲುಗನ ತಾರದ ಗಟ್ಟೆಡುಗೆ ಗೀತಾ ಮೇಡಮ್ ಪೂರ್ಚಿ ಯಾನ್ ಗೇಟ್ ದಾದ ಏನ್ ಗೇಟ್ ಓ ದೀಕ್ಷಾ ಪಾರದು ಬರ್ಬೇರು ಮಾರ್ರೆ ಕುಬೇರು ಒಲ್ಪೆ ಒಲ್ಪನವರೆಗೆ ಗೊತ್ತು ದೂರ ಪೋಪನ ಏರು ಪೋಪನು ಗೀತಾನ ಯಾನ್ ಪನ್ನನು ಕಂತದು ಕುಲ್ದೀನಿ ಅಲ್ಲ ದಯಾನಂದ ಪೊನ್ನನ ಕಂತು ಕುಲ್ದಿನಿಗೆ ಗೀತಕ್ಕ ಗುಡ್ ನೈಟ್ ಒಲ್ಪನೆ ಕುಲ್ಲೆ ಭಾರತಕ್ಕ ಉಸರಿಜ್ಜಿ ಈ ರೀಂಜ ಮಲ್ತನ ಯಾನು ಸಿಂಗಲ್ ಅದು ಸಯ್ಯೋಡು ಕೊಂಚ ಊಡು ಪೊನ್ನುತಿ ಕತೆಗುಲ್ವಾ ನಮ್ಮ ಬೋರ್ ಬಂಡೆ ವನಿತಾ ಗುಬೇದ ಕಟ್ಟೆಡು ಕುಲ್ಲುಗ ನೇ ಎಂಚ ಗುಯಲ್ದ ಕಟ್ಟೆಡು ಪೀರ ಮಗರ್ನಾಗ ನೀರ್ದಲೆ ಡಬ್ಬದಲೆ ಬಾಡ್ಲಕ್ಕವ ಗುವೇಲ್ಗ ಊರ್ನ ಗುವೇಲ್ ಊರ್ನ
ಶಿಪ್ಪದಕ್ಕಲು ಪೊನ್ನು ಕೊರ್ಪು ಜೇರಿ ಏರ್ಲ ದಾಯಗ್ ನೀರು ಕಂಕನೆ ಬುರುನುಂದ ಪೊನ್ನು ಕೊರ್ಪುಲ ಬಂದು ಕಾತು ಕುಲ್ದಿನಿ ರಾತ್ರಿ ಈರು ಕುಲ್ಲಲ್ಲಿ ಬಿದೆ ಜಾಳು ಕುಲ್ಲು ಕುಲಾಯಿ ಕುಲ್ಲು ಹೊಡ್ಚಿ ಭತ್ತದ ಪಿರ ಪೋವು ಓಕೆ ಬಾಯ್ ಗುಡ್ ನೈಟ್ಗೆ ನೀರು ಕಮ್ಮಿ ಆಂಡ ಪಿರ ಮಗನ ನೀರು ಸಿಕ್ಕೊಂಡು పొన్ను పరుపుడు గుళ్ళే మాళ్ళ పరుపుడు పొన్నుల పరుపుడుగే ಪ್ರತಿಜಿ ಏಪ ಶಿಪ್ ಬಂದು ಅಂಚ ಏರಿಯಡು ವರ್ಕ್ ದೇವರ ಐಕಿ ಬರ್ಪಿನ್ ಶಿಪ್ಪುಡು ಪೋಯಾರ ನೀರು ದೇಟು ಪೋಯಾರ ಬೆಲ್ಲಿ ಇಂದು నీకు ఓలాడాలి కొంచెం మేస్త్రి బేల బరాబజా అలా అరడకేలు బేల అన్ను మీనులేరా తావు ఆడిజో అరడకేలు ఆరు కోయిట్ రూపు దాల బేల మంత కొరవేరు ಚಂದಮಾಮ ತೂವೊಂದುಲ್ಲ ಪೊನ್ನುಲೆತ್ತೊಂದು ಬಲ ಬಂದು ಬನ್ನಿಯೆ ಚಂದಮಾಮ ಮಾಯನ ಪೊನ್ನು ಬರ್ಚಿ ಮಾಲ್ ಬರಡು ವರಿತ ಪೊನ್ನು ಬರ್ಚಿಗೆ ಮಾಲ್ ಬರಡಿಗೆ ಐಟು ಪೋಂಡನೇ ಕಾಸು ಯಾನವೇ ಕಲ್ತೀನಿ ದಾದಾ ಶಿಪ್ಪು ರಿಪೇರಿ ಮನ್ಪರೆಗ ಅಂದ ಎಡ್ಡೆ ಕಾಸುಂಡಾಯ್ತು പൊന്നുതാനെന്താ കൊറേ കവിതക്കെ മതി വേദ കണ്ണനില്ലുള്ള ಅಲ್ಲಿ ಮುರಾಡಿ ಮತ್ತೆ ಬತ್ತಿತ್ತಲ್ಲ ಕೋಡೆ ಬತ್ತಿತ್ತಲ್ಲ ಅಲ್ಲಿ ಲೈವ್ ನೆಟ್ ಬರ್ರೆ ಆ್ಯಪ್ ಜಲ್ಪ ನೆಟ್ವರ್ಕ್ ಇಜ್ಜಿ ಜಾಲು ಬತ್ತ ಕುಲ್ಲುಡಿಗೆ ಐಕೆ ಅವಾಗ ಬರ್ಪುರೇ ಇಜ್ಜಿ ಎಸ್ ರಿಪೇರಿ ಇಜ್ಜಪ್ಪ ಕಲ್ಲ ಮುಗಿಜ್ಜಿ ಅನಿಮನಿ ಗಿಡೆ ಪೋಯಾರೆಗೆ ಒಡೆ ಮಡಿಕೇರಿ ಪೋಯಾರೆಗೆ ಯಾಪಗ ಪೋಯಿರೋದು ಗೊತ್ತಿಜ್ಜಿ ಆಯೇ 20 ತಾರೀಕು ಪೋಯಾರೆ ಫಾರಿನ್ಗೆ ಐದು ಪೋಪೇರ ಅಂದು ఓకే బాయ్ ఎంకులు పప్ప నాన్న చెప్పును టైట్ అండ అంది ఈ నైట్ ఫుల్ లైవ్ ఉండా పిచ్చి మారా చెప్పును మూడే లైవ్ పోయిచారా డబ్బేడు నెట్వర్క్ ఇచ్చిండా ఇల్లు చేంజ్ మల్పాడు అక్కడ సొంత మారాయ లైడు వనిత థ్యాంక్స్ కనీర్జీ పోడ్చి ఓడే పోడ్చి చెప్పును ಶಿಪ್ಪುದಾರ ಪೊನ್ನು ಕೊರ್ಪು ಜೇರು ದಾಯ ಅನ್ನಾಗ ಪೊನ್ನು ದಾಯ ಕೊರ್ಪು ಜೇರು ಪಂದು ಧರಣಿ ಮಲ್ಪ ಸುರುಟು ದಯಾನಂದ ಓಲಾಡಲ್ಲೊಂದು ಧರಣಿ ಮಲ್ಪ ಪೊನ್ನು ಕೊರ್ಪು ಜೇರಿಗೆ ಪೊನ್ನು ಏರಿ ಕೊರ್ಪು ಜೇರು ಎಂಕೊಂಜಿ ಎಡ್ಡೆ ಕಾಸುದ ಪೊನ್ನು ತಿಕ್ಕುವ ಆಡೆಗೆಲ್ಲ ದೀಪುಡ ವಾಮಂಜೂರು ದೀಪು ಕಲ ತಿಕ್ಕುವಗೆ ಬಾರಿದೆಕ್ಕ ಲೈವ್ದ ಒಟ್ಟಿಗೂ ವಿಡಿಯೋಲ ಅಂತ ಪಾಡ್ಲಿ ಕುಕ್ಕಿಂಗ್ ವಿಡಿಯೋ ಪೂರ ಉಂಡು ಮಾರಾಯ ಆಯ್ತು ದೀಪರೆ ಪೊಣ್ಣುಂಡ ಅಲ್ಲ ದೀಪು ನಮ್ಮ ಸಚಿನ್ ಬೋರ್ವಂಡೆ ಬದ್ದು ಪೊನ್ನುಂಡ ಅದಕ್ಕೇನು ಬ್ಲಾಗ್ ಉಂಡು ಮಾರಾಯ ಇತ್ತೆ ಸದ್ಯ ಬಂದಿಜಿ ಮೊಬೈಲ್ ಸರಿ ಜನ ಹ್ಯಾಂಗ ಒಂದುಂಡು ಐಕೆ ಅನ್ಮನ್ ಬಂದ ಕುಲ್ದಿನಿ ಒಂದ ದಿನ ಉಂಟಲ್ಲ ಕಾಪು ಹೆಂಗ್ ಪೊನ್ನಿಜ್ಜಿ ನನ್ನ ಯಾನು ಬಂದು ಅನ್ನ ಪೊನ್ನು ನಾಡುನು ನಾಡ್ಲೆ పొన్నగొన్న ఆసೆ మనసుకు యాను కుల్లదు ధరణి మలుపు మలుపు ధరణి మలుపులే ನುಂಗೆರ ಮೀನು ಸುಟ್ಟು ಪಾಲ ಒಂಜಿ ವ್ಲಾಗ್ ಮಲ್ಪಲೆ
ಯಾ ನುಂಗೇಳು ತಿಂಗಳು ಬಿಡ್ತಾನೆ ಹೆಂಗು ನುಂಗೇಳು ಮುರಿಚಿಂದು ಬಿಡ್ತಾನೆ పోలాండల ఒరిజిన్ ఉండే తులిగే సోఫకు ಹೋಗ್ಲಿರು ಮಾರ್ರೆ ಅಲ್ಲಿ పోయావు చెప్తాను వాళ్ళు ದೀಪರೆ ಗುಡ್ ನೈಟ್ ಹೌದಾ ಅದೇ ದೀಪರೆ ದೀಪಕ್ರೆ ಆ ಸಚ್ಚುನ ದೀಪರೆ ಸಚ್ಚು ಮುರಾನಿ ಅಜ್ಜಿನ ದಂಡು ಪಾಲೆ ಬತ್ತಿತ್ತು ಕೊನಿರ್ಜಿ ಕುಂತುಲೆ ಶೋಭ ಚೋಚ ಜೋರು ಚಲಿಗೆ ಅಕ್ಕ ಮೆಲ್ಲ ಅಕ್ಕ ಗಂಜ ಅಂಡ ಬೇಜಾರಾಪುಂಡು ದೀಪರ ಒಂಜಿ ನಾಡ್ಲಿ ಇರೇಗ ₹5 ಕೊರ್ಪೆ ದೀಪರ ಮದುವೆ ಖಾಲಿ ಅನ್ನ ಪ್ರಾಬ್ಲಮ್ ಇಜ್ಜಿ ದಿಮೆ ఆయన లెగ్ చలి అండ ప్రాబ్లం ఇచ్చి అండ్ ప్లీజ్ అక్క చలి జోరుండు ఇంక మనసుకి రుచి ప్లీజ్ అక్క దాదమనుపును మార్గ నడు పోదు ఇచ్చిన సచ్చు నిల్ల పో సచ్చు అది దయానంద లేదా పో ఇలాగ అరే ఒరిగే చెప్పరా అబ్బిಗೆ పొడిగే అబ్బిಗೆ then problem ఇచ్చి దాని ప్రాబ్లం ఇచ్చి అడుపుడు కుళ్ళు లేదా నంజి నూరులే మెచ్చా ಮಂಡೆಗೆ ತೂಪ ಅನ್ನಲ್ಪಲು ಮಾತ್ರ ಕ್ಲೋಲೆ ಬನ್ನಿ ಹೋಗುದು ದಾಯಿ ಗಾಡಿ ಸಕ್ಕಲು ಅಕ್ಕ ಆ ಕಡೆಯಿಂದ ಹತ್ತು ಗಾಡಿ ಸಕ್ಕಲು ಆ ಕಡೆಯಿಂದ ಹತ್ತು ಅಲ್ಲ ಸಚ್ಚು ಪಂಡು ದಿಕ್ಕದ ಲೇಗುಲೊಡಿಗೆ ದಿಕ್ಕದ ಬದುಕುಲೊಡಿಗೆ ಗಾಡಿ దగ్గర ఆకొద్దు పోవేరు సచ్చు ఇల్లాగ పో దాయి చీ ఆన తాయి ఆనండ దాన్ని మరి పాతేరు పేరు మరి ఎడ్డాడు ఇది గారి నొట్టు పొండ పొన్ను చట్టాపు సత్య పొట్టు చట్టాపు ఇది పోలే అడిగి ఏ సచ్చు వెళ్ళేద్దాం పోదా ఇవి ఇంకింటే ಉಪ್ಪಡಿ ಸಚ್ಚು ಬರಿಟ್ಟು చెప్పడావಲ್ಪ ದಿಕ್ಕೆಲ್ದ ಬರಿಟ చెప్పావు ದಿಕ್ಕೆಲ್ದ బయట చెప్పావు పాప బయట చేతో నడిచి ఏ ಗಂಟೆ ನೋಡ ಅನ್ನೊಂದು ಕಾಲು ಕಲಿಯಿತು ದೀಪೆರೆ ಅಲ್ಲ ದೀಪೆರೆ ಎಂಕ್ ಚಲಿ ತಡವೆಂಡ್ರೆ ತೀರು ಚಲಿ ಹಾಕೊಂಡು ಬನ್ಪ ದಿಕ್ಕೆಲ್ದವಲ ಇರ್ನೂರ್ಲೆ ಸಚ್ಚಿಬಾಯಿ ಇರ್ಗಿ ದಿಕ್ಕೆಲ್ದ ಬಯಟಕ್ಕುಲ್ಲದ ಲಾಪಜಿ ಅರ್ನ ತಂದೂರಿ ಅವು ಅರೆ ತಂದೂರಿ ಆಗಿರಲ್ಲ ಬಾಯಿಗೆ ಓಕೆ ಮಾತೇರಿಗಳ ಬಾಯ್ ಸಚ್ ಬಾಯ್ ಪ್ರಕಾಶ್ ಬಾಯ್ ಬಕ ದಯಾನಂದ ಬಾಯ್ ಬಕ ದೀಪ ಬಾಯ್ ಜನಸಾಗರ ಬಂಡೆ ನಿನ್ನ ದಯಾನಂದ್ ಜಿ ಆ್ಯಂಡ್ ಸಚಿನ್ ಜಿ ಮಿಡಿಲ್ ಲವ್ ಸ್ಟೋರಿ ಉಂಡು
ಬಾಯ್ ಬಾಯ್ ಭಯಂಕರ ಈ ಎಲ್ಲ ಬನ್ನಿ ನಿನ್ನ ಲವ್ ಸ್ಟೋರಿ ಈ ಎಲ್ಲ ಪಲ್ಲ ಮಾರಾಯ ತೂಕ ಎಬೇ ಎಂಕೆಡ್ಡೆ ಅಪ್ಪುಜಿ ಎಂಕೆಡ್ಡೆ ಅಪ್ಪುಜಿ ಎಂಕ್ ಮದಿಮೆ ಬೇರೆ ಉಂಡು ಬಾಯ್ ಉಂತುಲೆ ಉಂತು ತಾಯಿನಂದು ಎಲ್ಲ ಇವತ್ತು ಪುನ್ನಾರ್ದು ಕನಪೆ ಅಕ್ಲೇನ ಮಿಡಿಲ್ಲ ಉಂಡು ಏರ್ನ ಎರೆನ ಮಿಡಿಲ್ಲವು ಸಚ್ಚುನನ ದಯಾನಂದನ దయానంద్ అండ్ సచిన్ రెండు చదువుతారా అట్లే నవ్వులేకులాగా రగాలెజ్జి అనార్థాపుని వాళ్ళెచ్చి రెండు జనత నీకు బరిటుకులైతే పాప ಇಲ್ಲೂ ಒಲ್ಪಲ್ಲ ಕಡಪ್ರಾಡು ಈತು ಬೇಗ ತೊಂದರೆ ಅಂಡ ಇಂಚ ತಂದೂರಿ ಇರನಾಯಿ ಒಯ್ಟುಕುಲ್ಲಾರ ಬನ್ನಿ ದಯಾನಂದನು ಗೆಂಡದ ಬಿತ್ತಾತ್ತು ಬೊನ್ನೆಡುಕುಲ್ಲಾರ ನೀವು ಕೋರಿಲ್ಲ ಕೋಕುದು ಗುಲ್ಲು ನಾಡು ಓ ಮಾರಯ್ಯ ಗಂಟೆ 15 ದಾನೆ DS సచిన్ అండ్ దయానంద్ ఎస్ ఓకే చెప్పు నువ్వు దయానంద్ చెప్పు నువ్వు దీపు బాయ్ సచ్ బాయ్ పెళ్ళతరి చుట్టూ పాడలే కావు పెళ్ళతరి దిక్కెరు కావబడినా మంగ ఇదిలా మార ఎల్ల బలై అని చెప్పు తర గుర్తుడు నీకు ఎక్కడ మాత బర్రాపజీ ఓటర్ రాత్రి అయినాక కుళ్ళు నైట్ ఒడిగి అర్జెంట్ చెప్పురు మారయ్య తరబైనప్పుడు సిద్ధార్థుడు బాయ్ నీకు దాది సచ్చాను ಒಂದು ಲವ್ ಆಪುಜಿ ಪೊನ್ನು ಅಂಡ ಸರಿ ಆಪುಂಡು ಲವ್ ಮಲ್ಪರೆ ಪ್ಲೀಸ್ ಇಂಚಿ ಪ್ಲೀಸ್ ಅವು ಕೆಪ್ಪೆ ಪೆ ಮಂಗ ಮುಲ್ ತರಗತ್ತು మీరు సీతాతన్ గ్యాంగ్ అడ్జస్ట్ మల్పలేదా నంజి ಎಲ್ಲೇರಿಯಾನು ನಟ್ಟದಾಂಡ పొన్ను నాడు మండ వెచ్చ మలుచి అరతులే ఏ తెడ్డే మనసు సచ్చున ఆయన నట్టుదాండరా వెళ్ళి పొన్ను నడుతుగా నెప్పి ప్రకృతి విరుద్ధ లవ్ మలుపులే నిక్కులు దయానంద్ జీ సచిన్ జీ ಇದು ಆದ ಬಂದೇನಿದೆ ಯಾಕ್ಲೇನು ಇದಾದೇನಿದೆ ಮಂಗ ಮಂಗ ಮುಸುಂಟು ಮುಜ್ಜು ಮುಸುಂಟು ಓಂತಿ ಮುಸುಂಟು ಮಡಂಜಿ ಮುಸುಂಟು ಬಕೆಂಚಿನ ಮುಗುಡು ಮುಸುಂಟು ತೂತನ ಯಾರು ಆಶಾ ಪಂಡೆ ಇತ್ತನ ನೆಟ್ ಇನ್ಸ್ಟಾಡ್ ಮುಗುಡು ಮುಸುಂಟಿಗೆ ನಾಯಿ ಮುಸುಂಟಿಗೆ ನುಂಗೆ ಮುಸುಂಟದ ಬರ ಇಜ್ಜೆ ಅನ್ಸರಿ ಹತ್ತು ಬಂದಾಗ ಅಂಡ ಅಂಡ ಕಷ್ಟ ಗೊತ್ತಾಪುಂಡು ಕಷ್ಟ ಸುಖಲ ಭಾಗ್ಯ ಪೇರು ಆಕಲ್ಲ ಸೀಕ್ರೆಟ್ ಉಂಡು ಅನ್ನ ಏನನು ಕಾತುಂದು ರಡ್ಡು ಪೊರ್ನುಲು లేదు ಒಬ್ಬೋ ದೇವರ ఆయన కాతుంది రట్టు పొన్నులు లేరుగే ಒಂಜತ್ತು ರಡ್ಡು ಆವಲಿ ಮಾರ್ರೈ ಒಂಜ ನಿಕ್ಕು ಹೋಗಿ ಬರ್ಚವರೆಗೂ ದಯಾನಂದಗೂ ರಡ್ದಾಯ ನಿಕ್ಕು ರಡ್ಡು ಮೂಜಿ ಮೂಜಿ ಬರ್ತಂದು ದಯಾಗ ನಿಕ್ಕು ಸೀತಾ ಸೀತಾ